ಬೇಗ ಬರ್ತೀನಿ. ಬೋರ್ ಆಗೋದಿತ್ತು ಅನ್ಕೊಳ್ಳೋದು. ಮಂಡೆ ಬೆಚ್ಚಮಂತ ಮನ್ಸು ಸಾಕಾಪನು, ಟೆನ್ಷನ್ ಆಪನು ಈಗ. ಚೂರು ಬರ್ಕ ಬಂಡದು ಬೇಗ ಸ್ಟಾರ್ಟ್ ಆನ್ ಇಂಕ್ ರೀಪ್ಲೇ ಇಚ್ಛಿತ ರೀಪ್ಲೇ ಮಂತೊಂದು ಇಲ್ಲ. ಬೇಗ ಬರ್ತೀನಿ ಟೆನ್ಷನ್ ನಾನು ದಾದ ಮನ್ಪುನು ಪರಿಸ್ಥಿತಿ ಅಂಚಾತು. ವಾವ್ ಬಾಯ್. ಹೌದಾನೆ ಬಾಯ್. ಬಿಸಿ ಆಯ್ತಾ? ಓಕೆ, ಅಂದಾಲೆ ಬಿಸಿ ಇಜ್ಜಿ ಲೈವ್ ಇಡಲ್ಲ ಆತೆ. ಸ್ಪಂದನಾ ಹಾಯ್ ಸಿಸ್ಟರ್. ಹಾಯ್ ಸ್ಪಂದನಾ, ಹೇಗಿದ್ದೀರಾ? ಊಟ ಇಲ್ಲ, ಇನ್ನು ಆಗ್ಬೇಕಷ್ಟೇ. ನಿನ್ನೆ ಬೇಗ ಮಾಡಿದೆ, ಇವತ್ತು ಮಾಡಿಲ್ಲ, ಇನ್ನೂ ಸ್ವಲ್ಪ ಲೇಟು. ಇವತ್ತು ಮೀನಾಯ್ತಾ ಪದಾರ್ಥ. ಸ್ವಲ್ಪ ಸಿಸ್ಟರ್, ನೀವು ಲೈವ್ ಮಾಡ್ತೀರಾ? ಯಾವಾಗ ಲೈವ್ ಮಾಡೋದು ನೀವು? ಲೈವ್ ಮಾಡಿ, ಲೈವ್. ನೀವು ಹೇಗಿದ್ದೀರಾ? ಐ ಆಮ್ ಫೈನ್, ಚೆನ್ನಾಗಿದ್ದೇನೆ. ಮತ್ತೆ ವಿಶೇಷ ಎಲ್ಲ ಲೈವ್ ಇಲ್ಲ ಸಿಸ್ಟರ್. ಲೈವ್ ಮಾಡಿ, ನಾವು ಬರ್ತೇವೆ. ಮಾಡಿ ನೀವು ಮಾಡಿ ಸ್ವಲ್ಪ ಗ್ರೋತ್ ಆಗ್ತದೆ ನಿಮ್ಮದು ಚಾನಲ್ ಕೂಡ. ಅದಕ್ಕೆ ಸ್ವಲ್ಪ ಲೈವ್ ಮಾಡಿ, ಟೈಮ್ ನೋಡಿಕೊಂಡು ಲೈವ್ ಮಾಡಿ. 1 ಗಂಟೆ ಆದರೂ ಮಾಡಿ. ತುಂಬ ಚಳಿ ಅಲ್ವಾ ಸಿಸ್ಟರ್? ಇಲ್ಲಿ ಚಳಿ ಇಲ್ಲ ಸಿಸ್ಟರ್, ಇಲ್ಲಿ ಸ್ವಲ್ಪ ಸೆಕೆ ಜಾಸ್ತಿ. ನನಗೆ ಇಲ್ಲಿ ಬೆವರ್ತಾ ಉಂಟು. ಸೆಕೆ ಅಲ್ವಾ, ಹಾಗೆ ಚಳಿ ಇಲ್ಲ. ಮಂಗಳೂರಲ್ಲಿ ಚಳಿ ಜಾಸ್ತಿ ಇಲ್ಲ. ಏನು ಅಡುಗೆ? ನಮಗೆ ಮೀನು ಸಾರು ಮತ್ತು ಏಡಿ ಉಂಟಲ್ಲ, ಏಡಿ, ಅದು ಸುಕ್ಕ ಮಾಡಿದ್ದು. ತುಂಬ ದಿವಸ ಆಯಿತು ಮೀನಿಲ್ಲದೆ, ಅದಕ್ಕೆ ಮಾಡಿದ್ದು. ನಿಮಗೆ? ಅಯ್ಯೋ ಸೆಕೆ, ನಾವು ಸೆಕೆ, ತುಂಬ ಸೆಕೆ, ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ರೂಮಲ್ಲಿ. ನನಗೆ ಬೆವರಿಗೆ ಆಯಿತು, ಬೆವರಿತಿಲ್ಲಿ. ನಿಮ್ಮದು ಊರು ಯಾವುದು ಹೇಳಿದು? ಚಳಿ ಇದೆಯಾ ಅಲ್ಲಿ? ನಮಗಿಲ್ಲಿ ತುಂಬ ಹೆಚ್ಚಿನ ಚಳಿ ಅಕ್ಕ. ಹಾಯ್ ಅಕ್ಕ. ಮಂಜುನಾಥ್ ಪುತ್ತೂರು ದಾದೇ ಚಳಿ ಎಂಕ್ಲಿ ಮುಲ್ ಚಳಿ ಇಜ್ಜಿ ಸೆಕೆ ಅವನುಂಡು. ಒಂದು ಓಲ ಫ್ಲಾಟ್ ಆದ ಓಲ ಸೆಕೆನ ದಾದನ ಗೊತ್ತಿಜ್ಜಿ ಎಂಕ್ ಮಸ್ತ್ ಚಳಿ ಅವನುಂಡು, ಸೆಕೆ ಅವನುಂಡು. ಸಾರಿ. ಏಡಿ ಮಾಡಿದ್ದೀರಾ? ಏಡಿ ಸುಕ್ಕ. ಅದಕ್ಕೆ ಇಂಗ್ಲೀಷಲ್ಲಿ ಅಂತೇಳಿ ಕ್ರ್ಯಾಬಾ? ಪಜ್ಜು ಕ್ರ್ಯಾಬದಾ? 4 ಕಾಲಿದು 6 ಕಾಲಿಗೆ ಇರ್ತಲ್ಲ ಅದು. ಹಾಯ್ ಅಕ್ಕ, ಊಟ ಮಾಡಿದ್ವಿ. ಬಸವರಾಜ್ ಅವರೇ, ಊಟ ಇಲ್ಲ, ಇನ್ನು ಮಾಡಬೇಕು. ಒಂದು ಸ್ವಲ್ಪ ಲೇಟ್ ಮಾಡೋಣ ಅಂತ, ಬೇಗ ಬೇಡ ಅಂತ. ಅದು ಎಷ್ಟು ಹೊತ್ತು ಬೇಯಿಸಿದ್ರು ಹಾಗೆ ಆಗೋದೇ ಇಲ್ಲ. ಯಾವುದು ಇದಾ? ಏಡಿನ? ಇಲ್ಲಪ್ಪ, ಸ್ವಲ್ಪ ಒಂದು ಸೆಕೆ ಬಂದರೆ ಬೇಯ್ತದಲ್ಲ. ನಾವು ಸುಕ್ಕ ಮಾಡಿದ್ದು, ಏಡಿ ಸುಕ್ಕ. ಮಂಗಳೂರು ಮೀನು. ಹಾಯ್. ಇನ್ನು ಜಿಂಜಿ ಮಾರೆ, ಜಿಂಜಿ ನಮ್ಮ ಮನೆಯಲ್ಲಿ ಮಾಡಿದ್ದು. ಹೌದಾ? ಇಲ್ಲ, ಅದೊಂದು ಸೆಕೆಗೆ ಬೇಯ್ತದೆ. ಚಂದ್ರಶೇಖರ್ ಹಾಯ್. ಏಡಿ ಅದೇ ನಾವು ಜಿಂಜಿ ಅಂತ ಹೇಳುದು ಅದಕ್ಕೆ. ನಿನ್ನ ಮಂಡೆ ಸ್ವಲ್ಪ ಗಡಗಡ ಹೆಚ್ಚಿನ ಆತದು ಓಲ್ ಗಡಗಡ ಮುಲ್ ಸೆಕೆ ಮಾರ್ರೆ. ಇದು ಒಂಜಿ ಗಡಗಡೆಗೆ ಹೆಂಗ್ ಮುಲ್ ಸೆಕೆ ಕುಲ್ಲರ ಸತ್ಯ ಖಂಡಿತ ಬಾಕಿಲು ಓಪನ್ ಇತ್ತೇನೆ ಒಂಚೂರು ಗಾಳಿ ಬರಡು ಪಂಡದು ಬರೊಂದಿಜ್ಜಿ ಎಂಚಿನ ಬಂದ್ಪುರಿ ಗಾಳಿ ಬರದು. ಫ್ಯಾನ್ ಇತ್ತು ಮುಲ್ ಫ್ಯಾನ್ ಪಾಡ್ದೆ, ಫ್ಯಾನ್ ಇಜ್ಜಿ. ಊಟದಿಂದ ಇಲ್ಲ, ಇನ್ನು ಮಾಡ್ಬೇಕಷ್ಟೇ, ಸ್ವಲ್ಪ ಲೇಟಾಗಿ ಮಾಡು. ಎಂತ ಬುದ್ಧಿ ಕದಿಯ ತೋರವನ್ನು ಇನ್ನು ಮಾಡಬೇಕು. ನಿಮ್ದಾಯ್ತಾ ಊಟ? ಎಲ್ರು ಕೂಡ ಎಂಚಿನ ಚಳಿಗೆ ಮಾರೆ ಗಡಗಡ ಗಡಗಡ ಕುಂಬಾರುಂಡಿಗೆ ಏನಿಗೆ ಗಡಗಡ ಕುಂಬಾರು ಎಂಕತ್ತು ಕುಂಬಾರುಜಿ ಅಂದರೆ ಇಷ್ಟು ಬೇಡ. ಈಗ 8:30 ಆಗಿದೆ ಅಷ್ಟೇ ಅಲ್ವಾ, ಅಷ್ಟು ಬೇಗ ಅಲ್ಲ. ನೀವು ಇಷ್ಟು ಜನ ಬಂದಿದ್ದೀರಲ್ಲ, ಒಂದು ಲೈಕ್ ಕೊಟ್ಟಿಲ್ಲ, 3 ಲೈಕ್ ಕೊಟ್ಟಿದ್ದು. ನೈಸ್ ಲುಕಿಂಗ್, ಥ್ಯಾಂಕ್ ಯು. ಹಾಯ್ ವನಸಂಡೆ.
ಏನ ಆತಿ ಜೀವನ ಸಿನ್ನ ನಾವೋಡ ಆತಿ ಗಲಾಂಡ ಮನಸ್ಸು ಲೈಕ್ ಕೊರ್ಲೆ ಮಾರ್ರೆ ಪೊಕ್ಕ ಕಡೆ ಆಯ್ತಾ ಮಂಜುನಾಥ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಚೇತನ್ ಒಂದು ಲೈಕು. ಚಂದ್ರಶೇಖರ ಲೈಕು. ಮಂಜುನಾಥ್ ಪುತ್ತೂರು ಓ ಮಂಡೆ ಅಂಜು ಲೈಕ್ ಕೊರ್ಲೆ. ಸ್ಪಂದನ ಲೈಕ್ ಕೊಟ್ಟಿದ್ದೀರಾ? ಅಂಜು ಲೈಕ್ ಕೊರ್ಲೆ ಮಾರ್ರೆ ಇದು ಕಂಜುಸ್ತಾಯ ಮನ್ಪುನಿಕು ಲೈಕ್ಗೆ ಬಿರಿಯಲ್ ತಾರೆ ಉಂಡಾ? ಬಿರಿಯಲ್ ತಾರೆ ಉಂಡಾ? ಒಂಜಿ ಲೈಕ್ ಕೊರ್ಲಿ. ಈತ್ ಜನ ಬರ್ತಾರೆ ಐಡ್ ಇತ್ತನ ಮಲ್ಲೆ ಜೊಂಜಿ ಲೈಕ್ ಕೊರ್ದು ಐಡ್ ಡುಪ್ಲೆ ಬೇಜಾರಿಜ್ಜಿ ಇಷ್ಟ ಎತ್ತನ ಜಾತದ ಪಾತಿರ್ಲಿ ಆ ಪೂಜಿನ ಲೈಕ್ ಕೊಡ್ತು ಫುಲ್. ಹಾಯ್ ನೀರು ಕಾಂತರಾಜ ಓದೊದ್ದ ಪುದರ್ ತಗೊಂಡು ಬರ್ಪೇರು ಮಾರ್ರೆ ಬಂದಾಗ ಒಂದು ಪುದರ್ ಯಾನು ಓದುದು ಪಂಡಿಜಿನ ಬೇಜಾರು ಮನ್ ಪೂಜಾವೆ ಯಾರು ಕೂಡ ಬೇಜಾರಾಗಬೇಡಿ. ಉದ್ದ ಹೆಸರು ಇಟ್ಕೊಂಡು ಬರ್ತಾರಲ್ಲ ನಂಗೆ ಓದಲಿಕ್ಕೆ ಕಷ್ಟ ಆಗ್ತದೆ. ಸಂತೋಷ್ ಹಾಯ್. ಒಂದು ನಿಮ್ಮ ಹತ್ರ ಒಂದು ಮನವಿ, ಎಲ್ಲರ ಹತ್ರ ಸಹ ಬ್ಯಾಡ್ ಕಮೆಂಟ್ ಒಂದು ಹಾಕ್ಬೇಡಿ ಆಯ್ತಾ. ಭಿನ್ನಪ್ಪಕ್ಕ ಹಾಯ್. ಭೀಮಪ್ಪ ಹಾಯ್. ಪ್ರಾಯ ಕನ್ನತೊಜ್ಜಿ ಪ್ರಾಯ ಆಯ್ತು ಬಿಡಿ, ಚಳಿಗೆ ಬೆಂಕಿ ಬಿತ್ತು ಲೈಕ್ ಕೊಟ್ಟಾಕ. ಆಯ್ತಾಯ್ತು, ಒಳ್ಳೆ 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 ಕೆಲಸ ಮಾಡಿದ್ರಿ, ಥ್ಯಾಂಕ್ ಯು. ನಿಮಗೆ ಮಾತ್ರ ಚಳಿ, ನಮಗೆ ಇಲ್ಲಿ ಸೆಕೆ. ಊಟ ಇಲ್ಲ, ಇನ್ನಾಗಬೇಕಷ್ಟೇ, ಸ್ವಲ್ಪ ಲೇಟಾಗಿ ಮಾಡ್ತೇನೆ ಅಂತೇಳಿ. ಊಟ ಮಾಡೋಗಿ ಲೇಟ್ ಆಗಿಲ್ವ? ನನಗೆ ಬೇಡ. ಫಸ್ಟೇ ಬಂತೆ ಓಲಾ ಅವಡು ಒಂಜಿ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲು ಒಂಚೂರು ತೂಲೇವಿ, ಯಾಕೋ ಸ್ವಲ್ಪ ಲೇಟ್ ಆಗ್ತದೆ ಊಟ ಮಾಡುವಾಗ. ಶೋಭವಲ್ಲ ವನಸಾನ ನಿಕಲ್ನ ಬುರ ಎಂಗದಾಲೆ ಜಾನ ಹೈಡ್ ಮನ್ಪೆ ಒಟ್ರಾಸಿ ಮೆಸೇಜ್ ಪಾಡ್ನು ಮಾರ ಬಾಯಿಗೆ ಬತ್ತಿಲ್ಲಕ. ನೀವು ಸರಿಯಾಗಿ ಮಾತಾಡೋದಾದ್ರೆ ಮಾತ್ರ ಮಾತಾಡಿ ಈಶಾನ್, ಸುಮ್ಮನೆ ಒಟ್ರಾಸಿ ಮಾತಾಡಬೇಡದು, ಯಾರಿಗೂ ಸಹ ಬೇಜಾರು ಮಾಡಬಾರ್ದು, ಗೊತ್ತಾಯ್ತಾ? ಮಾತಾಡ್ಲಿಕ್ಕೆ ಉಂಟಾ ಚೆನ್ನಾಗಿ ಮಾತಾಡಿ, ನಾವು ಆನ್ಸರ್ ಮಾಡ್ತೇವೆ. ಅದು ಬಿಟ್ಟು ಈ ಥರ ಕೆಟ್ಟ ಕೆಟ್ಟದೆಲ್ಲ ಮೆಸೇಜ್ ಮಾಡೋದು ಯಾಕೆ ನೀವು? ಎಲ್ಲ ಬೇಕಾ ನಿಮಗೆ ಅದೆಲ್ಲ? ಕೆಲಸ ಸಿದ್ದೇಶ್ವರ್ ಹಾಯ್. ಹಾಯ್ ಅಕ್ಕ. ನಿತ್ಯ ಹಾಯ್. ಎಂಚೊಲ್ಲರು ಸೌಖ್ಯನಾ? ಒನಸಾಂಡ ಮಾತೇನಲ್ಲ ಪೂರ ನ್ಯೂ ಬರಂದಿಲ್ಲೇರು, ಮಸ್ತ್ ಥ್ಯಾಂಕ್ ಯು. ಈಗೆಲ್ಲ ಕೆಲವು ಕೈಕ್ಲು ಬರ್ರಿಲ್ಲ ನನ್ನಲ್ಲ ಮಲ್ಲ ಏಸ ನನ್ನ ಬರೋಡು ಅವನಸಾಂಡ ನಿತೀಶ್ ಇಂಚಿನ ಬುದಾರು ಬೊಕ ವಿಶೇಷ ಮನಸ್ಸು ಆಂಡು ಎನ್ನಾತಿಜಿ ಎಂಚು ಲೇಟ್ ಮನ್ಪುಗ ಪಂಡದು ಬೇಗದಾಯಿಗೆ ಬಡಾಪುಜಿ ಇತ್ತು ಬೇಕು ನೋಡ ಕೂಡ ರಾತ್ರಿ ಕೂಡ ಜೋರು ಬಡಾಪುನ ಇಂಕ್ ಐಕ್ ಬುರ್ಚಿ ಅಂತ ಲೇಟೇ ಮನ್ಪುಗ ಪಂಡದು. ಸರಿ, ಯಾವ ಊರು ನಿಮ್ಮದು? ನಮ್ಮದು ಮಂಗಳೂರು, ನಾವು ಮಂಗಳೂರಿನವರು. ಮಂಗಳೂರು ಕರಾವಳಿ. ಮಲ್ಲಿಕಾರ್ಜುನ ಗ್ಲಾಸಲ್ಲಿ ನೀರು ತಗೊಂಡು ಬಂದಿದ್ದಾರೆ, ಕುಡಿಯಿರಿ. ಈ ಚಳಿ ಅಲ್ಲ ನಿಮಗೆ, ಬಿಸಿ ನೀರು ಕುಡಿಯುತ್ತಾ? ಸಿದ್ದೇಶ್ವರ ಓಕೆ. ಉಮೇಶ ಆಚಾರ್ಯ
ಹಾಯ್ ಉಮೇಶಾಚಾರ್ಯ. ഹായ് വിനായക ഹായ്. എന്തേ മോളെ നിങ്ങൾ എന്തേ നീ എന്തേ ഇത്ര ലേറ്റ് എന്താ? ഞാന് സാമ്പാർ. ಸಾಯ್ಬೇರಾ? ಏನ್ ಸಾಂಬಾರ್? ಏನ್ ಸಾಂಬಾರಾ? ಮೀನು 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 ಬಂಗುಡೆ ಮೀನು. ವಾಲಪ್ಪ ಮ್ಯಾಂಗ್ಳೂರು ಅಕ್ಕ ಒಲ್ಪ ಇಂಕಲ ಮ್ಯಾಂಗ್ಳೂಡು ಒಂಚೂರಿ ಕರ ಬರಡು ಸುರತ್ ಕಾಲದ ಅಂಚಿ ಬೋಡಿ ಇಂಕಲಿ ಅಜ್ಜಿ ಬೈದಿರ್ತಲ್ಲ ಎಂದ ಮೊಳೆಗೆ. ಓ ಬತ್ತೆ ಮಾರೆ 7 ಡನ್. ಥ್ಯಾಂಕ್ ಯು ಸೋಬತುಲ ಗ್ರೇಟ್ ಅವೈ ಐಟ್ ಒಂಜಿ ಅಕಡೆ ಬತ್ತುಂಡು ಬ್ಯಾಡಿಯ ಪಂಡ ಆಯ್ತು ಮಲ ಮಲ್ಲ ಏಸ ಬರ್ರೆಂಡು ಎನ್ನ ಕೆಲವು ಕೈಕುಲು ಬರ್ರೆಂಡು ಒನಸಾಂಡ ಶೋಭನ ವನಿತಾ ಓಲಿತ್ತನಲ ಇಂಕಲ್ಲ ರಂಗಮಂಟಪಗ ಬರಡು ಪಂಡದು ಕೇನಂದಿಲ್ಲ ವನಿತಲ ಕೀರುಳ್ಳಿರ್ ಮಾರ್ರೆ ಅಜ್ಜಿ ಬರ್ತದ ಅಲ್ಲ ಅಜ್ಜಿಗೆ ಏನೊಂದುಂಡತ ಎಂದ ಮೋಳೆ ಎಂದ ಮೋಳೆಗೆ ದಾದಪನ್ ಅಜ್ಜಿ ಏಪರ್ತಿಂಚು ಮಳೆಯಲ್ಲ ನೀರು ಅಜ್ಜಿ ಅಜ್ಜಿ ಬುಜ್ಜಿ ಅಜ್ಜಿ ಬಿಜ್ಜಿ ಅಜ್ಜಿ ಬಿಜ್ಜಿ ஓ எங்களுக்கு அப்போ நல்லா போத்தினிச்சுமா இருக்கு சட்டை ಚೆನ್ನಾಗಿ ತಿನ್ನಕುಲ್ ಪಲ್ಲೇವೆ ಏನು ಬ್ಲೂ ಕೊರ್ಪೆ ಅಂಜನೆ ಅದ ಚೆನ್ನಾಗಿ ತಿನ್ನಕುಲು ಕಮೆಂಟ್ ಮನ್ಪಲೆ ನಾನು ರಿಟರ್ನ್ ಆಗ್ಲೇಗು ಮನ್ಪೇನು ದಾದ ಶೋಭ ಒನಸು ಕಜಿಪು ತಾನೇ ಪೂರ ಸ್ಟಕ್ ಅದು ಕುದೋದಿನ ಅಲ್ಪ ಚೂರು ಪಂದಲೆ ಅಂಚಿಂಚು ಪೋಲೆ ಅದ ನೆಂಚಾತೀನಿ ಮಣಿಪುರೇಜಿ ಮಾರೆ ಶೋಭ ಪಾತೇರು ಓ ದೇವರೇ ಪಾತಿರ್ಲಿ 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 15 ಲೈಕ್ ಥ್ಯಾಂಕ್ ಯು ದೇವರೇ ಪಾತಿರ್ಲಿ ದಾನೆ ಸ್ಟಕ್ಕಾಯಿನಿ ದಾದಾ ಮೊಬೈಲ್ಗೆ ಏನಾಡು ಸ್ಟಕ್ಕಾಂಡು ಧಾನ್ಯ ಸ್ಟಕ್ಕಾತೀರಿ ಪಂಡು ತೂಪ ಅನ್ನೆಯಾಗಲ್ಲ ಅನ್ನೆಯಾಗಲ್ಲ ಮಸ್ತು ಪೋತುನ್ಯಾ ಶೆಕ್ ನಾನೆ ಸ್ಟಕ್ ಆದಿತ್ತಿಲ್ಲ ನಮ್ಮ ಮೊಬೈಲ್ ಸ್ಟಕ್ ಆದಿತ್ತಿಲ್ಲ ಸಾರಿ ಸಾರಿ ಯಾರು ಮುಲ್ದು ಸ್ಟಾರ್ಟ್ ಮಾಡ್ಪೆ ಓಕೆ ಓ ಬತ್ತೆ ಅಂಚಿನ ಉಂಡು ಶೋಭರ ಅಂಚಿನ ಮೆಸೇಜ್ ಓದರೆ ಪೋಡ್ಚಿ ಬುಡ್ಲಿ ಬೊಕ್ಕ ಪೋಪೇರು ಉಜ್ಜಿ ಓದುದಜ್ಜಿ ಅರ್ಥ ಮಂತ್ ಪಂಡ ಹಾಕ್ಲೇಗ ಒಂದು ಏರು ಬೆ ಬರ್ತೈತೆ ಕೈ ಬತ್ತೊಂದು ನೀನ್ ರೇಟ್ ಎಷ್ಟು ಅದು ನಿನ್ನ ಅಮ್ಮನ ಹತ್ರ ಕೇಳು ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಸೇ ಹಾಯ್ ಶಶಿಕಾಂತ್ ನಮಸ್ಕಾರ ಅಕ್ಕ ಪ್ರವೀಣ್ ಪುತ್ತೂರು ನಮಸ್ಕಾರ ಇಂಚೋಲ್ಲರು ಅಕ್ಕ ಜಲಿ ಲೈಕ್ ಕೊರಿಯೆ ಓಕೆ ಥ್ಯಾಂಕ್ ಯು ಒಂಜಿ ಲೈಕ್ ಕೊರ್ಲೆ ಪೂರ ಅಂದ ಮಾರ ಮಾತ ಲೈಕ್ ಕೊರ್ಲೆ ಫಸ್ಟ್ ಟೈಮ್ ಇರ್ನ ಲೈವ್ ತೀನ ಮಸ್ತ್ ಖುಷಿ ಆಂಡಕ್ಕ ಥ್ಯಾಂಕ್ ಯು ಏಟ್ ಕೆಲವು ಬ್ಯಾಡ್ ಕಮೆಂಟ್ ತಕೊಂಡು ಬರ್ಪೇರ ಅಕ್ಲೆಂ ಪುಟ ತರಕ್ ತೆತ್ತ ನೋಡ್ಸವೆ ಹಾಯ್ ಶೋಭಾ ಹಾಯ್ ಅಜ್ಜಿ ಎಗ್ ಬುರ್ಜಿ ಲೈಕ್ ಆ್ಯಂಡ್ ಸಪೋರ್ಟ್ ಮಾಡಿ ಹೌದು ಮೆಸೇಜ್ ಉಂಡು ಇದಕ್ಕೆ ತೋಜಿ ಇಜಿ ಶೋಭಾ ದಾದನ ದಾದಿತ್ತು ಆಯ್ಕೆ ಅಂದು ಕೂಡ ರಿಪ್ಲೈ ಮಂತ ಮತ್ತೆ ಮಿತ್ ಆ ಜನ ಉಲ್ಲೇರ್ ಮಿತ್ ಆ ಜನ ಏರು ಉಲ್ಲೇರು ಹಾಯ್ ಓ ಪಂಜವೇ ಆ ಬನ್ನಿ ಸೋ ಬನ್ನಿಯಾ
ತೋಜಿ ಇತ್ತೆ ಓದೊಂದಿಲ್ಲ ಕನ್ನಪ್ಪ ಆಯಿ ವನಿತಾ ಸಲಿಯನ್ ಮೆಸೇಜ್ ಬರ್ಪುಂಡು ಇತ್ತೆ ತುಯ್ನ್ಯಾನು ಹೌದಾದನ ಒಂದು ಸ್ಟಕ್ ಆದಿತ್ತು ಬಿಗ್ ಬಾಸ್ ತೂಪು ಜರ ತೂಪೆನ್ ಮೊಬೈಲ್ ತೂಪೆ ಬೂಕ ನಿಮ್ಮ ಹೆಸರು ನನ್ನ ಹೆಸರು ಭಾರತಿ 41 ಬಿಗ್ ಬಾಸ್ ಉಲ್ಪ ಇಜ್ಜೇರು ಏರ್ಲ ಇಜ್ಜೇರು ಶೋಭಾ ಕೋಪ ಇರ್ಬಿಡು ಬಿಗ್ ಬಾಸ್ ಅಡ್ಡಬುರಿ ಲಕೊಲ್ಲೆ ಕೊರಿ ಕೊಬ್ಬೆ ಕೊಂಬ ಬೇರೆ ಕೊರಿಯರ ಡನ್ ಥ್ಯಾಂಕ್ ಯು ಅಜ್ಜಿ ಬೋಂಡು ಓಕೆ ಅಜ್ಜಿ ಬೋಂಡು ಇಡೇ ಮುಟ್ಟ ಹೋದ್ರೆ ಮಸ್ತ್ ಟೈಮ್ ಆಂಡು ಅಜ್ಜಿ ಬೋಂಡು ಶೋಭಾ ಪಾಡ ಕವಿ ಒಲ್ಲಲು ಕಣ್ಣನಿಲ್ಲಡುಲ್ಲಲು ಅಕ್ಕ ಇರಿ ಒಲ್ಪ ಇಪ್ಪುನಿ ಯಾನು ಕುಡ್ಲಾಡಿ ಇಪ್ಪುನಿ ಕವಿ ಇಜ್ಜಲ್ ಮದ್ಮೆದು ಕಣ್ಣನಿಲ್ಲಡುಲ್ಲಲು ದಾದ ಕಜಿಪು ಎಂಕ ಬಂಗುಡೆ ಕಜಿಪು ಬೊಕ್ಕ ಜೆಂಜಿ ಸುಕ್ಕ ಬರ್ಪನ ಮತ್ ಎಂಗ ಜೆಂಜಿಲ ಬಂಗುಡೆಲ ಅಕ್ಕ ಕುಡ್ಲಡು ಒಲ್ಪ ಇಲ್ಲು ದೇವರೇ ಕುಡ್ಲ ಬಂಡಿ ಬೊಕ್ಕ ಕುಡ್ಲ ಬಂಡ ಸುರತ್ಕಲ್ ಹಿಂಗಲ್ಲೊಂದು ಪುರ ಅವಳು ಅವಿಬರುಂಡು ಅಂಡ್ ಸುರತ್ಕಲ್ ಒಂದು ಪುತ್ತೂರತ ಪ್ರವೀಣ್ ಪುತ್ತೂರತ ಪುನು ಚೆನ್ನಲ್ಲಿ ತಿನ್ನಕುಲ್ ಪಲ್ನೆವೆ ದಾದ ದಿಂಚಿ ಕಚ್ಚಿಪ್ಪ ಅತ್ತೆ ಸುಕ್ಕ ಬೈಟ್ ನೀರು ಬರ್ತದ ಜೆಂಜಿ ಸುಕ್ಕ ಬಂಗುಡೆ ಕಜಿಪ್ ಅಂತೀನಿ ಬೊಕ ಅಮ್ಮಗ್ ನಂಜಿ ಆತ ಅಂಚ ಬಂಗುಡೆ ತಿಂಡ್ರೆ ಪಜಿಂದು 100 ರೂಪಾಯಿದ ರಡ್ಡು ಮಲ್ಲೋ ಕಲ್ಲೂರ್ ಕಂತೆ ಅವು ಕಂತದ ಅಮ್ಮಗ ಬೇತೇನೆ ಆಯ್ತ ಕಚ್ಮಂತೆ ಅಮ್ಮಗ ರಡ್ಡು ತಿನ್ನಕ್ಕೆ ಅವನು ಇಂಕ್ಲೆ ಬಂಗುಡೆ 4 ಬಂಗುಡೆ ಎಲ್ಲಿಲ್ಲ ರಡ್ಡು ತುಂಡಾತನು ಜೆಂಜಿ ಸುಕ್ಕ ಮಂದೆ ಸೋಕ್ ಆತನು ಫಸ್ಟ್ ಟೈಮು ಶೋಕ್ ಆತನು ರೆಸಿಪಿ ಮನ್ಪರೆ ಅಜ್ಜ ಬಯ್ಯ ಮಂತೀನಿ ಕೂಡ ಸ್ಟಕ್ಕಾಂಡ ನಾನು ಇಷ್ಟ ಕಾಪುನಿ ಶೋಭಾ ಸ್ಟಕ್ ಅವನುಂಡಿಯಾ ಮಸ್ತ್ ಫಸ್ಟ್ ಟೈಮುಕ ಫಸ್ಟ್ ಲೈವ್ ತೂಪಿನಿ ಖುಷಿ ಆಂಡು ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ತುಳು ತಕ್ಲೆ ಮಸ್ತ್ ಸಪೋರ್ಟ್ ಕೊರ್ಲೇವೆ ಹಾಯ್ ಮೋರು ಸ್ವಲ್ಪ ದಿಂಜಿ ತಿಕ್ಕುಚಿ ಬುಲ್ ತಿಕ್ಕುಂತ್ರದ್ ಕಲ್ಗ ಬಲ ಅಂಚಿನ ಮೆಸೇಜ್ ಬುಡ್ಲೆ ಓಕೆ ವನಿತಾ ಉರುವಾಗ ಬರ್ಪೇಕ ಯಾನು ಒಲ್ತಾರು ಒಪ್ಪುನು ಅಲ್ಲ ಉರುವಾಡ ದಾದಮನ್ ಬ್ಯಾಲಂಡೆ ಉರುವಾಡು ಎಬೆ ಐ ಆಂಟಿ ಐ ಎಸ್ಕೆ ಶೋಭಾ ಜೋಕುಲು ಮಾತ ಲೈವ್ಗೂ ಬರ್ಪೇರು ಜೋಕುಲು ಮಾತ ಬರ್ತದ ಪೊಕ್ಕಡೆ ಆಂಟಿ ಕುಂಟಿ ಪಂಪಿನಿ ಎಡ್ಡೆ ಕಜಿಪು ಮಾರೆ ವನಿತಾ ಬಾಯಿಗೆ ನೀರು ಬರ್ತನ ಅಂದು ಬಂಗುಡೆ ಕಜಿಪು ಜೆಂಜಿ ಸುಕ್ಕ ಚೆನ್ನವೀರಪ್ಪ ಹಾಯ್ ಮ್ಯಾಮ್ ಒನ್ನ ಸಾಂಡ ಎನ್ನ ಒನ್ನ ಸಾತಿಜಿ ನಾನು ಅವಡು ಬುಕ್ಕ ಒನ್ಪೆ ದಯವಿಟ್ಟು ನಿಮ್ಮ ಸಂಖ್ಯೆ ಇಲ್ಲ ನನಗೆ ಮೊಬೈಲ್ ನಂಬರ್ ಇಲ್ಲ ಮಲ್ಲಿಕಾ ದುರ್ಗ ಹಾಯ್ ಲೈವ್ ಅಲ್ಲಿ ಬಂದಿದ್ದೀರಲ್ಲ ಚಂದ ಮಾತಾಡಿ ದಿನ ಬನ್ನಿ ಮಾತಾಡಿ ನಂಬರ್ ಎಲ್ಲ ಕೊಡಬಾರ್ದು ಕೊಡ್ಲಿಕ್ಕಿಲ್ಲ ಸಾರಿ ಮಲ್ಲಿಕಾ ದುರ್ಗ ಹಾಯ್ ಸುರುಮಂತಿರು ಸಾರಿ ಹಾಯ್ ಸೋಫ್ಕೇಟ್ ರಪ್ಪ ಡಿಲೀಟೆ ಎಡ್ಡ ಹ್ಯಾಂಡ್ ಅದನ್ನು ಹಾಕಲು ಬರ್ರಬಲ್ಲಿ ಅಂದೆ ಎಡ್ಡೆಡೆ ಪಾತಿರ್ನಿ ನಾನು ಎಡ್ಡುಲೆ ಇರತ್ತ ಬಂತ ಪಾತಿರ್ನು ಮಾರೆ ಬೊಕ್ಕದ ಆಲಜ್ಜಿ ನಂಬರ್ ಕೊರ್ಲೆಂದು ಕೊರ್ಲೆ ಬಂಡದು ನಂಬರ್ ಬತ್ತ ಕೊರ್ರೆ ಇಜ್ಜಿ ಅಂಚ ಕೊರ್ಪು ನಾಡಿ ತೇದು ಜನ ಕೊರ್ದು ದಾದ ಮಾತಾತದ ಅದನ್ನ nonsense people head I can ಸೋಬಲ್ಲೆ ಪುರು ಫಸ್ಟ್ ಬಂದಾಗನೆ ಕೇನಿ ಶೋಭಾನ್ ಸೋಬಾಬಲ ಬೋಲ್ಲ ಬಂಡದು ಯಾನು ಐಟ್ ಫಸ್ಟ್ ಡೇ ಮಂದೆ ತಾನು ಬ್ಯಾಡ್ ಕಾಮೆಂಟ್ ಪಾಡೊಚ್ಚಿಂದು ಐ ಆಮ್ ಖಂಡಿಗ
ಕನ್ನಡಿಗನಾ? ಅದು ರಾಂಗ್ ಆಗಿದೆಯಲ್ಲ. ಖಂಡಿಗ ದಾದ ಶೋಭಾ ಓದು ಒಂಚೂರು ಲೈಕ್ ಕೊಡಿ ಆಯ್ತಾ. ಹೆಂಗ್ ಮುದ್ದಾಕ್ಷರ ಓದರನ್ನ ಜೀತು ದೊಡ್ಡ ಶೋಭಾ ಹೆಚ್ಚು ಓದು ನಾನು. ಹಾಯ್ ಅಜಯ್ ಸೂರ್ಯ ಕನ್ನಡಿಗ. ಓಕೆ ಓಕೆ ಕನ್ನಡಿಗ. ದೇವೇಂದ್ರಪ್ಪ ಬಂದರು, ಊಟ ಮಾಡ್ರಿ. ಇಲ್ಲ ನಾನು ಸ್ವಲ್ಪ ಮತ್ತೆ ಮಾಡ್ತೀನಿ. ಈಗ ಒಂದು ಸ್ವಲ್ಪ ಸಾಯಂಕಾಲ ಮ್ಯಾಗಿ ತಿಂದೆ, ಚಹಾ ಕುಡ್ದು ಸ್ವಲ್ಪ ಹಸಿವೆ ಆಗುದಿಲ್ಲ. ಉಪ್ಪು ಅಂಚಿನ ನಂದು ಇಜ್ನಲ್ಲ ಏರು ತೂಪು ಏರು ಓದು ನವೀನ್ ಪುರ ಕನ್ನಡಿಗಗೆ ಆಹೆ ಹೋಳಿ ಬಗ್ಗೆ ಚಾದು ಸೋಪ ದಾನಿ ಅಕ್ಕ ದಾನಿ ಪನ್ನೋಡು ನಿಕೆಲ್ಲ ಪುರ ವಿಶೇಷ ಪುರ ಪಲ್ಲೆ ಎಂಚೋಲ್ಲರು ಒಲ್ತಾ ಊರುವಲು ತೀಕ ರಾಜತ ರಾಜ್ ತಿಲಕ್ ರಾಜ ಎನ್ನ ಮೊಬೈಲ್ ಡಲ್ ಆತಂದ ಅದನ್ನು ಗೊತ್ತಿಚ್ಚು ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಅವೇ ನಾನು ಮೆಸೇಜ್ ಮಸ್ತ್ ಮಿತ್ತು ಪೋಪುಜಿ ಅನ್ನ ಗೊತ್ತಿಚ್ಚಿ. ಮೇಡಮ್ ಯುವರ್ ಬಿಗ್ ಫ್ಯಾನ್. ನಮಸ್ತೆ ಇವ ಬಿಗ್ ಫ್ಯಾನ್ಗೆ ಥ್ಯಾಂಕ್ ಯು. ಯುವರ್ ನಂಬರ್ ಪ್ಲೀಸ್. ನೋ ಫ್ಯಾನ್ ಆದರೆ ಪರವಾಗಿಲ್ಲ, ನಂಬರ್ ಆದರೆ ಬೇಡ. ಅದು ಅಂದಿ ಐದು ತುಕ ಬರಡು ಬರಡು ಬರ್ಪೇರು ತೀಕ ರಾಜತು ಟಾಲ್ಕ್ ರಾಜ್ ರಾಜ್ ತಿಲಕ್ ರಾಜ್. ಓಕೆ ಓಕೆ ಅವು ಬರನ್ನಾಗ ಅಂಚೆನಿ ಇತ್ತು ನಾವು ಐಕ್ಯಾರ್ ಪಂಡಿನಿ ಬೇಜಾರು ಬರ್ಜಾವೆ ಏನ ನಂಬರ್ ದಾಯಿಗ್ ಮಾರ ನಿಕಲೆಗ್ ಪೊಕ್ಕಡೆ ಅನಿ ನಮ್ ನಿಂಚ ಪಾತಿರೋದಿಲ್ಲ ನಂಬರ್ ಬೋಡ ಅಂಚೆಲ್ಲ ಬೋಡ ವೀಡಿಯೋ ತೋರತ್ತನ ವೀಡಿಯೋ ತೊಲೆ. ಹಾಗೆ ಮಾಡಬೇಡಿ ಪ್ಲೀಸ್, ನಾವು ಹಾಗೆ ಮಾಡೋದಿಲ್ಲ, ನಾವು ಒಳ್ಳೆಯವರೇ ಗೊತ್ತಾಯ್ತಾ. ಹಾಗೆ ಎಲ್ಲ ನಂಬರ್ ಎಲ್ಲ ಕೊಡ್ಲಿಕ್ಕಿಲ್ಲ, ನಿಮ್ಗೆ ಅಷ್ಟು ಗೊತ್ತಾಗೋದಿಲ್ವಾ ಪ್ಲೀಸ್. ನಂಬರ್ அந்த நம்பர் கொடு ஜான் கொற்புஜி ಇತ್ತತ್ತು ಸ್ಟಾರ್ಟಿಂಗ್ ಲೈವ್ ಅನ್ಪನಾಗಲ್ಲ ಇರ ನಂಬರ್ ಕೊರ್ಲಿ ಎಂದು ಎಂಕುಲ್ ಕೊರ್ಪುಜ ಇಲ್ಲಿ ಲೈವ್ ಅಲ್ಲಿ ನಂಬರ್ ಕೇಳಿದ್ರು ಮಾನ ಮರ್ಯಾದಿ ಇದು ವನಿತಾ ನೆಕ್ಕು ಶೋಭನ ಬಿಟ್ಟು ಕೊಂಚ ಬೇಜಾರ ಪಾತಾರ ಮೇಡಮ್ ಅಲ್ಲಿ ಬಿಟ್ಟು ಪ್ಲೀಸ್ ಮೇಡಮ್ ಪ್ಲೀಸ್ ಎಲ್ಲ ಇಲ್ಲಪ್ಪ. ಯಾವ ಊರು ನಿಮ್ಮದು? ನಮ್ಮದು ಊರು ಮಂಗಳೂರು. ಸಂಬುಲಿಂಗಪ್ಪ, ನಮ್ಮದು ಊರು ಮಂಗಳೂರು. ನಿಮ್ಮದು? ಹಲೋ ಪ್ರಕಾಶ್, ఏం చల్లారు? గుడ్ నైట్ పిన్ చెప్పును మరి అంజో బత్తేరు వనిత తుల బత్తేరు మాలొంది బత్తేరు గట్టి దిక్కులు మారిలు ಅದು ಶೋಭಾ ಮಾಡಿನ ಕರೆಕ್ಟ್ ಅಂದೆ ಇಜ್ಜಿ ಅಕ್ಕ ಕ್ರಿಕೆಟ್ ತುಯ್ಯಾರ ಬರ್ಪೆ ಉರುವಾಗು ಒಲ್ತಿರ್ದು ಮಲ್ಲ ಅಭಿಮಾನಿ ಕ್ರಿಕೆಟ್ದ. ಸರಿ ಓಕೆ, ನಮ್ ನಂಬರ್ ಕೊಡ್ಲಿ ಮೇಡಮ್. ಬೇಡ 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 ಸಾರಿ ಬೇಡ ಆಯ್ತಾ. ಸ್ಕ್ರೀನಲ್ಲೆಲ್ಲ ಹಾಕ್ಬೇಡಿ ನಂಬರ್ ಆಯ್ತಾ. ನೀವು ಎಲ್ಲಿಯವರು? ನೆರಳ ಜನಗಳು ಬರ್ತೇನೆ ಪಾಂಡೇಶ್ವರದ ಪೊಲೀಸ್ ಬರ್ಪೇರು. ಯಾವನು ನೀನು ನಂಬರ್ ಕೇಳು ನಾನ್ಸೆನ್ಸ್. ನಂಬರ್ ನಿಖಿಲ್ ನೀವು ಯಾರಿಗಾದ್ರೂ ಬೇಕಾದ್ರೆ ಕೊಡಿ, ಆದ್ರೆ ನಮ್ಗೆ ಬೇಡ ಆಯ್ತಾ ನಂಬರ್. ನಾವು ತಗೊಳ್ಳೋದಿಲ್ಲ, ನಾವು ಕೊಡುವುದಿಲ್ಲ. ಇಟ್ಟು ಸೋಫಾ ಫಿಟ್ಟು ಇಲ್ಲ ಅಲ್ಲ ಇಂಕ ನೆರೆ ನೈಕಾತ ಫಸ್ಟ್ ಸ್ಟಾರ್ಟಿಂಗ್ ಲೈವ್ ಫಸ್ಟ್ ಲೆಪ್ಪು ಸೋಫನ್ ಬತ್ತು ಉಂಟು ಸೋಫನ್ನ ಕೈತಾಲು ಉಂಟು. ಶೆಕೆ ಓ ದೇವರೇ. ಏನ ಮೆಸೇಜ್ ಪೋಂಡ ತಾಯಿಗಿನ ಚಾಪುಂದು ಗೊತ್ತಾ ಒಂದು ಜೊತೆನ ಬೇಜಾರು ಮಾಡ್ಪೋಚ. ನಮ್ಮ ಮೊಬೈಲ್ ಸ್ಟಕ್ಕ ಒಂದುಂಡವೆ. ఎవరు ಇವತ್ತು ಮೆಸೇಜ್ పోయిನಿ
ಗುಡ್ ನೈಟ್. ಆಯಿತು, ಗುಡ್ ನೈಟ್, ಮಲಗಿ ಆಯ್ತಾ, ಬೇಜಾರು ಮಾಡಬೇಡಿ. ಜಾಸ್ತಿ ಅರಿ ನಿನ್ನ ಅಕ್ಕ ತಂಗಿದು ನಂಬರ್ ಕೊಡು. ಕರೆಕ್ಟ್ ಬಂಡೇರು ಫಸ್ಟ್ ದಿಕ್ಕಲ್ಲ ಅಕ್ಕ ತಂಗಿ ನಂಬರ್ ಕೊಡ್ಲೆ ಬಕ್ಕ ತುಕ. ಹಾಯ್ ಮೇಡಮ್, ಹಾಯ್. ಕಾಸು ಓಲ್ ದೀಪರ್ ಪುಂಜವೆ ದಾದ ಮನ್ಪುನಿ ಅನ್ ಕಬಟ್ಟು ತೆತ್ತುಂಡಿದ್ದೆ. ದಾದಮ್ಮನ್ ಕಬಟ್ಟಿಜ್ಜಿ ಇಜನ ಕಾಸು ತೆತ್ತು ಕಬಟ್ಟು ದಿತ್ತವೆ. ಯಾನ್ ವನಿತಡೆ ಕೊರ್ತೆ ಕಾಸು ವನಿತಡೆ ಕೊರ್ಪೆ. ಕಾಸು ರಿಸರ್ವ್ ಬ್ಯಾಂಕ್ ಉಂಡುಗೆ ಅಲ್ಲಿ ಅನ್ನು ಅನ್ನು ಆಮೀನು ಓ ಪೂಜಾರಿಲೆ ರಿಸರ್ವ್ ಬ್ಯಾಂಕ್ ಉಂಡುಗೆ ಎತ್ತುಕೊರ್ಲಿ. ಹಲೋ ರಾಘು, ಹಾಯ್. ಮೆಸೇಜ್ ಬರ್ಪುಜೆ ಬರ್ಪುಂಡು ಏನ್ ದೆಪ್ಪುಜಿ ಕಾಲ್. ಹಾಯ್ ಹಲೋ ಅವರ್ ಯು. ಗುಡ್ ನೈಟ್ ಪ್ರಸನ್ನ, ಗುಡ್ ನೈಟ್. ಒಂಜಿ ಎಡ್ಡೆ ಮೊಬೈಲ್ಗೆ ತೊನಿ ಇಜ್ಜಿ ಪಿ ದಾದ ಮನ್ಪುನು ಮೊಬೈಲ್ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಸಟ್ ಪೋತುನು ಎನ್ನ ಮೊಬೈಲ್ ನೆಟ್ ಎಂಕ್ ಯೂಟ್ಯೂಬ್ ರೆಡ್ ಎಂದು ಬರಡವೆ ಮಲ್ಲ ಐಫೋನ್ ದೆತ್ತವೆ. ವನಿತಾ ಓಲಾಲ್ ವನಿತಾ ಓಲಾಲ್ಗೆ ಅವೇರು ಅಮ್ಮ ನೀರು ಮಾರ್ರೆ ಗೊತ್ತಿಜ್ಜಿ ಅವೇರು ಅಮ್ಮ ಗೊತ್ತಿಜ್ಜಿ ವನಿತಾ ಓಲಾಲ್ ಒಂದು ಕೇಳಿರು ಮಾರ್ರೆ ಹಿರಿಯರು ಸಂದೇಶ್ ಸೋನು ಎಂಚ ಉಲ್ಲರಿಯೇ ಬೊಕ್ಕ ಅಂಡೆ ವನಸ್ ದಾನವರು ವನಸ ಆತಿಜಿ ನಾವಡು ವನಸ ಅಂಡೆ ಎನ್ನ ಆತಿಜಿ ತಿಲಕ ರಜನ ವನಸ ಆತಿಜಿ ಈ ಪೊಂಜು ಏ ಪಲಬಲಿ ಪುನು ಅಂದಿ ದಾದ ಮಂಪುನು ಕಾಚಿಲ್ಲ ಪೋಂಡ ಮಸ್ತ್ ಖುಷಿ ಆಂಡು ಓ ಮೊಬೈಲ್ ಬೋಣ ನಿಕ್ಲೆ ಖುಷಿಯಾ ವಾವ್ ವನಿತಕ್ಕ ಏರ್ ಮಾರೆ ಗೊತ್ತಿಜ ವೇರವು ಬಾಬು ಟಿವಿ ಒಂದೊಂಜಿ ಬಾಲೆ ಬತ್ತೀನಿ ಇಲ್ಯ ಬಾಬು ಫಸ್ಟ್ ಸ್ಪೆಲ್ಲಿಂಗ್ ಖಾಲಿ ಉಳ್ಳೆ ಶೋಭಾ ಕಾಸು ಬ್ಯಾಂಕ್ ಇಜ್ಜಿ ಪೂರ ಎಂಟಿ ಆತಡು. ಸಂದೇಶೋ ಶಾನು ಅಂದೆ ಕಾಸು ಬೋಡೆಕ್ಕ ಕೊರ್ಲೆ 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 ಎಂಕ್ ಇತ್ತೆಂದೆ ಬೋಡು ಅಕೌಂಟ್ ಪಾಡ್ಲೆ ಮೇರ್ನ ಅನ್ನ ಮಿನ್ನ ಅಕೌಂಟ್ ಪಾಡ್ಲಾರೆ ಕೊರ್ಪೇರು ಅಂದೆ ಎಂಕ್ ಖುಷಿ ಆಂಡು ಬೇತೆಗೆ ತುಜಿ ಬೇತೆ ಗೊತ್ತುಜಿ ಎಂಕ್ ಖುಷಿ ಆತಜಿ ಎಂಕ್ ಮೊಬೈಲ್ ಪೋಂಡಲ್ಲ ಎಂಕ್ ಕೊರ್ಪಿನಕುಲು ಉಲ್ಲೇರು ವನಿತೊಲ್ಲಾಲು ಶೋಭೊಲ್ಲಾರು ಬೊಕ್ಕ ಅನ್ನು ಆಮೀನು ಉಲ್ಲೇರು ಅರು ಫಾರ್ಲಿಪುನ ಕಡುಪುರುವೇರು. ಹೆಲೋ ಆಂಟಿ ಹೇಳಿ ಎಲ್ಲಿ ಬಾಲೆ ಬತ್ತನ್ ಹೇಳಿ ಎನ್ನ ಅಕೌಂಟ್ಗೆ ಬರ್ಚಿಯೇ ಉಪ್ಪಡಿಯೇ ಇಪ್ಪಡಿ ಸ್ಕ್ಯಾನರ್ ಪಾಡಿ ಅಕ್ಕ ಪಾಡುವ ಏತ್ ಪಾಡುವಾರಿ ರೇ ಅಂದಾಜಿ ಎನ್ನ ಮೊಬೈಲ್ಗೆ 30,000 35,000 ಬೋಡು ಇಂಕ್ ನನ್ನದೇ ಪುನಾಡ ಮಲ್ಲ ಅವು ಹಾಳಾರ ಬೆಲೆ ಐಕ್ ಮೈಸೂರುಡು ಬ್ಯಾಂಕ್ಡು ಗೋಲ್ಡ್ ನಕ್ಲೆಗ್ ರಿಟರ್ನ್ ಕೊರ್ನಾಗ ಎಲ್ಲಿ ಆಪುಡು ಬಂಗಾರು ಕಳ್ಪು ಅಂದಂದು ಏನ್ ತೂಯ ಮೊಬೈಲ್ ನ್ಯೂಸ್ ಬತ್ತಿತ್ತುಂಡು ಆಯ್ತು ತುಂಡದೆ ತುಪ್ಪು ಮಾರಾಗ ಈತೆ ಉದ್ದೇತಿ ನನ್ನ ನಕ್ಲಿಸ್ ಕುದ್ದಿ ಆಪಿನಿ ಯಾನೈ ಕ್ಯಾನ್ ಬ್ಯಾಂಕ್ಡ್ ಮಾತ ನನ್ನ ನಕ್ಲಿಸ್ ದೀಪು ಜಾನ್. ಹಾಯ್ ಮೋನು ದೇವಾಡಿಗ, ಹಾಯ್ ಮನು ದೇವಾಡಿಗ. ಐಫೋನ್ ಗೆತ್ತೊಲ್ಲೆ ನಿಕಲ್ಲ ಆಶೀರ್ವಾದ ಯಾನ್ ಐಫೋನ್ ದೆತ್ತೊನ್ವೆ ಸಂದೇಶ ಒಂಜರ ಸಾರ ಮೊಬೈಲ್ ಏರ್ ಕೊರ್ಪಿನಿ ಅದರ ಇರ್ನ ಒಂಜರ ಸಾರ ಮೊಬೈಲಿಗೆ பொருள் மாற அந்த கரெக்ட் ಅತ್ತ ಮಾರ ಎಂಗ್ ಮೊಬೈಲ್ ಕೊಡ್ಪೇರಿಗೆ ಒಂಚರ ಸಾರದ ಮೊಬೈಲ್ ಚೀ ಎಂಕೊಂಜಿ ಮೊಬೈಲು
ಆ ಓಲಯ ಎಂಕೊಂಜಿ ಮೊಬೈಲು ಕ್ರೇಜ್ ಇಜ್ಜಿ ಅಂದ ಎಂಕ್ ಉಂಡಿಯ ಬೋಡು ಮೊಬೈಲ್ ಶೋಭಾ ಎಂಕುಲು ಉಲ್ಲ ಟೆನ್ಷನ್ ಮಲ್ಪಡ್ಚಕ್ಕ ಎಂಕ್ ಬೊಕ ಈತ ಶೋಕುದ ಎನ್ನ ರಡ್ಡು ಮೆಗ್ದಿನಕುಲು ಉಲ್ಲೇರು ಆಕುಲು ಮಾತು ಉಪ್ಪನಾಗ ಎಂಕ್ ದಾನೆ ವಾಟ್ಸಪ್ ಇತ್ತು ಯಾವಾಗ ಎಂಕ್ ಶೋಭಲ್ಲಲು ವನಿತ ಉಲ್ಲಲು ಏಪಿ ಈರ್ ಪೊಕ್ಕಡೆ ಇರ್ಲ ಮೊಬೈಲ್ಗೆ ಒಂಜಿ ಸಾರಿಗ್ಲ ತಿಕ್ಕುಂಡು ಈರ್ ಪಾತೊಲ್ನೇತ ಎಂಕ್ ಮಲ್ಲ ಮೊಬೈಲ್ ಬೋಡು ಯೂಟ್ಯೂಬ್ ಮನ್ಪರೆ ವನಿತ ಕೊರ್ಪೇರು ಮೊಬೈಲ್ ದಾನೆ ಕೊರಂದ ಇರ್ಲಕನ ತಿರುಗಿ ಮಲ್ಲ ಮೊಬೈಲ್ ಉಂಡು ಅಂದು ಗೆತ್ತೊಲ್ಲಿ ಗೊತ್ತಲ್ಲ ಯಾನಿಚ್ಚಿ ಮಾರ್ರೆ ದಾಯಿಗಿಜ್ಜಿ ಈರುಳ್ಳಾರ್ ನಿರಂಜನ ಓ ದೇವರೇ ಬಲೆ ಉಂಕ ಆವ ಫಸ್ಟ್ ಉಲ್ಲೆ ವಿಜಯ್ ಶಂಕರ್ ಹಾಯ್ ಗುಡ್ ನೈಟ್ ಪೂರ ಒಟ್ಟಿಗೆನಾ ಈರ್ಕೋರ್ಲೆ ಅಂದ್ ಆ ಜನೆಲ್ಲ ಮೆಸೇಜ್ ಲಿಟ್ ಮಾಡ್ತೀನಿ ನಮ್ಮ ಪಾಪ ದಕ್ಕಲು ಆರು ಪಾಪ ದಕ್ಕಲು ಈ ಪಂತ ಕೊಡೆ ವನಿತಾರೆ 1,00,000 ರೂಪಾಯಿ ಅಂಟದು ಆರು ಅಲ್ತರ ಬಕ್ಕ ಅಲಕ್ಕ ಜತ್ತಿನೇ ಇಜ್ಜೇರು ಇದಕ್ಕೆ ಮಲ್ಲ ಓರಿಗೆ ಗೊತ್ತುಂಡೆ ಮಲ್ಲ ಮಲ್ಲ ಓರೆ ಅಂಚ ಬಂಡ ಮಲ್ಲ ಮೊಬೈಲಾ ಹೆಂಗೆ ಬರ್ತಾರೆ ಗೊತ್ತುಂಡು ಇತ್ತ ರೆಡ್ಮಿ ಪುಲ್ ಮಾರೆ ಅವೇ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ದಾದನ ಬರೀಟ್ ಲೈಟ್ ಬರ್ಪುಂಡು ಮಾರೆ ಕ್ಯಾಮರಾವನ ಎಲ್ಲ ಕೊಂಡು ಎರ್ತು ಪೆರದಾದ ಲೈಟ್ ಹೈಡ್ ಮಂತ್ ಪೂರದ ಮಂತ್ ಒಂದಲ್ಲೇರು ಅವು ಮಲ್ಕಿ ಸಣ್ಣ ಇತ್ತೆ ಫುಲ್ ಬ್ಯುಸಿ ಕಂಪ್ಲೀಟ್ ಮಲ್ಪನ ಅರ್ಜೆಂಟ್ ಅಂದ ಏರ್ ಬ್ಯುಸಿ ಈ ಬ್ಯುಸಿಯಾ ಶೋಭಾ ಬ್ಯುಸಿಗೆ ಮೊಬೈಲ್ ಎದ್ದು ನೋಡು ಒಂಜಿ ಪಾತೆರೆಗ್ ಒಂಜಿ ಮನ್ಪೇರೆ ಎಂಚಿನ ಮನ್ಪೇರೆ ವಿಡಿಯೋ ಮನ್ಪೇರೆ ನಮಕ್ ಮೊಬೈಲ್ ಬುಡ್ಚಿ ಪರಿಯಾರ ಇತ್ತಂಡ ಯಾವ್ ಈ ರಂಚ ನೀರ್ನ ಮೊಬೈಲ್ ಎನ್ನ ಕೈಟ್ ಕೊರ್ಲಿ ಇರ್ಬೋದು ಬರ್ಲೆ ಸ್ಕೂಲ್ಡ್ ಮುಲ್ಪ ಬಿಸಿ ಇಜ್ಜ ದಾದ ಬಿಸಿ ಇಜ್ಜಿ ಫಂಕ್ಷನ್ ಉಂಡಾ ಸ್ಕೂಲ್ಡು ದಾದ ಫಂಕ್ಷನ್ ಶೋಭಾ ಮುಲ್ಪ ಇಜ್ಜಿ ಅಲ್ಪ ಇಜ್ಜಿಗೆ ದೇರು ಮರ್ಲಿ ಬತ್ತನ್ ಎನ್ನ ಡಬ್ಬ ಮೊಬೈಲ್ ಮಾರ್ರೆ ಅಂದಂದು ಗೊತ್ತಾವ್ ಊಟ ಆಯ್ತಾ ಊಟ ಆಗಲಿಲ್ಲ ಇನ್ನಾಗಬೇಕು ಅನೂಪ್ ಹಾಯ್ ಹಾಯ್ ಫಂಕ್ಷನ್ ಮಾತ ಮುಗಿಂಡು ಪಿರೆ ಜೋಕ್ಲೇನು ಲೆಸೋ ಸಾಂಗ್ ಕನ್ನಪುನ ಕಷ್ಟ ಅಂಚನಾ ತುಲ ಅವಳೊಂದು ಮಿತ್ತೊಂಜಿ ಮೆಸೇಜ್ ಉಂಡು ತುಲೆಗೆ ಶೋಭಾ ಮಿತ್ತೊಂಜಿ ಒಂಜಿ ಮೆಸೇಜ್ ಉಂಡು ರಾಂಗಾ ಯಾನು ಓದಿಜಿ ಈ ಓದಿಲ್ಲ ಈ ಇವಾಗ ಕೆಲವು ಇಂಗ್ಲೀಷ್ ಪಾಡ್ಬೇರು ಮಾರ ಏನು ಓಡಿ ಹೋಯ್ತು ಓಕೆ ಟಾಟಾ ಇರು ಟಾಟಾ ದೂರ ಟಾಟಾ ಅಂದ್ ಲೈಕ್ ಕೊರಿಯರಾ ಎಂಕು ತೋಜಿಜಿ ಅಲ್ಲ ಯಾನು ಏರುಂದು ಗೊತ್ತಿಜ್ಜಿ ಪಾಪ ಎನ್ನ ಭಾರಿ ಬಂಗಡು ಉಳ್ಳೇರು ಶೇ ದಾದ ಮನ್ಪುನು ನಕ್ಲಿಸ್ ಬೋಡೆ ಇಂಗ್ಲೀಷ್ ಸುಲಭ ಮಾರ್ರೆ ಅಂದಂದು ಇಂಗ್ಲೀಷ್ ಸುಲಭ ಈ ಪಂಡ ಪಟ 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 ಪಾತಿರ್ವೇರ ರಂಚ ಇಂಗ್ಲೀಷ್ ಸುಲಭ ಇಂಗ್ಲೀಷ್ ಹೆಂಗ್ಲ ಸುಲಭ ಈತ ಓದೊಂದುಲ್ಲೆಗೆ ಮಲ್ಲ ಗ್ರೇಟ್ ಯಾನ್ ದಾದಂದು ಗೊತ್ತಿಜ್ಜಿ ಶ್ರೂಟ್ ಎನ್ನ ಫ್ಯಾನ್ ಓಲುಂಡು ಮಾರ್ರೆ ಎಕಡೆ ಬತ್ತನೆ ಎನ್ನ ಫ್ಯಾನ್ ನೀರ್ನ ಫ್ಯಾನ್ ಬಂಡೇರು ಓಕೆ ನಮಸ್ತೆ ಬಂಡೆ ಈತನಡೆಲ್ಲ ಫ್ಯಾನ್ ಬರ್ಪುಜಿ ಒಂಜಿ ಈ ನಮ್ನೆ ಸೆಕಿಕ್ಕಿ ಇತ್ತೆ ಇಜ್ಜಂದಿರ ಫ್ಯಾನ್ ಬಕ್ಕದ ಆದಿಕ್ ಓಲರ್ ಮಾರ ನಿಕ್ಲಿ ಪಾತಿರ್ನಿಜ್ಜಿ ಎನ್ನ ಮೆಸೇಜ್ ಸ್ಟಾಪ್ ಆವೊಂದುಂಡು ಸಾರಿ ಮಸ್ತ್ ಫೋನ್ ಮಿತ್ತು ಮಸ್ತ್ ಫೋನ್ ಇಂಗ್ಲೀಷ್ ಯಾನ್ ಮಸ್ತ್ ಬಂಗಾಡು ಉಲ್ಲ ವನಿತಾ ಮರಣಿ ಊರಿಗೆ ಬತ್ತು ಪೋಯಿನಿಯತ ಅಂಚ ಪೂರ ಖಾಲಿ ಮಲ್ಲೆಜ್ ಖಾಲಿ ಆಂಡ ಓಡಿ
ಕಲ್ಲು ನಾರಾಯಣ. ಹಾಯ್. ಬ್ಯಾಡ್ ಕಮೆಂಟ್ ಮಾಡುವವರು ಬರಬೇಡಿ ಆಯ್ತಾ ನನ್ನ ಲೈವ್ಗೆ. ಮೊದಲೇ ಹೇಳ್ತೇನೆ, ಬ್ಯಾಡ್ ಕಮೆಂಟ್ ನಮಗೆ ಬೇಡ. ತೂಲಗೆ ಕಾಸು ಬೋಡ ಅಂದಕ್ಕೇನು ಅಲ್ಲೇ ಏರುಲ್ಲೇರು ಕಾಸು ಬೋಡ ಅಂದಕ್ಕೇನು ಹಾಕಲು ಏರ್ಲ ಉಳ್ಳೇರ ಪಾಪ ತೂಲೆ ಕಾಸು ಬೋಡ ಅಂದಕ್ಕೇನೊಂದುಲ್ಲ ಬಿಡ್ಚಿಯೇ ಚೆಕ್ ಆಯ್ಜರಿ ಅರೆ ಖರ್ಚುಗುಂಡಿಗೆ ಬೋಡಣ್ಣಕ್ಕೆ ಏನು ಬೇರು ಅದೇ ಬೋಡಣ್ಣಕ್ಕೆ ಏನು ಮಾರು ಕಾಸುಡು ಆಸೆ ಪರಬಲ್ಲಿ ಅಂದು ಊರುಗು ದಯಕ್ಕೆ ಹೋಯ್ದೀನಿ ಕಾಸುಡು ಆಸೆ ಪರಬಲ್ಲಿ ಪನ್ಪಿಡಿ ಬಗ ಬೆನ್ಪಿಂದ ಅದಕ್ಕೆ ಕಾಸುಗೆ ಬೋಡದು ಬೆನ್ಪುನತೆ ಇಲ್ಲಡೆ ಗುಲ್ಲೆ ಅಂಚನ ಕಾಸ್ತಾದೇಕು ಕವಿನ ಸುದ್ದಿ ಇಜ್ಜಿ ಅಂದು ಶೋಭಾ ಯಾಂಕ ಮೆಸೇಜ್ ಯಾನ ಮನ್ಪೆರ ಪೋತಿಜಿ ಮಾಡಿ ಮದ್ಮೆ ಬೊಕ್ಕ ಮೆಸೇಜ್ ಬರ ಮಂದಿಜಾನು ಪಾಪ ಬಿಸಿ ಇಪ್ಪೇರು ಪಂಡದ ಯಾನು ಅಲ್ಲಿ ಕಾಲ್ ಮಂದಿಜಿ ಮೆಸೇಜ್ ಮಂದಿ ಒಂತ ಫ್ರೀ ಬುಡ್ಕ ತೂಕ ಬರು ತೂವಲು ಎನ್ನ ಮೆಸೇಜ್ ತೂಪಲಾಲು ತೂದು ಉಪ್ಪಲಾಲು ಅಣ್ಣ ಮನ್ಪೆರ ಟೈಮ್ ತಿಕ್ಕು ಜದಾದನ ಇಲ್ಲಡ ಮತ್ತೆ ಉಪ್ಪಿರತ ಪರಬು ಬೇಗ ಬತ್ತಂಡು ಪರಬು ಒಂದು ಹೊರ ಬತ್ತನತ ಪರಬು ಬೊಕ್ಕ ಸುದ್ದಿ ಹೆಜ್ಜಿ ಪೋಂಡು ಫ್ರೆಂಡ್ನ ಎಂಗೇಜ್ಮೆಂಟ್ ಇತ್ತು ಅಂಚ ಓ ಅಂಚನಾ ಎನ್ನ ಮನಸ್ಸು ಮಸ್ತ್ ಎಡ್ಡೆ ಮಾರ್ರೆ ಯಾನ್ ಅತ್ತಿಗೆ ಇಂಚನೆ ಮಾಡ್ತೀನಿ ಸ್ಟೋರ್ಗೆ ಎತ್ತು ಬೈದರ ಅನ್ನನ್ನ ಗುಟ್ಟು ಪಾತಿರ್ನ ಅತ್ತಿಯ ಫೋನ್ ಬರ್ತನ ಅತ್ತಿಗೆ ನಂಚ ವನಿತನ ಮನಸ್ಸು ಮೈದಾನ ಏಳಿಕ್ ಬತ್ತೆ ಪತ್ತಂಜೆಕ್ ರಿಟರ್ನ್ ಬೈದೆ ತೂಲೆಗೆ ಅರೆ ಮದ್ಮೆ ಬೈದಲಿತ್ತು ಅಂದ ಆವಲಿ ಮಾರ್ರೆ ಆರು ಅಂಚೆನೆತ ಆರು ಬರ್ತೀನಿ ಪೋಪಿನಿ ಹ್ಯಾಂಡ್ ಔಟ್ ಇಂಕ್ ಇಮ್ಮನ ನೇಲೊಂದೆ ಬರ್ತೀನ ಅಂದು ಕಂಡಕ್ಟರ್ ಅದು ಅಂದೆ ಬರ್ಪುಜಿಂದ ಬಂದಂತಾರೆ ಮೆಸೇಜ್ ಬರ್ಪುಜಿ ಏಪ್ರಿಲ್ ಹತ್ತಂದ್ರೆ ನಾನು ಬರ್ಪುಜಿ ಅಂಚ ಇಂಚ ಬಂದದ್ದು ಮೆಸೇಜ್ ಅಣ್ಜೋ ಬೇಗ ಬರ್ತೀವ ಗುಟ್ಟು ಪಾತೀರ್ನತ್ತು ಎನ್ನ ಮಸ್ತ್ ಸ್ಟಕ್ಕ ಒಂದು ಗೊತ್ತಿದ ಏತ್ ಮೆಸೇಜ್ ಆಪನ್ ಗೊತ್ತಿಲ್ಲ ಏರ್ ಮಾತ ಮಂದೇರ ಮೆಸೇಜ್ ಛೇ ಸ್ಕ್ರೋಲ್ ಮಂತ ಪೋಡ್ನೇನ ಒಂದು 4 ಡೇ ಅಂಚನ ಕವಿತನ ಮದ್ಮೆ 10 ತಾರೀಕಿಗೆ ಮಾರ್ರೆ ಬೈದೊಲಿತ್ತು ಹೆಣ್ಮಗು ಮದ್ರೆಂಗಿತ್ತು ಅತ್ತಿಗೆ ನಾ ಫೋನ್ ಬತ್ತಂಡು ಐಕ್ ಯಾನ್ ಮ್ಯೂಟ್ ಮಂತದ ಪಾತೇನಿ ದಾಯ ಬಂಡಕರ ರೇಷನ್ ಎತ್ತನು ಬಂದು ಆತನ ಉಂಡ ಇಜ್ಜನ್ಕೆ ನೈನ್ ವಿಜನ ಪೋತುವೇನ್ ಫೋನ್ ಪಾತೇನಿ ಪ್ರಣೀತ್ ನಮಸ್ತೆ ಅಕ್ಕ ಎಂಚ ಉಳ್ಳರು ಯಾನ್ ಸೌಖ್ಯ ನಿಕ್ಲು ಎಂಚ ಉಳ್ಳರು ದೀಪಿ ತೂಪಿನಿ ಯಾನ್ ಶೋಕುಂಡು
ಜ್ಯುವೆಲ್ಲರ್. ಹರೀಶ್ ಶೆಟ್ಟಿ ಹಾಯ್. ನನ್ನ ಕೋಪ ಅನ್ನು ಎಂಚಿನ ನನ್ನ ಕೊಪ್ಪ ಅನ್ನು ಅನ್ನ ದಾಯ ಕೊಪ್ಪ ಕೊಪ್ಪ ಅತ್ಯ ಕೋಪ ಕೋಪ ನಿಜ ಅತ್ತಿಗೆನ ಕಾಲ್ ಬರ್ತೀನಿ ಶೋಭ ಗುಟ್ಟು ಬಾತಿ ಅಂತ ಏನು ಕೈಟ್ ಮೊಬೈಲ್ ಬರ್ತದೆ ರೇಟೆ ಗಡಿಗಡಿ ನೆಕ್ ಬರೊಂದಿತ್ತೀನಿ ಅಂದೆಪ್ಪುಜಿ ಕಾಲ್ ಅಂಚ ಬೊಕ್ಕ ಮನಸ್ಸಾಂಡಕ್ಕ ಇಜ್ಜಿ ನನ ಓಡು ಒಂತೆ ಲೇಟ್ ಆಪ್ ನಿಕಲಾಂಡೆ ಮನಸ್ಸು ಗಣಪತಿ ಹಾಯ್. ಗಣಪತಿ ಬರ್ತದಲ್ಲ ಮುಲ್ಪ ಗಣಪತಿಗೆ ಕೈ ಮುಗಿಲೆ ಮಾರೆ ಮಾತೆಲ್ಲ ಗಣಪತಿ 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 ಎಲ್ಲ ಮೊಬೈಲ್ ಬೂಡ್ಜಿದ ಯಾವ ಮಾರ ಸರಿ ಜಿದಂಬೆ ಪೂರ ಪೋತನ್ ಮೊಬೈಲ್ ಒಟ್ರಾಸಿ ಒಂಜಿ ಪತ್ತ ನೀನು ಉಪ್ಪಾಡು ಒಂಜಿ ಪಂಡದು ಉಮ್ಮಿಲ್ ಬತ್ತನ ಅಕ್ಕ ಅಕ್ಕ ಅಂತ ಕರಿತೀರ ಸ್ವಲ್ಪ ಆದ್ರೂ ಮರ್ಯಾದಿಲ್ವಾ? ಇರ್ನ ಊರು ಓಲು ಎನ್ನ ಈಶ್ವರರಾವ್ ಏನ್ ಕುಡ್ಲದಾಗಿ ಶೋಭಾ ಅವತುಲ ಶೋಭಾ ಇಲ್ಲ ಶೋಭಾ ಪೋಯ್ನಾ ತೂಲ ಶೋಭಾ ಬತ್ತೀನಿ ಏರವು ಅಕ್ಕ ಬಂದ್ರೆ ಇಪ್ಪರು ಮರೆ ಅದು ಬೊಕ್ಕ ಬೇತೆಡೆ ವನಿತಾ ಉಳ್ಳನಾ ಹಾಗಿದೆ ಯಾಕೆ ಇಷ್ಟು ಗೊತ್ತಾಗೋದಿಲ್ವಾ ಕುತ್ತಿಗೆಯಲ್ಲಿ ಕರೆಮಣಿ ಇರುದು ಗ್ರೇಟ್ ಅವ ಮಸ್ತ್ ಥ್ಯಾಂಕ್ಸ್ ನಿಕ್ ಬತ್ತಿ ಐಕ್ಸಪಟ್ಟ ಬಂದಿನಿ ಇನ್ನಗಿ ಇಡೀ ಕೊಟ್ಟ ಮನಸ್ಸು ಯಾನ್ ಸರಿ ಇಟ್ಟು ಯಾ ಜಂಜಿ ತಿನ್ಪುಜ್ಜಿ ತಿಂದಿನ ಒಂತೆ ಬಕಾಯ್ತ ಪೊಡಿ ಮಾತ್ರ ಆ ಪುಜ್ಜಿ ಬಂಜಿಬೇನೆ ಜಂಜಿ ತಿಂದಿನ ಮೊಕ್ಲೆ ಜೋಕ್ಲೆಗೆ ಇಷ್ಟ ಪಂಡದು ಕುಡ್ಲಾಡು ಚಲಿ ಹೆಂಚೊಂಡು ದಾಲ ಚಲಿ ಇಜ್ಜಿ ಸತ್ಯ ಬನ್ಪೆ ಕುಡ್ಲಾಡು ಚಲಿ ಇಜ್ಜಿ ದಾದ ಮನ್ಪುನು ಮೇಡಮ್ ಸೂಪರ್ ದಾಯಿಗೆ ಸೂಪರ್ ಕೋಪದಾಯ ವನಿತಾ ದೇವ್ ಕೋಪ ಅತ್ತಿ ಬರಿತೀನಿ ಕೊಪ್ಪ ಬರತಾರೆ ಕೋಪ ಅತ್ತು ಕೋಪ ಐಟ್ ಒಂಜಿ ಪೀದೆಪ್ಪುಲೆ ಐಟ್ ರೆಡ್ ಡಬಲ್ ಉಂಡು ಕೃಷ್ಣ ಹೆಚ್ಚು ಅಲ್ಲಿಗೆರೆ ಹಾಯ್ ಕನ್ನಡದಲ್ಲಿ ತುಂಬ ಒಳ್ಳೇದುಂಟು ಹೆಸರು ಮಹೇಶ್ ಪೂಜಾರಿ ಹಾಯ್ ಕಾಂತರಾಜ್ ಹಾಯ್ ಎಲ್ಲರೂ ಬರ್ತೀರಲ್ಲ ಲೈಕ್ ಕೊಡಿ ಎಂಕಿಷ್ಟ ಅಂದ ನಿಕ್ಕಿಷ್ಟನಾ ಇಂಕ ಆಪು ಜೋಶ್ ಅನಿತಾವು ಬಂಜಿಬೇನೆ ಒಂಜಿ ತಿನ್ಪೆ ಎಂಕಲ ಇಷ್ಟ ಅಂಡ ಒಂಜಿ ತಿನ್ಪೆ ವನಿತಲ ಅಂಚಿನಿ ಟೈಪ್ ಮಲ್ತೀನಿ ಐಕಿ ಆನ್ಲ ಅಂಚೆನ್ ಟೈಪ್ ಮಲ್ತೀನಿ ಆವಲಿ ಮಾರ್ರೇದು ಇರು ತಮಾಷೆ ಮಲ್ಪುನ ಅಂಚಂಡ ಇರ್ ಕೇಂದ್ರ ಸೆಕೆ ತುಲೆ ನಮ್ಮ ಮುಸುಡು ತುಲೆ ಮಲ್ಪ ಸೆಕೆ ಇಟ್ಟು ಸೆಕೆ ಒಂದುಂಡು ಇಂಕ್ ಕುಡ್ಲಾಡು ಜಾಸ್ತಿ ಚಳಿ ಇಜ್ಜಿ ಮಧ್ಯಾಹ್ನ ಬೊಕ್ಕ ಮಸ್ತ್ ಸೆಕೆ ಉಂಡು ಕೊಪ್ಪ ಕಲಸ ಕೈತಲೆ ಅದ ಮೆಗ್ದಿನ ಊರು ಕೊಪ್ಪಾಡು ಅಲ್ನ ಊರು ಕೊಪ್ಪ ಇದು ದೇವರ ಪೂತಿದ್ದೆ ಅವು ಹೈಡ್ ಆತುಂಡು ಓ ಹೈಡ್ ಆತೀನಿ ಅವು ಹಾಲು ಶೋಭಾ ಡಿಲೀಟ್ ಮಾಡ್ತಾಳ ಹಾಲಂಚೆನೆ ಬೊಚ್ಚದಿನ ಮೆಸೇಜ್ ಈಶ್ವರರಾವ್ ಮಂತೇರೇಗ್ ಕೊರ್ತು ತಿಲ್ಲೆ ಮಾತೆರೆಗ್ಲ ಕೊರ್ತು ತಿಲ್ಲೆಂದೆ ಆವಾವಿ ಎಡ್ಡ ಪಾತೆರೆ ಪಡ್ಡಾರು ಕೊರ್ಪೆ ಹಾಯ್
ಮಾತೆರ್ಲ ಕೊರ್ತು ತಿಂಡೆ 10 ಜನ ತಿನ್ಪುನೇನು ಒರಿ ತಿಂಡ್ರೆ ಅಪ್ಪುಜಿ ಅದೇ ಒರಿ ತಿನ್ಪುನೇನು 10 ಜನ ತಿನ್ನೋಲಿ ಅಂಚ. ಯಾವ ಊರು ನಿಮ್ದು? ನಮ್ದು ಮಂಗಳೂರು. ನಾವು ಮಂಗಳೂರು. ನಿಮ್ದು ಯಾವ ಊರು? ಎಂಗುಲ ಅಂಚೆನೆ ಪುರ ಪಾಠ ತಿನ್ಪುರ ಆಂಡೆಯಲ್ಲ ಇಜ್ಜರದ ಕೊರ್ರೆ. ನಮ್ದು ಗದಗ ಅವರಾ? ಓಕೆ. ನಮ್ದು ಮಂಗಳೂರು. ಶೋಭಾ ಉಲ್ಲಾನಾ? ಶೋಭಾ ಉಲ್ಲಾನಾ? ಅಪ್ಪಗಪ್ಪಗ ಬತ್ತು ಗೋಪಾಲ್ ಶೋಭಾ ದಾದಲ್ಲಿ ಇರ್ತಾರೆ ಅವಳು ಮೊಬೈಲ್ ಆನ್ ದೀಪಿನಿ ದಾದನ ಬೇಲೆ ಮಾಡ್ತಾರೆ ಅಂಚಿರ್ದು ಕಣ್ಣು ಇಂಚಿ ಪಾಸ್ ಮಾಡ್ತದಪ್ಪ ಅವನ್ ಬೆಸ್ಟ್ ಅಲ್ ಮಾಡ್ಪುಣ. ವನಿತಾ ಒಂಚರ ಬಲ ವನಸಗು ಜೆಂಜಿ ಕೊರ್ಪೆ ಬಕ ಬಂಡಸ್ ಕೊರ್ಪೆ ಬಂಡಸ್ ಇಂಚಿನ ಕೊರ್ಪೆನ ಇಂಕ ಆಪುಜಿ ಸೆಕೆ ಪುಂಡತ ಐಕ್ ಇಂಕ ಆಪುಜಿ ಆಪುಜಿ ಸೆಕೆ ಪುಂಡ. ಮುನೇಶ್ ಹಾಯ್ ಅಕ್ಕ. ಹಾಯ್, ನಾನು ಡಾಕ್ಟರ್ ಇದ್ದೇನೆ, ಬಂದಿದ್ದೆ, ಸ್ವಲ್ಪ ಬಿಟ್ಟು SMS ಮಾಡ್ತೀನಿ. ಹೌದಾ, ಡಾಕ್ಟ್ರಾ ನೀವು? ಓಕೆ, ಥ್ಯಾಂಕ್ ಯು. ಅಲ್ಪ ಚಳಿ ಇಜ್ಜ ಬೋದು ಆಲಜ್ಜಿ ವನಿತಾ ತೂಲೆಗೆ ಎ ಸಿ ಬೇಡ ನಮಗೆ. ಫ್ಯಾನ್ ಉಂಟು ಅಂದರೆ ನಾನು ಈ ಕಡೆ ರೂಮ್ಗೆ ಬಂದಿದ್ದೇನೆ, ಇಲ್ಲಿ ಫ್ಯಾನ್ ಇಲ್ಲ, ಹಾಗೆ ಕಿಟಕಿ ಓಪನ್ ಉಂಟು, ಅಲ್ಲಿಂದ ಸ್ವಲ್ಪ ಗಾಳಿ ಬರ್ತದೆ, ಸಾಕಾಗುದಿಲ್ಲ ನನಗೆ, ತುಂಬ ಸೆಕೆ ಆಗ್ತಾ ಉಂಟು. ಸೋಬ ಮನಸ್ಸು ಮಲ್ಪು ಜಜ್ಜಿಗರುಡ ಎಲ್ಲೆ ಏರಿಗಿಲ ಎಲ್ಲು ಅಮಾಸೆ ಮುರ್ಕೆರೆ ಓರೆ ಉಂಡ ಎಲ್ಲೆ ಅಮಾಸೆನಾ? 7ನೇ ಅಮಾಸೆನಾ? ಎಲ್ಲೂ ಅಮಾಸೆ ಅಂದ ಶೋಭಾ ವನಿತಾ ಇಂದ ಏಪಿ ಎಲ್ಲ ಅಮಾಸೆನಾ? ಗುತ್ತಿಜ್ಜಿ ರೇಟ್ ಉಪ್ಪಿರು ಬೀಪುಡಕಲು. ಶೋಭಾ ವನಸ್ಸು ಮಲ್ಪುನು. ಮೇಡಮ್ ಕನ್ನಡದಲ್ಲಿ ಮಾತಾಡಿ, ತುಳು ನನಗೆ ಅರ್ಥ ಆಗ್ತಾ ಇಲ್ಲ. ಆಯಿತು ಮಾತಾಡಿ. ನಿಮ್ಮದು ಊಟ ಆಯ್ತಾ? ಅಯ್ಯೋ ಈಗ ಬಲ ಯಾಕೆ ಕೊರ್ಪೆ. ಶೋಭಾ ಏರು ಚಿಕ್ಕಮಂಗಳೂರದ MP ಅಂದು ಶೋಭಾ ಕರನ್ಲ ಸೆತ್ತು ಇತ ಬರ್ಪಲ್ತಲೆ ವನಿತಾಗು ನೇಲರೆ ಪೊರೆ ಉಂಡುಗೆ ಪಾಪ ಮಾರ್ರೆ ಅಲ್ಲಿಗೆ ಬಂದ್ಬಿಡು ಬೋದು ಈ ಅಣ್ಜವೇನೇ ಇಲ್ಲನು. ಊಟ ಆಗ್ಲಿಲ್ಲ, ಇನ್ನಾಗ್ಬೇಕಷ್ಟೇ. ನಿಮ್ದೆಲ್ಲ ಊಟ ಆಯ್ತಾ? ದೇ ಪೀರೆ ಗೊತ್ತುನತ್ತೆ 7 ಮಾಸ ಮುರ್ಕರೆ ಬಾರಂಡ ಇರೆಗೆ ಕಡ್ಲ ಬರಿಟ್ಟು ಉಪ್ಪುನು ಏರು ಮಾರ್ರೆ 7 ಮಾಸೆ ಏರಿಗೆ ಗೊತ್ತು ಇಜ್ಜ ಪುಂಜ ಎಂಕ್ ಗೊತ್ತುಜ್ಜಿ ಬೇ ಇಲ್ಲಿ ಪೋಲಿ ನೇಲರೆ ಸಚಿನ್ ಬತ್ತೆ ಬಿ ಐ ಮೀಪೆ. ನಮ್ದು ಊಟ ಆಯ್ತು, ನೀವು ಊಟ ಮಾಡಿದ್ರಾ? ಇಲ್ಲ, ನಾನು ಊಟ ಮಾಡಲಿಲ್ಲ. ಶಶಾಂಕ್ ನಾನು ಊಟ ಮಾಡಲಿಲ್ಲ ಆಯ್ತು, ಇನ್ನು ಮಾಡಬೇಕು, ಸ್ವಲ್ಪ ಲೇಟ್ ಉಂಟು. ಏನು ಮೂಲೆ ಮುಕ್ಕು ಪಾಪ ಆರು ಮುಕ್ಕು ಇರವಲಿ ಎಲ್ಲ ಅಂದ ಎಲ್ಲ ಅಮಾಸೆನಾ? ಅವೇ ಒಂಜಾರ ಬತ್ತೇರು ಈರು ಅವೇ ಮಲ್ಪು ಅರ್ಮೂಗು ಬತ್ತದ ಮುರ್ಕುವೇರು ಒಯ್ಕ್ ಡ್ರಮ್ಮುಗು ಸಚ್ಚು ದಾದಾ ಬಿ ನಿನ್ನ ಮಂಡೆಗೆ ದಾದ ಗಾಯಾತೀನಿ ಬ್ಯಾಂಡೇಜ್ ಬಾರ್ದೆ ಸಚ್ಚು ಇರ. ಹಾ ಯಾನ್ ಮೀಪೆ ಈ ಓಲ್ ಮೀಪು ಶೋಭಾ ಓಲ್ ಏಲ ಮಾಷ ಎಂಕಲ್ನ ಚಪ್ಪೆ ನೀರು ಕಡಲ್ಡು ಅಂದೆ ಎಂಕಲ್ ಮೂರು ಬೆಚ್ಚ ನೀರಿಯೇ ಸಿದ್ದಿ. ಹಾಯ್ ಮಂಡೆಗೆ ಕುಲ್ಗಿಸ್ತೀತಿನಿಗೆ ಮಂಡೆದಿಂದ ఆయన ಮಂಡೆಗೆ ಗುಲ್ಗಿಸ್ತೀತಿನಿಗೆ ತೂಲೆಗೆ ಮಂಡೆಡ್ ಬ್ಯಾಂಡೇಜ್ ಮಿನಿಸ್ಟರ್ ಶೋಭಾ ಮಿನಿಸ್ಟರ್. ಶುಭರಾತ್ರಿ, ಟಾಟಾ, ಬಾಯ್ ಮೇಡಮ್. ಶುಭರಾತ್ರಿ, ಟಾಟಾ, ಗುಡ್ ನೈಟ್.
ಈತ್ ದಿನ ಮೀತ್ ಜರ ಮಾರ ಇಜ್ಜಿಯೇ ಯಾನ್ ಲಂಚೇನೆ ಮೀತಜಿ ಈತಜಿನ ಯಾನ್ ಕಡಲೆ ಬೀಡು ಬಂದು ಹಾ ಎಲ್ಲೇ ಮಲ್ಪೇಡು ಫುಲ್ ಬ್ಯುಸಿ. ಹಾ ಎಲ್ಲೇ ಮಲ್ಪೇಡು ಫುಲ್ ಬ್ಯುಸಿಗೆ. ಧೃತಿ ಜಯ ಪೂಜಾರಿ ಹಾಯ್ ಮೊಕ್ಲು ಪೋಪೇರಿ ಆ್ಯಪೆಲ್ಲ ಅಲ್ಪ ಪೋಪೇರು ಅಲ್ಪದಕ್ಲೆಗ್ ಫುಲ್ ಅಲ್ಪ ಕಡದ ಬರೀಟತೆ ಬೊಕಕ್ಲೆಗ್ ಅಲ್ಪ ಉಂಡು ಎಂಕ್ಲೆಗ್ ಇಜ್ಜತೆ ಪೋರವು ಶೋಭಾ ಓ ಶೋಭಾ ಮಂಡೇಡು ಗುಲ್ಗುಸ್ತಿ ಇತ್ತೇರು ತೂಲೆ ಶೋಭಾ ಶೋಭಾ ಮೂಲ್ತುಲ ಸಚ್ಚುನ ಮಂಡೇಡು ಗುಲ್ಗುಸ್ತಿ ತಿನ್ಗೆ ಬ್ಯಾಂಡೇಜ್ ಪಾರ್ದೆ ಕೇಂಡೆ ಏರ್ ಬಂಡು ದಾಯ ಪಣ್ಣೆಜ್ಜಿ ಸಚಿನ್ ಮಲ್ಲಾಸ್ತಿಕೆ ఆయన ಮಂಡ್ಯದಲ್ಲಗೆ ಡೀಪಿಡ್ ಮಂಡೆಂಡು ಮಂಡೆಡು ಗುಲ್ಗುಸ್ತಿತ್ತನ್ಗೆ ಅನ್ನು ಅನ್ನ ಜಾಗುತ್ತೆ ದೇಲುದಾಗ ಟಕುಲು ಏರಿಯ ಪಾಪ ಮಾರೆ ಯಾನೆ ಕಡಲ್ದ ಮಗೆ ಅಲ್ಲೇ BRJ ಕೋಟೆ ಅನ್ ಕಡಲ್ದ ಮಗೆ ಕಾವುಲ ಹಾಕ್ಲ ಅವಲೆಪ್ಪುನ್ ಬರಿಟೆ ಮಲ್ಪೆದಕಲ್ ಕಡಲ್ಡು ನೀರುಂಡ ಸಚ್ ಇಜ್ಜಿಯ ಕಂಗಸರಪ್ಪನ್ ಪೋಪನ ಲಾಯ್ಗ್ಯಾರ ನನ್ನ ಸಾಂಡೇದ ಅದಿ ಕಜಿಪು ಎಂಡ ಕಜಿಪು ಮೀನು ಕೇಂಡ ಸತ್ತೀರು ಬರ್ಪೆ ಬನ್ಪರೆ ಆ ಬನ್ಪುಜಿ ಪನ್ನಡ ಬರ್ಚ ದಿಂಜಿ ಸುಕ್ಕ ಬಂಗುಟ ಕಜಿಪು ಆಸೆ ಅಪ್ಪಣ ಸುರುಕೆ ಬಲ್ಲೆ ಎಜೆ ಮಾಡಿ ಮೀಯರೆ ಎಜೆ ಮಾಡಿ ಬೊಪ್ಪರ ಸ್ಪೀಕರ್ ಸರಿ ಆತಜ ಆತಂಡವ ಸರಿ ಉಂಡೆನ ಸ್ಪೀಕರ್ ಅವು ಏರಿಯ ಪಪ್ಪನ ವ್ಲಾಗ್ ಇಜ್ಜಿಯ ಶೋಭ ಯಾನು ಓಡಿಪೋಪು ನಿಲ್ಲಡ್ಕುಲು ದಾದ ವ್ಲಾಗ್ ಮನ್ಪು ಪಿದೈ ಪೋಡು ಯಾನು ಪಿದೈ ಪೋಡ್ದು ಹೋಟೆಲ್ ತಿನ್ಪುನ ತಿರ್ಗುನ ಮಾತ ಮನ್ಪೊಡು ಏನೊಂದು ಇತ್ತೆಯ ತಿಬರ್ ಪೋಂಡ ಮನ್ಪ ಯಾನು ತಿಬರ್ದ ಫುಲ್ ಪಾಡ್ವೆ ಓ ಜಂಜಿಯ ಎಣ್ಣೆ ನೈಕೆ ಪಂಪಿಜಿ ಬಣ್ಣಿ ತೂಲಗೆ ವನಿತ ಈಲ ಆಸೆ ಪಾಡ್ನಿ ಇದ್ರತಿಲ ಆಸೆ ಪಾಡ್ನಿ ಓ ಜಂಜಿಯ ಪದ ಪಲ್ಲೆ ಪದ ಪಾಡ್ಲಿ ಪದ ಪದ ಪಾಡ್ವೆ ಓ ಪದ ಪಕ್ಕಿಲು ಬೂಜಿ ಒಂಜಿ ಗೂಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಸಚ್ಚಿನ ಪಪ್ಪನ ಯಾವು ಶೋಭಾ ತೂಲೆಗೆ ಸಚ್ಚಿನ ಪಪ್ಪನ ಮತ್ತೆಲ್ಲ ಕೇವಿಕೆ ಕೈ ಪತ್ತೊಲ್ಲೆ ಆತ ಶೋಕ್ ಪನ್ಪೆ ಅವ ಇದಾದ ಪನ್ಪು ಸಚ್ಚು ಇಜ್ಜಿ ಅಕುಲ್ಗೆ ಏನು ವೇರು ವನಿತ ಎನ್ನ ಪದ್ಯ ನಿಕ್ ಇಷ್ಟತ ಮಲ್ಪಲೆ ವ್ಲಾಗ್ ತಿಬರ್ದ ಮನ್ಪೆ ಏರ್ ಮಾತ ತಿಬರ್ ಪೋಜಿದಕ್ ಲಾಲ್ಕ್ ಎಂಕ್ ಲೈವ್ ನೆಕ್ಸ್ಟ್ ಕಮೆಂಟೆಡ್ ಕೈ ಮುಗಿಲೇವೆ ದೇವರಿಗೆ ಮಾತೆಲ್ಲ ತಿಬರ್ದ ವ್ಲಾಗ್ ಮಂತನ ಎಂಕ್ ಮಲ್ಪೆದ ಪೂರ ವ್ಲಾಗ್ ಮನ್ಪುಡು ಮಾರ್ರೆ ಮಸ್ತ್ ಆಸೆ ಒಂದುಂಡು ಎಂಕಿತ ವ್ಲಾಗ್ ಪಾಡುಡು ಪೂರ ನಿಖಲ ದಯಟ್ ಯಾನೊಂಚೂರು ರೀಚ್ ಆವೊಂದುಲ್ಲ ನನ್ನಲಾತ ನಿಖಲ ಸಪೋರ್ಟ್ ಬೋಡು ಎನ್ನ ಚಾನಲ್ ಪೋಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆನೆ ಎಡ್ಡೆ ಕಮೆಂಟ್ ಪಾಡ್ಲೆ ವಿಡಿಯೋ ತೂದು ಎನ್ನ ವಾಚ್ ಅವರ್ ಕಂಪ್ಲೀಟ್ ಮನ್ಪಲೆ ಆಂಡ ವಿಡಿಯೋ ತೂಪಿನಂದು ಎಂಜಿ ಒಂಜಿ ಲೈಕ್ ಕಮೆಂಟ್ ಪಾಡ್ಲೆ ಎಡ್ಡೆ ಕಮೆಂಟ್ ಪಾಡ್ಲೆ ಸೂಪರ್ ಪಲ್ಲೆ ಎಡ್ಡೆ ಆತನ ಪಲ್ಲೆ ದಾದಾನ ಒಂಜಿ ಎಡ್ಡೆ ಕಮೆಂಟ್ ಪಾಡ್ದು ಸಪೋರ್ಟ್ ಮನ್ಪಲೆ ಮಲ್ಪಲೆ ವ್ಲಾಗ್ ಮನ್ಪೆ ಪ್ರಸಾದನು ವಾಟ್ಸಪ್ ಮಲ್ಪಲೆ ಯಾನು ವಾಟ್ಸಪ್ ಮನ್ಪೆ ಸಿರೂಟೆ ಇಂಕ್ ಸಚ್ಚು ಪನ್ಯ ಮಂಡೆ ದಾದಾತೀನಿ ನಿಜ ಮೂಗಿ ವಿಡಿಯೋ ಮಾಡಿ ಮೂಗುತ್ತಿದ್ದ ಅಯ್ಯವರ ಇತ್ತತ್ತು ಎಂಕ್ ಸಡನ್ ಎಂಕ್ ನೆನಪತ್ತಿ ನೆನಪುಗತ್ತದ ಓ ಆನಿವರ ಒಂಜಿ ಸುಮಾರು 2 ತಿಂಗಳು ಆಂಡಿಯ ಶೋಭಾ ದಾದ ಮಂತಿನಿ ಗೊತ್ತಿಲ್ಲ ಆಯ್ನೆ ಎಂಕ್ ಮೂಕುದ ಬೊಟ್ಟ ಪಾಡ್ನ ಪಗೆಳ್ಳು ಮಂತಿ ಇತ್ತ ಎಂಕ್ ಒಂದು ಮನ್ಪಲೆ ವಿಡಿಯೋ ಮನ್ಪಲೆ ಮೂಕು ಬೊಟ್ಟ ಪಾಡ್ನ ಪಾಡ್ಲೆ ಬಂಡಿ ಯಾನ್ ಪಾಡ್ಜಿ ಬಂದಿತ್ತೆ ಅದಕ್ಕೆ ಕೂಡ ಬರ್ತೀನಿ ರಾಮಕೃಷ್ಣ ಪೋಯರ ಭಜನೆ ಪೋಯರು ಗುಡ್ ನೈಟ್ ತಿಲಕರಾಜ್ ಪೋಪಿನೆ ಗುಡ್ ನೈಟ್ಗೆ ಮಂಡೆಗ್ ಕಕ್ಕೆ ಕಡಲ್ ನೀರಿಜ್ಜಿ ತೂವರೆ ಬರ್ಪರ ಕಡಲ್ ನೀರಿಜ್ಜಿ ತೂವರೆ ಬರ್ಪನ ಬರ್ಪ ಕಡಲ್ ನೀರಿಜ್ಜಿನ ಮಲ್ಲೆಜ್ಜಿ ನಡೊಟ್ಟು ನಡ್ತಾಂ ಪೋಯಿ
ಶೋಭಾ ಈ ತಮಾಸೆ ಮನ್ಪುನ ಮುಗದ ಬೊಟ್ಟು ಇಜ್ಜಿ ಪಂಡೆ ತೂಲೆ ನಮ್ಮ ఆయన ఏదవు సచ్చిన పొప్పన సత్యపని సచ్చు పొప్పన అమ్మురని నిన్న తూయాన మండికి పెట్టాతన కళ్ళకు கல்லுக்கு பம்பு பாருதாரங்க கடலுக்கு பம்பு பாருதார அந்த பிஆர் ஜடக்கே இன்னும் சச்சு పంప భారత పూర మిత్తదేది నీరు నిన్న ఊరికి పుడుపున్నానా శోభ సచ్చుడ కేరియా మండే దాదా తెలియదు కళ్ళు పుడితే పెట్టు పాప ఏరియా సచ్చు పొప్పనా అయ్యి పోదు పొప్పన మండే నిన్న డీపిడి పాదత మారయ్య ఓ రామకృష్ణ ఆరిజ్జరిపోయారు సచిన్ మంటెడుతుంది గొప్ప సీరియల్ తూపారా ఇజ్జి ఏబే సీరియల్ మన్ను కూడు ఆ తూపునిజ్జి సీరియల్ బుర్చి ఇంక ಸೀರಿಯಲ್ ದಾದುಂಡು ನಮ್ಮ ಮೊಬೈಲ್ ಆಡ ಮಸ್ತುಂಡು ತಯಾರ ಸೀರಿಯಲ್ ದಾಲಜ್ಜಿ ಸೀರಿಯಲ್ ದಾದ ಊರುಡ ಆಪಿನೇನೆ ಸೀರಿಯಲ್ ರಡ್ಡು ಮದ್ಮೆ ಮನ್ಪೇರು ಅವು ಗುಲ್ಗುಸ್ ತೀತಿನಿಗೆ ಎಂತ ವನಿತಾ ರಾಮಕೃಷ್ಣ ನಿಮ್ಮನ್ನು ಕರ್ದದಲ್ವಾ ನಿಮ್ಗೆ ಓ ಹೇಳಲಿಕ್ಕೆ ಆಗ್ಲಿಲ್ವಾ ಸರಿ ತೂಲೆ ಅತ್ತಿಯ ಬ್ಯಾಂಡೇಜ್ ಪಾರ್ದಿನಿ ಗುಲ್ಗುಸೇರ ಮಂಡೆಗೆ ದೀಪ ಎತ್ತ ಕೆಪ್ಪೆಗೆ ಮಾರಲಕ ಮಾತಡ ತೂಲ ಶೋಭಾ ಗುಲ್ಗುಸು ಮಂಡೆ ದೀಪೇರಾ ಏನ್ ಸರಿ ತೂಯೆ ಕಂಪಾರ್ದಿನಿಗೆ ಇಚ್ಚಿ ಗುಲ್ಗುಸು ದೀತಿನ ಇಚ್ಚಿ ಸಚ್ಚು ಮಂಡೆಗೆ ಬ್ಯಾಂಡೇಜ್ ಬಾರ್ದಿನಿ ಎನ್ನ ನಿದ್ರೆನ ಗ್ಯಾರಿಗೂ ಇರ್ನ ಮಿತ್ತು ಆಜ ಗುಲ್ಗಿಸ್ತಿದ್ದೀನಿ ಆಯ ನಂಗೆ ಕೆರ್ಪೆ ಈ ಸರ್ತಿ ಬೇಗೋಡೆ ನನ್ನ ಕಡುಪು ನೆಟ್ಟುಳ್ಳಿ ಸಚ್ಚು ಶೋಭಾ ನಿಕ್ಕ ವೆಂಚ ತೋಜು ಮಂಡೆಗೆ ಗುಲ್ಗಿಸ್ತಿತ್ತಿನ ಮಂಡೆಗೆ ಕಕ್ಕಿ ಕೊಡುತ್ತಿದ್ದಯ ಜೈದಿನಿಯೇ ವನಿತಾ ಪಾಪ ರೇಗೆ ರಾಮಕೃಷ್ಣ ಇರೇಗೆ ನಿದ್ರೆ ಬರ್ಪುಳಿಗೆ ವನಿತಲೆ ಪೊದ್ದುಲೆಗೆ ಓ ರಾಮಕೃಷ್ಣ ಅಭಿಷೇಕ್ ಬರ್ತೀರಿ ಅಭಿಷೇಕ್ ನೇರ ಅಭಿಷೇಕ್ ಅಭಿಯಾ ದೇ ಹೋಯ್ಟುಂಡು ತೆತ್ತಿಲ್ಲ दाने हाँ वनिता नायक बोर्ड बोले पज्जू ओ पज्जू ಈಲೆ ಆರಿಸೋ ಮೇರ್ಲೆತ್ತೀನಿ ಸಚ್ಚು ಸಬೇರು ವನಿತಲೆತ್ತೀನಿ ರಾಮಕೃಷ್ಣ ಓ ರಾಮಕೃಷ್ಣ ఎవడుండు పజ్జు బల్ల ఎత్తిని వచ్చి పోయా సురుటు పన్న గుల్కుస్ దాది తిని మండేకి వనిత దాది స్పెషల్ అందరు సచ్చు మండే గుల్కుస్ దాది తిని నెత్తిడు శోభ దాయిగా మండేడు గుల్కుస్ తిని చుడుతూలా అవి ఇయ్యా పప్పనా మీ పప్పన పూర ఫోటో మాత పాడు మారక్క ಪಾಪ ಅರೆ ಬೇಜಾರಾವ್ ಸೂರಜ್ ಶೆಟ್ಟಿ ಹಾಯ್ ಹೊರ ಬಲೆ ಮುಲ್ಪ ಪೊಲೀಸ್ ಉಂಡು ಏ ಕೋಡೆ ಶ್ರೇಯ ಅರ್ನಪುದರ ಶ್ರಾವಣತ ಅರ್ನಪುದರ್ ಕೋಡೆ ಬತ್ತಿತ್ತಿಲ್ ಪೊಲೀಸ್ ಮುಲ್ತ ಒಲ್ತ ಕುಡ್ಲಾಡ್ ಪಾಂಡೇಶ್ವರದಾರ್ ಹೆಲೋ సూరజ్ శెట్టి హలో పల్ని పాతర్లే మండేడు నీరు కమ్మిత్తుడు అంచా గుల్గుస్తీతిని నాయ్ ఎన్న అమ్మేరు ఎంగులేరు అరెకు నన్నొచ్చి మది వేవలి ఆ తెంగులేరు బక్కయ్యేరు అజ్జేరా యాందాద అలక్కరేనా వనిత ಯಾನು ಇನ್ನ ನೀವು ಅಭಿಮಾನಿ ಬೋದ್ಯಾವರ ನಮಸ್ತೆ ಮಸ್ತ್ ಖುಷಿಯಲ್ಲಿ ಬರ್ತೀನ ಲೈಕ್ ಕೊರ್ಲೇವೆ ಒಂಜಿ ಪ್ಲೀಸ್ ಲೈಕ್ ಕೊರ್ಲೆ ಸಪೋರ್ಟ್ ಮನ್ಪಲೆ ವಿಡಿಯೋ ಪೂರ ಚಾನಲ್ ಬೋದು ವಿಡಿಯೋ ತೋಲೆ ಅನ್ನ
ಏತು ಜನ ಅಭಿಮಾನಿ ಐತೆ ಈತೆಲ್ಲ ಯೂಟ್ಯೂಬರ್ ದಾಕ್ಲಿಗೆ ಅಭಿಮಾನಿ ಏರ್ಲಪ್ಪರೆ ಹೆಂಗ್ ಮಸ್ತ್ ಜನ ಎಕಡೆ ಒಂದ್ ಜನ ಬರ್ತದ ಬಂಡಿ ಯಾನೀರ್ ನಮ್ಮಲ್ಲ ಫ್ಯಾನ್ ಅಂದು ಥ್ಯಾಂಕ್ಸ್ ಅವಿ ಥ್ಯಾಂಕ್ ಯು ಸುರೇಶ್ ಶೆಟ್ಟಿ ಪಂಪತ್ತು ಪರ್ತೀನಿ ಬರ್ತೀನಿ ಪರ್ತಿನಿಗೆ ನೀರು ಪೂರ ಕಡಲದ ನೀರು ಪರ್ನಿಗೆ ಪಿರಮಂಡೆ ಪೆಟ್ಟ ಅಂಡ ಗುಲ್ಗುಸ್ ದೀಪ್ ಅದು ಪಿರಮಂಡೆ ಪೆಟ್ಟಾತನ ಪಿರಮಂಡೆ ಪೆಟ್ಟಾತಿನ ಅತ್ತಾವ ಎದುರು ಮಂಡಿ ಈ ಸೈಡಿಗೆ ಪೆಟ್ಟಾತೀನಿ ಸೂರಜ್ ಅವು ದಾದಂದೆ ಗೊತ್ತಿಜ್ಜಾರ ನಮ್ಮೆರ ಅಂದು ನವೀನ್ ಹೆಲೋ ಪೂಜಾ ಇರ್ಲೆ ಇರಿ ಏಪಲ ತೆಲಿಕೆದ ಬೊಲ್ಯತೆ ಇಪ್ಪರತೆ ತೆಲಿಪೊಡಿಯೇ ತೆಲಿಪೊಡು ಇನಿ ತೆಲ್ತನ ಬರ್ತೇನೆ ಲಕ್ಕನಾಗ ಉಲ್ಲಾನ ಇಜ್ಜನ ಅಂದ್ ಗೊತ್ತಿಜ್ಜಿ ಇಪ್ಪನಾಗ ನಮ್ಮ ಜೀವಡು ಇಪ್ಪನಾಗ ದಾಲ ಮನ್ಪೇರ ಆಯ್ಜಿಂದಲ್ಲ ನಮಕ್ ನಮ್ಮ ಪಾತೆ ತೆಲ್ತದ ಖುಷಿ ಇಟ್ಟಿತ್ತನೇ ನಮಕ್ ಹೆಡ್ಡೆ ಎಲ್ಲ ಉಲ್ಲಾನ ಇಜ್ಜ ಗೊತ್ತಿಜತೆ ನಮ್ಮ ಅಂಚ ಇರೇಗಿ ಹೆಂಚಿನ ನಿದ್ರೆ ಅನ್ನ ಅರೆ ನಿದ್ರೆ ಓ ಪಿರ ಓ ಪಿರ ಪಡಿಕೆ ಮೈಪುನಾಗ ಪಿರ ಕಡಲಿಗೆ ಮೈ ಪೊಡತ ಮರ್ಲು ನಿಕ್ಕು ಸುರೂಕು ನಿನ್ನ ಮಂಡೆ ಗುಲ್ಗುಸ್ತಿ ಓಡು ಆ ನಮ್ಮನೆ ಮಂಡೆಗೆ ಗುಲ್ಗುಸ್ತಿ ಇತ್ತೀರದ ಸುರೇಶ್ ಶೆಟ್ಟಿ ಇರು ಖುಷಿ ಖುಷಿಟ್ಟು ಪಾತೆರ್ನ ತೂದು ಆಪುಡು ಅಂದೆ ಥ್ಯಾಂಕ್ ಯು ಸಚಿನ್ ಅಂದ್ ಎಲ್ಲ ಉಲ್ಲನೆ ಇಜ್ಜ ಗೊತ್ತಿಜ್ಜಿ ಅಂಚ ಮಾತೆರ್ಲ ಎಂಕ್ ಕಾಸು ಕೊರ್ಲೆ ಎಲ್ಲ ಉಲ್ಲನೆ ಜನ ಬೇ ಮಾತೆರ್ಲ ನಿಜ ನಟ್ವೇರಿ ಬೇ ಆನ್ಲೈನ್ ನಟ್ಟೆಲೆ ಆನ್ಲೈನ್ ಬೆಗ್ಗಾರೆ ಸಚಿನ್ ತೂಲ ನಿನ್ನ ಸ್ಕ್ಯಾನರ್ ಕಡಪುರಿಯ ಪೂರ ಪಾಡೇರು ಪಾಪ ಈ ಎಲ್ಲ ಎಜ್ಜಿರ ಮಿನಿ ತಿನ್ನ ಅಂದ ಮಂಡೆ ಗುಲ್ಗುಸ್ತೀತಾತ ಒಬ್ಬಕದ ಆದದಿ ತಿರಿಯ ಪೊಕ್ಕಡೆ ಎಲ್ಲ ಉಲ್ಲನ ಗೊತ್ತಿಜ್ಜಿ ತಿನೋಡು ಸಮ ತಿನೋಡು ಸೈತಿ ಬೊಕ್ಕ ಮಾತ ಬಲಸುನು ಬತ್ತಿನ ಕುಲು ತಿನ್ಪಿನಿ ಮಾರಿಲು ಕಕ್ಕೆಗೆ ಬಲಸುನು ಗೊತ್ತಾಡ ಕಕ್ಕೆಗೆ ದೀಪಿನಿ ಬೊಕ್ಕ ಕಕ್ಕೆ ಒಂಜಿ ಚೂರು ಮುಟ್ಟು ಬೆಟ್ಟಿಗೆ ಇಲ್ಲದಕ್ಲು ಪೂರ ಸೇರು ತಿನ್ಪುನೆ ಗಮ್ಮತ್ತ ಎನ್ನ ಉಡುಪಿ ಇರ್ನವಲು ಓ ಇರು ಉಡುಪಿಯಾ ಏನ ಕುಡ್ಲ ಏನ್ ಕುಡ್ಲಾಡಿಪ್ಪು ಲೈಕ್ ಕೊಡಿ ಜನರೇ ಎಲ್ಲ ಉಲ್ಲನೆ ಜನ ಗೊತ್ತಿಜ್ಜಿ ಲೈಕ್ ಕೊರ್ಲಿ ಜನರೇ ಅಂಚಾಂಡ ಇರೇಗ್ ಬಲಸರ್ಚಿ ಪನ್ಪೆ ಆಯ್ ಕಿರ್ನಿಯ ಸಚ್ಚು ಏನನು ಆತು ಪೊಕ್ಕಲ ಕಿರ್ದ ಆಂಡ ಸಚ್ಚು ಏನನು ಬಲಸಿಚ್ಚಿಗೆ ನೀನು ಕೆಕ್ಕಿಲ್ ಬರ್ತದು ನಾಡ್ದು ಬರ್ತದು ಅರ್ಥಾಂಡ ಬಲಸನು ಸೈತಿನ ಗೊತ್ತಾ ಪುನಿ ಅಂದ್ ಸೈತಿನ ಬತ್ತಿನಕಲು ಒಂಜಿ ಲೈಕ್ ಕೊಡಿ ಬತ್ತಿನಕಲು ಒಂದು ಲೈಕ್ ಕೊಡಿ ಪ್ಲೀಸ್ ಒಂದು ಲೈಕ್ ಕೊಡಿ ವನಿತಾ ದಾದ ಉಂಡು ತಿನ್ನರುಂಡು ವನಿತಾ ನಿಲ್ಲಡು ಮಸ್ತುಂಡು ಹಾಯ್ ಅಮ್ಮದ್ ಕಕ್ಕೆ ಪಾದವಡು ಸಚಿನ್ ಪುಂಡಿಗಸಿ ಕೋರಿಲ ಪುಂಡಿಲ ಸತ್ಯ ಹಿಂಗ ಪುಂಡಿ ಬಂಡ ಮಸ್ತ್ ಇಷ್ಟ ಮಾರ ಕೋರಿಲ ಪುಂಡಿಲ ಪನೋಡ್ಚಿ ಪೆಟ್ಟು ಕಮ್ಮಿಟ ಓಲು ಮಾರ ಹಾಯ್ ಪನೋಡ್ಚಿ ಮಾರ ಏರೆಗ್ಲಂಚ ಆದೀಪು ಕೋಡೆ ಪೊಲೀಸ್ ಬೈದೇರು ಗೊತ್ತುನ ಅಂದ್ ಕಕ್ಕೆ ಪದವುಡು ಎನ್ನ ಪುದರ್ ಪಂಡ ಗೊತ್ತಾಪುಂಡು ದಾದ ಬನೋಡು ಕಕ್ಕೆ ಬನೋಡಾ ಇದ್ನ ವನಸಾಂಡೆ ಇಜ್ಜಿ ನನಾವಡು ಕಜ್ಜಿಪು ದೆಂಜಿ ಮಾರ ಕೇನು వచ్చింದ ದೆಂಜಿಲ ಬಂಗುಡೆಲ ಯಾಕಂದ್ರೆ ಬತ್ತಲ್ಲ ಆಸೆ ದೇವ ದೆಂಜಿ ನಿಮಗೆ ಎಷ್ಟು ಮಕ್ಕಳು ಕೋರಿ ಪುಳಿ ಮುಂಚಿಯ ಈ ಜನకు ಕೋರಿ ಪುಳಿ ಮುಂಚಿ ಅಂಚಾಂಡ ಇರೆಗ್ ಬಲಸೊಡೆ ಎಂಕ್ ಬಲಸೊಚ್ಚಿ ಆರೆಗ್ ಬಲಸ್ಲ ದೇ ಅನ್ನು ಅಮೀನ್ ಇರೇ ಬಲಸ್ಗನ ರಾಮಕೃಷ್ಣ ಅಯ್ಯ ಪೊಲೀಸ್ ಹತ್ತು ಹೋಮ್ ಗಾರ್ಡ್ ಹತ್ತು ಮಾರ ಪೊಲೀಸ್ ಬಂದಿರಾರೆ ನೆಟ್ಗೆ ಮತ್ತೆ ಬೈದಿನ್ಗೆ ಜನ
ಪಾಂಡೇಶ್ವರದ ಅವು ಇಜ್ಜಿ ಮಾರೆ ಕೋರಿಗಸಿ ಇಜ್ಜಿಗೆ ಪಾಪ ಮೀನ್ಗಸಿ ಅವ ಪತ್ತಿನ ತೋಂಡ ಫುಲ್ ಮನಸ್ಸು ಮಾಡ್ತಿಲ್ಲಕ್ಕ ಉಲ್ಲಾರು ಅಂತ ಅಂಚೊಲ್ಲೆ ನಾನು ಇಜ್ಜಿ ಅನೇಕರು ಒಂಚೂರು ಮ್ಯಾಗಿ ತಿಂದೆ ಬೊಕ್ಕ ಒಂಚೂರು ಕನ್ನ ಪರಿ ಆತಿ ಬೊಕ್ಕ ದಾಲಜ್ಜಿ ಒನಸು ಇಜ್ಜಿ ಒಂಜಿ ಪಂದು ತಿಂಡೆ ಅನ್ನ ಬನ್ನಗ ಒನಸು ಬೊಕ್ಕ ಮಡಾಂಡ ಒಂದು ಪೇಜಿನ ಹೆಚ್ಚಿ ಇದೀಗ ಬಲಸಲೆ ಎಗ್ ಬಡ್ಚಿ ಈರ್ಗ ತಿಂಡ್ರುಂಡು ಪರಿಹಾರ ಬಾಡ್ವೆ ಸಚ್ಚು ಪರ್ರೆ ಕೊರ್ಪೆ ಇದೀಗ ಕೆಪ್ಪೆ ದೀಪೆ ಸಚ್ಚು ಮಾರ್ಲೆ ಮಂಡನಿಂದ ಆಗಲೇನು ಒಲ್ಪಲ ಡ್ಯೂಟಿ ಪಾಡಲಿ ಓಮ್ ಗಾರ್ಡನ್ ಆವಡು ಮಾರೆ ಎರಡು ಕನ್ನ ಪರಿಹಾರ ಕನ್ನ ಪರಿಯ ಆಗಿದೆ ಅಮ್ಮ ಕಷ್ಟ ಬೆಚ್ಚ ರಡ್ಲ ಮೂಜಿಲ ಅವಲ ತೆತ್ತದಲ್ಲ ಬೆಚ್ಚ ಆವ 13 ದಿನಕ್ಕೆ ಲೆಪ್ಪುಗಲೇನು ನಾಯಿಲೆ ನಿಕ್ಲೇಗೆ ಉಂಡತಾ ಮೂಗು ಮುಸನ್ ದತ್ತ ಪಾಡ್ರೆಂಡು ಪೂರ ಸಚ್ಚು ಬಂತೀನಿ ವನಿತಾ ಬೊಕ್ಕ ಸಮಾಚಾರ ಪೂರ ಸಚ್ಚು ಬಂತೀನಿ ಹಾಗಾದ್ರೆ ಬಾಯ್ ಯಾಕೆ ಬಾಯ್ ಮಕ್ಕಳಾದ್ರೆ ಬಾಯಾ ಅವಸ್ಥೆನೆ ಮಾರ ನಿಮ್ದು ಪಲ್ಲೆ ಅನ್ನ ದಾದಪ್ಪ ನೋಡು ವನಿತಾ ಊಟ ಆಯ್ತಕ್ಕ ಇಲ್ಲ ಇನ್ನಾಗಬೇಕಷ್ಟ ಇನ್ನಾಗಬೇಕಷ್ಟೇ ದಯಪ್ಪ ಇವಿಯಾ ಸಾರಿ 14 ತೊಟ್ಟಿಲ್ ಬಾಟ ತದಬೆ ಬೊಕ್ಕ ಇತ್ತೆಯಾನು ಇನ್ನ ಲೈವ್ ತೂದು ಖುಷಿಯಾಂಡ್ ಬಟ್ ಸ್ವಲ್ಪ ಬ್ಯುಸಿ ಉಲ್ಲೆ ಮತ್ತೆ ಏಪ ಲೈವ್ ಬರೋದು ಮತ್ತೆ ನಾನು 8 ಗಂಟೆಗೆ ಬರೋದು 8 ಗಂಟೆಗೆ ಬರೋದು ಆಗ ಬನ್ನಿ ಆಯ್ತಾ 8 ಗಂಟೆಗೆ ಬನ್ನಿ 8:15 8:20ಕ್ಕೆ ಆಗ್ತದೆ ನಾನು ಲೈವ್ಗೆ ಆಯ್ತು ಪೆಟ್ಟು ಕಮ್ಮಿ ಬನ್ನಿ ಜೋಗುಲುಂಡ ಬಂದೆ ಬಲ್ತೀನಿ 13 ದಿನಟ್ಟು ಲಾಗ್ ಮಲ್ಪರೆ ಉಂಡ ಯಾಮನ್ಪ ನಿನ್ನ ಪೂರ ಮಲ್ಪೆ ನಿನ್ನ ಸತ್ಯ ಕೆಪ್ಪೆ ದೀಪ 10 ದೀಪ ಅಕ್ಕ ಪ್ಲೀಸ್ ಬ್ಲೂ ಕೊಡಿ ಲೈಕ್ ಡನ್ ಸಬ್ಸ್ಕ್ರೈಬ್ ಡನ್ ಥ್ಯಾಂಕ್ ಯು ಕೇಳ್ಬೇಕಾಯ್ತಾ ನನ್ನ ಹತ್ರ ಥ್ಯಾಂಕ್ ಯು ಚಾನಲ್ ಇದೆಯಾ ನಿಮಗೆ ಚಾನಲ್ ಉಂಟಾ ಚಾನಲ್ ಇದ್ರೆ ಕಮೆಂಟ್ ಮಾಡಿ ನಾನು ನಿಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತೇನೆ ಆಯ್ತಾ ಮಾರಿಲು ದಾದಿ ಶೋಭಾ ಓಕೆ ಥ್ಯಾಂಕ್ ಯು ಗುಡ್ ನೈಟ್ ಮೇಡಮ್ ಥ್ಯಾಂಕ್ ಯು ಸೂರಜ್ ಶೆಟ್ಟಿ ನೀರು ಕೆಂಪು ಕೈ ಬತ್ತ ಮತ್ತೆ ಈ ಜನ ಓದೇವರ ಒಲ್ತು ಬತ್ತಿ ನೀರು ಮಾರಿಲು ಆ ಜನಕ್ಕೆ ಮದುವೆ ಆಯ್ತು ಜೋಕುಲು ಉಂಡು ಬಂದಾಗ ಪಿರ್ಚಯ್ಯ ಅನ್ನ ಕಂಚ ಬೋಡೆ ಕನ್ನಚ ಬೋಡಿಗೇನು 13 ದಿನಟ್ಟು ಲಾಗತ್ತು ಬಿಂಡ ಬುಡ್ಕ ನಿಕಲಿಗೆ ಬಿಡ್ಲಿ ಹಿಂಗತ್ತು ಯೋಗೀಶ್ ಆಚಾರ್ಯ ಥ್ಯಾಂಕ್ ಯು ರಾಮದಾಸ್ ಭಟ್ ಹಾಯ್ ಕನ್ನ ಪರ್ದು ಆಂಡಿಯೇ ಆರಿಲ್ಲಡೆ ಬರಿಯರು ಮಕ್ಕಳು ಇರೋ ತಾಯಿಗೆ SMS ಮಾಡಿದರೆ ಮಕ್ಕಳು ತಪ್ಪು ತಿಳ್ಕೊತಾರೆ ಇದು ನೀವು ತಪ್ಪು ಮಾಡೋದಲ್ಲ ನಾನು ಲೈವ್ಗೆ ಬಂದಿದ್ದು ಲೈವ್ಗೆ ಬಂದ ಮೇಲೆ SMS ಮಾಡ್ಬೋದು ನೀವು ಸಪ್ರೇಟ್ ಆಗಿ ವಾಟ್ಸಪ್ಪಲ್ಲಿ ನನಗೆ ಸಪ್ರೇಟ್ ಆಗಿ ಮೆಸೇಜ್ ಮಾಡೋದಾದರೆ ಮಕ್ಕಳ ತಾಯಿಗೆ ಮೆಸೇಜ್ ಮಾಡಬಾರ್ದು ಇದು ನಾನು ಪಬ್ಲಿಕಲ್ಲಿ ಇದ್ದೇನೆ ಲೈವಲ್ಲಿ ಇದ್ದೇನೆ ಹಾಗಾದರೆ ನಾನು ಯೂಟ್ಯೂಬ್ ಲೈವಲ್ಲಿ ಇದ್ದೇನೆ ಅಲ್ವಾ ಹಾಗೆ ಮಾಡ್ಬೋದು ಆಯಿತಾ ಇದರಲ್ಲಿ ಏನು ತೊಂದರೆ ಇಲ್ಲ ಯಾರು ಕೂಡ ತಪ್ಪು ತಿಳಿಯೋದಿಲ್ಲ ರಾಂಗ್ ಮಾತಾಡಬಾರ್ದು ಅಷ್ಟೇ ಬ್ಯಾಡ್ ಕಮೆಂಟ್ಗೆ ನಾವು ರಿಪ್ಲೈ ಮಾಡೋದಿಲ್ಲ ಹರೀಶ್ ಹಾಯ್ ಗುಡ್ ನೈಟ್ ರಾಮದಾಸ್ ಭಟ್ ಹೋಗುದಾ ಗುಡ್ ನೈಟ್ಗೆ ಶೋಭಕ್ಕ ಇರೇಗ 13 10 14 ಓಕೆ ಚಾನಲ್ ಇದೆ ಓಕೆ ನೀವು ಅದು ನನ್ನ ಚಾನಲ್ಗೆ ಕಮೆಂಟ್ ಮಾಡಿ ನಾನು ನಿಮಗೆ ರಿಟರ್ನ್ ಕಮೆಂಟ್ ಮಾಡ್ತೇನೆ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಆಯಿತಾ
ಇವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ ಹಾಗೆ ಆಯ್ತಾ? ದಯಪ್ಪವಲ ದಯಪ್ಪವ ಸೆ ಹಾಯ್. ಶೋಭಾ ದಾನಿ ಮಂಡಿಡು ಕೊಂಬ ಬರ್ತೀನಿ ದಾದ ಕಾಲ್ ಕೈ ನರಕ ಅಂದ ಅರ್ನಕಯ್ಯವು ಸೈರಾಜು ಒನಸಾಂಡೆಕ್ಕ ಇಜ್ಜಿ ನನ್ನ ಓಡಿ ಇರ್ನಾಡ ವನಸು ಶ್ರೀಧರ್ ಇರು ಜಮನ್ ವರ್ಕ್ ಜಮನ ವರ್ಕ್ ಜಮನಾರ್ ವರ್ಕ ಎಲ್ಲಿ ಎನ್ನ ಕೈ ನರಕ್ಕ ಇಜ್ಜಿ ಮಾರ್ರೆ ವನಿತ ಬೊಕ್ಕ ಕೆಂಪು ಕೈ ಎಂಕ್ಲೆ ತೂಂಡ ಆಪಜಿ ದಯಪಂಡ ಯೋಗೀಶ್ ಅನ್ನ ಕೈ ವನಸ ಆಂಡು ಇರ್ನಾಂಡೆ ವನಸು ಎನ್ನ ಆತಿಜಿ ವನಸ್ ಆಂಡೆ ಮೇಡಮ್ ಇಜ್ಜಿ ಎನ್ನ ನನ ಓಡು ವನಸ್ ಲೇಟ್ ಹರೀಶ್ ಪಿ ಹಾಯ್ ದಾದ ಕೋರಿ ಅತ್ತಪ್ಪ ದೆಂಜಿ ದೆಂಜಿ ಜೆಂಜಿ ಮಾತ ನಲ್ಪಿ ಚಲಿ ಪೋಪುಂಡು ಯಾನ್ನಲ್ತ ಬೆಗರ್ ಬರ್ಪುಂಡು ಮಾರ ಸೆಕೆ ಓಲು ನಲ್ಪುನಿ ಅರೆಗೆ ಚಲಿಗೆ ನಿರಂಜನಿಗೆ ಎಂಕ ಮುಂದೆ ಸೆಕೆ ಸಯ್ಯಂದಿಲ್ಲ. ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಬೊಕ ಬೊಕ ಪನೋಡು ಅನ್ನು ಮೀನ್ ಕೈ ತುಲೆ ಎಂಕಿ ಕೈ ತೂಂಡ ಆಪುಜಿ ಓ ರಾಮಕೃಷ್ಣ ಅಂಡು ಒನ್ನಸ್ ಆಂಡು ಆಂಡೆ ಒನ್ನಸ್ ದಾದಿ ಕಜಿಪು ಇಂಕ ದೆಂಜಿ ಚೋಬಾ ಓ ಚೋಬಾ ಚೋಬಾకు ತಮಾಷೆ ಮಾಡ್ಕೊಂತಲ್ಲ ಸಚ್ಚು ಮಂಡ್ಯದ ಗುಲ್ಗುಸ್ತಿ ಇತ್ತೀನ ಕಕ್ಕೆ ಕೊಡತ್ತಿನ ಸಚ್ಚು ಅಯ್ಯೋ ಅನ್ನ ಕೈ ಹತ್ಯೆ ಮಾಡಿತ ಕೈ ಪೊತ್ತಗನ ಮಹೇಶ್ ಡೋಲಿನ ಸಿ ಆಯ್ ಜದೀಶ್ ಅಕ್ಕ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಇರೆಂಚೊಲ್ಲಾರು ಚಾನಲ್ ಇಲ್ಲಿ ಕನ್ನಡ ಕನ್ನಡ ಮಾತಾಡಿ ಕನ್ನಡ ಮಾತಾಡ್ತೇನೆ ನಾನು ಕನ್ನಡ ಬರ್ತದೆ ಆಯ್ತಾ ಭಾರಿ ಖುಷಿ ಭಾರಿ ಖುಷಿ ಅಂಡ ದಯಗ್ ಭಾರಿ ಖುಷಿ ಆಯ್ತು ಮರ್ರೆ. ಹರೀಶ್ ಪಿ ನಮಸ್ತೆ ಹರೀಶ್ ಪಿ ನಮಸ್ತೆಗೆ ಸಚ್ಚು ತಮಾಷೆ ಮಾಡ್ಬಿಡವೆ ಅಂಚಿನ ಕೈ ಉಪ್ಪರವಲ್ಲಿಗೆ ಕೈ ಗಟ್ಟಿ ಉಂಡು ಯೋಗೀಶ್ವರನ ಹೆಚ್ಚಿನ ಮಾರ ಯೋಗಿ ಶಿವರಾತ ಹಾಯ್ ಕನ್ನಡಗ ಇಜ್ಜಪ್ಪ ಕನ್ನಡ ಪಾತಿರ್ವೆ ಮಾರ ಇದಾದ ಸಚ್ಚು ಆತ್ಲ ಎಂಡಲ್ಲ ಕನ್ನಡ ಪಾತಿರ್ನಿಕ್ ಕನ್ನಡ ಪಾತಿರ್ವೆ ಕನ್ನಡ ಬರ್ಪಣೆ ಇಂಕ್ ಎನ್ನೆಲ್ಲ ಚಾನೆಲ್ ಉಂಡು ಸಬ್ಸ್ಕ್ರೈಬ್ ಮಲ್ಪಲಿ ಇರೆಗೆ ನಾನು ಫಸ್ಟೇ ಬಂಡೆ ಎಂಕ್ ಚಾನಲ್ ಇತ್ತೇನೆ ಫಸ್ಟ್ ಪಾಲನೆ ಬ್ಲೂ ಕೊರ್ಪ್ಯಾನ್ ಇರೆಗೆ ಅಪಗಂಡ ಬ್ಲೂ ಕೊರಡ ಇರೆಗ ಎನ್ನ ಚಾನಲ್ ಕಮೆಂಟ್ ಮಲ್ಪಲೆ ಯಾನಿರೆಗೆ ಅಲ್ಪ ಲೈವ್ ಮುಗಿಬೇಕ ಬರ್ತದೆ ಯಾನಿರೆಗೂ ಸಬ್ಸ್ಕ್ರೈಬ್ ಮನ್ಪೇವೆ ಯೋಗಿ ಯಾರಿಗೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಮುಲ್ಪ ಚಳಿ ಉಂಡು ಇಜ್ಜಿ ಶೋಭ ವನಿತ ಮುಲ್ಪ ಚಳಿ ಇಜ್ಜಿ ನಮಸ್ತೆ ಮೇಡಮ್ ನಮಸ್ತೆ ನಮಸ್ತೆ ಪುದರ್ ಯಾನ್ ಓದುಜಿ ದಾಯಬಂಡ ಉದ್ದುಂಡಿಯೇ ಮೋಹನ್ ಅವು ಕಾಪುಜಿ ಯಾನೆ ಕಿರಿಗೆ ನಮಸ್ತೆ ಬನ್ ಪ್ಯಾನ್ ಬಾವಾ ಇಜ್ಜೇರು ಬಾವಾ ಪೋತೇರು ಉಲ್ಲೇರು ಅಂಚಿ ಪೋತೇರು ಇಜ್ಜಿ ಕನ್ನಡ ಇಜ್ಜಿ ಬರ್ಪುಂಡು ಹೆಂಗೆ ಕನ್ನಡ ಬರ್ಪುಂಡು ಎಂಕ್ ಸಾಲ ಉಂಡು ಎಂಕ್ ಕಾಸು ಕೊರ್ಲೆ ಕ್ಯಾವರ ಸಚ್ಚು ದಾದ ಶೋಭಾ ಏನೇ ನೀಳು ಬಂದಿನ್ಯಾ ಶೋಭಾ ಆಯ್ಗೆ ಸಾಲ ಉಂಡಿಗೆ ಆಯ್ಗೆ ಸಾಲ ಕೊರಡುಗೆ ಎಲ್ಲ ಕೊರ್ಪೆಗೆ ರಿಟರ್ನ್ ಸಚಿನ್ ನಾಲಿಡು ದಾದ ತೋಡು ಎಜ್ಜಿದು ಯಪ್ಪ ಏ ಶೋಭ ಮರಿಯಪ್ಪ ದಾದನ ಪಾಡಿಯರಾ ಮರಿಯಪ್ಪ ದಾಯ ಸೈಪ್ಪ ಯಾನ್ ತೂತಿಜ್ಜಿ ಅವೇನು ಸತ್ಯ ತೂತಿಜ್ಜಿ ಹಲೋ ಹಾಯ್ ಹರಿಗೌಡ್ರೆ ಹಾಯ್ ವನಸಾಂಡ ವನಸ ಆತಿಜ್ಜಿ ನನ ಒಡು ಇರ್ನಾಂಡೆ ವನಸು ಎನ್ನ ಸಾಲ ಉಂಡು ಸಾಲ ಕ್ಲಿಯರ್ ಮಾಡ್ತಿರ್ದು ಬೊಕ್ಕ ನಾಲಿಡು ಬಾಡ್ಲಿ ಪಾಪ ಮಾರ ಬರ್ಚಿ ನಾಲಿಗೆ ದಾಯ ಪಾಡು ನೀ ಅಂಜಿ
ಚಳಿ ಮುಲ್ಪ ಮಡಿಕೇರಿಟ್ಟು ಒಂದೇ ಮಡಿಕೇರಿ ಡಿಜನಲ್ಲ ಚಳಿ ಮಡಿಕೇರಿ ಕೊಪ್ಪ ಶೃಂಗೇರಿ ಪೂರ ಮಸ್ತ್ ಚಳಿ ಬ್ಯಾಂಗ್ಳೂರು ಅಂಚಿಪುರ ಅನ್ನ ಅನ್ನ ಬರ್ಸ ಉಂಡೈನಿ ಬರ್ಸ ಬರು ಮುಗಲಾತೇರು ಅನ್ನ ಅನ್ನೆ ಮುಗಲಾತೇರು ಬರ್ಸ ಬರು ಬರ್ಸ ಉಂಡು ಒಂತೆ ಸಾಲ ಉಂಡು ಪಾಪ ವನಿತ ಸಚ್ಚಿಗೊತ್ತೆ ಸಾಲಗೋರು ಪಾಪ ಆಯ್ಕೊರು ಆಯ್ ಬೇಜಾರು ಮನ್ ಬೇಜಾರ ಯಾ ನೀರು ಪಾಪ ಮಾರೆ ದೊಡ್ಡದು ಬಸ್ ಎಲ್ಲೋ ದಾದಾ ದೊಡ್ಡ ಬೋಟ್ ಎಡ್ಡೆ ಅದೇ ಹಾ ಬರ್ಸ ಬಕ್ಕ ಚಲಿ ಹೆಂಗ್ ಓಲು ಮೈಕ್ ಚೆಕ್ ದಾದ ಗೊತ್ತುಜ ದಾದ ಗೊತ್ತಿಪ್ಪನು ದಾದ ಎಡ್ಡೆ ಕರ್ಮ ಬರ್ಸ ದಾದ ಎಡ್ಡೆ ಬರ್ಸ ಈಗ ಬರ್ಸ ಇಜ್ಜೆನೇಟೆ ಎಡ್ಡೆ ಅತ್ಯ ಬೇಗ ಸಚ್ಚಿಗೂ ಸಾಲ ಉಂಡಿಗೆ ಆಯ್ಗೊಂಜಿ ಎಲ್ಲ ಸಾಲ ಕೊರ್ಲಿ ಏಪತಿಗ್ಗಾವ ಸಚ್ಚಿ ಏಪತಿಗ್ಗಾವ ಈ ಸ್ಕ್ಯಾನರ್ ಪ್ಯಾಡ್ ಎನ್ನ ನಿಕ್ಕ ಕಾಸು ಬುರೊಂದಿ 1 ರೂಪಾಯಿ 2 ರೂಪಾಯಿ ಬಾದ್ ನಿನ್ನ ಇನ್ನಿತ ಕ್ಲಿಯರ್ ಆಪ್ ಚಾ ಪರಿಹಾರ ವನಿತ ಇರೇ ಕಾಂಡೆನ ಬಯ್ಯನ ಬಯ್ಯತೆ ಏರರ ಬಯ್ಯ ಚಾ ಬರ್ತಾರೆ ಇದು ಪುರ್ತಗೋಲ್ ವನಿತ ಚಾ ಬರ ಇಲ್ಲ ಸಾಲ ಇಜ್ಜನಿನಗೂ ತಿಕ್ಕುನು ಈ ಮುಲ್ಪ ಒಂದು ಪಾಡು ಸ್ಕ್ಯಾನರ್ ಪಾಡು ಇತ್ತೆದಾದ ಚಾ ಎಂಕ್ ಬಯ್ಯ ಇರಿಗೆ ಬಯ್ಯ ಎಂಕ್ಲೆ ಬಯ್ಯ ಎಂಕ್ಲೆ ರಾತ್ರಿ ಈ ಜಪ್ಪುರ ಬರ್ತದೆ ಈ ಜನಕ್ಕೆ ಚಾ ಬೋಡಿಗೆ ಎಲ್ಲದ ಬಕ್ಕ ಚಾನಲ್ ಬನ್ನಕ ಸ್ಕ್ಯಾನರ್ ಪಾಡುವೆ ಈ ಹಬ್ಬ ಅತ್ತೆರಿಗ್ಲ ನಿಕ್ಕ ಕಾಸು ಪಾಡ್ರಿ 1 ರೂಪಾಯಿ 2 ರೂಪಾಯಿ ಮತ್ತೆ ಪಾಡುವಿರು ಈ ಟೆನ್ಷನ್ ಮನ್ಪೋಚಿ ಕಾಸು ಎತ್ಕೋರ್ನ ಆಡತ್ತ ನಿಕ್ ಗಣೇಶ್ ಪುತ್ತೂರ್ ನಮಸ್ತೆ ಒಂದು ಲೈಕ್ ಕೊರ್ಲೇವೆ ಬಾಕಿಲಿ ಪಾರ್ದು ತೂಲಗೆ ಬಜ್ಜು ವನಿತಗದಾದ ಕಜಿಪು ಅಮ್ಮ ಆ ಬಾಕಿಲ್ ಬಾಡಗೆ ಒಂದು ಪೂರ ಟಿವಿ ಇದಕ್ಕೇನುಂಡು ಮಾತ ಬಾಕಿಲ್ ಬಾಡ ಬಗ್ದಾದಿಕ್ ಓಪದಿತ್ತು ಪೂರಕ್ಕೇನು ಎಂಕ್ ವೆಜ್ ವನಿತಗ ವೆಜ್ಗೆ ಚೆಕ್ ವೆಜ್ ಗಣೇಶ್ ಪುತ್ತೂರು ಅಕ್ಕ ಹೀರೋಯಿನ್ ಪನ್ನಚೆಂಕ್ ತಂಗಿದ್ ಬೋರ್ಡು ಹೀರೋಯಿನ್ಗೆ ಎಡ್ಡೆ ಇನ್ನಿದಾನೆ ವನಿತಗ ವೆಜ್ ಜತ ಸಾತಿ ಇಜ್ಜತ ಕೋರಿಮೀನು ಇಜ್ಜಂದ ಉಂಟು ಎಲ್ಲ ಶುಕ್ರವಾರ ಎಲ್ಲ ಹಣ್ಣು ಓಕೆ ಇಂಕ್ಲಿಲ್ಲ ಯಾನ ಶುಕ್ರವಾರ ಶನಿವಾರ ಐತಾರ ಬರ್ದು ಆಲಜ್ಜೆ ಇಂಕ ಪೂರ ದಿನ ಅಲ್ಲ ಒಂಜೆ ಕೋರಿಜ್ಜ ಕೋರಿ ಸಂಡೇ ಅಥವಾ ಅಂಜದ ಹೀರೋಯಿನ್ ಅತ್ತ ಇಜ್ಜಿ ಅಜ್ಜತ ಉಂಡಿಗೆ ಅತ್ತ ಇಜ್ಜಿ ಅಂಜತಕ್ಕ ಹೀರೋಯಿನ್ ಗಣೇಶ್ ಪುತ್ತೂರು ದಾದ ಮೆಸೇಜ್ ಅತ್ತ ಇಜ್ಜಿ ಕ್ಲಿಯರ್ ಮನ್ಪ್ಲೆ ಕೋರಿಗ್ ದಾದ ಉಂಡು ಮುರ್ಕರೆ ಇಡ್ಲಿ ಪೊಕ್ಕ ದೋಸೆ ಏಪ ಇತ್ತತ್ತು ಅಷ್ಟೇ ಬೀಗ ದಾದೇಶಿಗ ಚಿದಂಬರ ಸಾಲ್ಯಾನ್ ಹಾಯ್ ವನಿತ ದೋಸೆಗೆ
ಇಡ್ಲಿ ದೋಸೆ ಈ ರೀತಿ ಇರ್ಲಿ ಬೊಕ್ಕ ಇರಿದ ಆದೆ ಬೋಡು ಬಿರಿಯಾನಿಯಾ ಅತ್ತ ಮಾರೆ ಕೋರಿಗೆ ಇಡ್ಲಿ ದೋಸೆ ತಿನ್ನಂದ ಬೊಕ್ಕ ಇರು ತಿನ್ಬಿಡಿ ಹೆಂಗೆ ತಿನ್ರ ಜನ ಇರಿ ಬೊಕ್ಕದ ಆದೆ ಬೋಡು ಐವನ ಸಾಂಡೆ ಇಜ್ಜಿನ ನಾವಡು ಅದಸೆನ್ನ ಧನ್ರಾಜ್ ದನ್ನು ಕೊಡೆ ಬತ್ತಿತ್ತಾರದೆ ಬೊಕ್ಕ ದಾದ ಬೋಡು ಗಣೇಶ್ ಪುತ್ತೂರು ಕೋಡೆ 5,000 ಕೊರ್ಪೆ ಬಂತೇರು ನಾನಲ್ಲ ಬೈದಿಜಿ ಏರು ಏರು ಕೊರ್ಪೆ ಬಂತೀನಿ 5,000 ಯಾಕೆ ಕೊರ್ಪೆ ಬಂತೇನಾ 5,000 ರೂಪಾಯಿ ಓ ಅಂದ ಅಂಚನ ಓ ಅವ್ವ ಆ ವನಿತ ಒಂಜಿ ಲಕ್ಷ ಬೇರೆ ಕೊರ್ತು ಜಾಲ್ ಮೇರೆಗ್ ಮೂಲ ಅನ್ನು ಅಮ್ಮಿನುಲ್ಲ ಇರತ್ತೆ ಅರೆಗ್ ಕೊರ್ತು ಜಾಲ್ ಆಲ್ ಕೊರಿ ಬೊಕ್ಕ 5,000 ಕೊರ್ಪೆ ಬಂತೀನಿ ನುಪ್ಪು ವನಿತಾಗೆ 6 ಕೊರಡು 1 ಲಕ್ಷದ ಡೀಲ ಒಂದಿತ್ತದು ಅವೆ 6 ಕೊರಡು ವನಿತಾ ಕೊರಡು ಅರೆ 5,000 ಕೊರಡ ಇವಳಲ್ಲ ಹಂಗೆ ಬಾಡು ಅಕ್ಕ ನೀವು ಶೋರ್ಮ ಗಂಟು ವ್ಯಾಪಾರ ಬೇತೆ ಮಲ್ಪಕ ಬೆಲೆ ಕೋರಿ ಮಲ್ಪು 1 ಲಕ್ಷ ಬೈಜಿಗೆ ವನಿತಾ ಬಿರಿಯಾನಿ ಮನ್ಪೆ ಬೆಲೆ 1 ಲಕ್ಷ ಬೈಜಿಗೆ 1 ಲಕ್ಷ ಕೊರ್ನ ಎಂಕಲ್ ಶೇರ್ ಮಾಡ್ಬಿಟ್ಟಿತ್ತ ಬಿರಿಯಾನಿ ಬೊಕ್ಕ ಮಾಲ್ಲ ಬೋಡು ಎಲ್ಲ ಬರ್ಪುಂಡು ಈ ನೆಟ್ ಬರದು ಮಾಡಿ 1 ಲಕ್ಷ ಬಂದ ಅರ್ಧ ಎತ್ತನ್ವೇರು ಸ್ಕ್ರೀನ್ ಶಾಟ್ ಬರ್ತದೆ ಪಾಪ ದನು 6 ಬತ್ತಿತ್ತೇರು ಎನ್ನ 5,000 ಬೈಜಿ ಬಾಡಿದೆ ಡೀಲ್ ಇತ್ತ ಕೋಡೆ ಅರೆ ತಿನ್ಪುನು ಟೆನ್ಷನ್ ಮಲ್ಪುಚ್ಚಿ ಅನ್ನನ್ನ ಎಲ್ಲ ಬ್ಯಾಂಕ್ ಬಂದು ದಾಯ ಬಂದು ಬ್ಯಾಂಕ್ ದಾಯ ಬಂದು ಎಲ್ಲ ಬ್ಯಾಂಕ್ ಬಂದಿಗೆ ದಾಯಗ್ ಬಂದು ಕವಿತಾ ಪೂಜಾರಿ ಅಲೆ ಮದಿಮಲ್ ಬತ್ತಲು ಶೋಭಾ ವನಿತಾ ಪೂರ ಬಲೆ ಮದಿಮಲ್ ಬತ್ತಲು ಬಾರಿ ಅಪೂರ್ಪ ಆ ಮಾತಕ್ಕೆ ಏನೊಂದಿತ್ತೀರು ಸಚ್ಚುನ ಮಂಡೆಡು ಆನಿ ಬಿಟ್ಟುತ್ತೀರು ಮಂಡೆಗೆ ಎಂಕ್ಲೆ ನಿಕ್ಲೆ ಬಂದು ಎಂಕ್ಲೆಗೆ ಓಪನ್ ಉಂಟು ಕವಿ ಹಾಯ್ ತುಲ್ಲ ಸಚ್ಚು ಬತ್ತನಕ್ಕೆ ಏನ್ವಿ ಸಾಲ ಕೋರೊಂದು ಪರೊಂದಿಲ್ಲ ದಿನೇಶ್ ಅಕ್ಕ ನಮಸ್ತೆ ಇಷ್ಟು ದಿನ ಎಲ್ಲಿದ್ದೆ ಕವಿತಾ ಗಮ್ಮತ ಧನ್ರಾಜನು ಒನಸಾಂಡ ದಾದ ಕಜಿಪು ಜಂಜಿ ಸುಕ್ಕ ಬಂಗುಡ ಕಜಿಪು ಎಡ್ಡೆ ಮಾಲಿಕನಲ್ಲಿ ವನಿತಾ ಧನ್ರಾಜನು 21 ಲೈಕ್ ಎನ್ನ 21 ಲೈಕ್ ಇರ್ನನಾ ಲಾಸ್ಟ್ ಲೈಕ್ ಇರ್ನ ಕವಿತಾನಲ್ಲಿ ಎತ್ತರು ಅಚ್ಚು ದಾನೆ ಸುದ್ದಿಜಿದೆ ಎಕ್ಕಡು ಬತ್ತಿತ್ತೆ ಇಲ್ಲಾಗ ಓಡೆಗ್ ಇಡೆ ಬತ್ತಿತ್ತಾನ ದಾಯಗ ಕುಂಟುಕೊನರೆಗ ಆ ಬಲೆ ಎಲ್ಲಿ ಮೊಲತ ಹೊತ್ತಲ್ಲ ಮಕ್ಳೇ ಬರ ಬೀರ್ ಬೋಡೆ ಹಾ ಬೋಡು ಬೋಡು ಕನ ಏರಿಗ್ ದೀತಾನ ಇಲ್ಲರ ದಿನವಲ್ಲ ಅವೇನೇ ಬರ್ಪುನ ಏಪ್ರಿಲ್ ಬರ್ಕ ಶೋಭಾ ಮುಲ್ತುಲ ಕವಿ ಬತ್ತಾಲು ಎಕಡ ದಿನ ಅಂತಲ್ಲ ಕವಿತೆ ಇಜ್ಜಲ್ ಬರ್ಪು ಜಲ್ ಬಂಡದು ರಾಜೇಶಲ್ಲೇನ ಎದುರುಡು ವಾರು ಮೆಸೇಜ್ ಮಾಡ್ತೀನಿ ಗತ್ತಾಡೆಂಕ್ ಆಯವರಿ ಎಡ್ಡಾಪು ನಾವ ಚಲಿ ಕೈ ತಲುಕಲು ಒಂದು ಮೆಸೇಜ್ ಮನ್ಪಾರ ಓ ರಾಜಾ
ರಾಜ ಮುದ್ದು ರಾಜ ಏನಂತೂ ಒಲಿ ಮಾರ ನಿಕ್ಲೆಗೆ ಯಾರು ನಿಕ್ಲೆ ಅಂತ ಒಂದಿಜ್ಜತ ಬೀರ್ಬೋಡೆ ನೋಡ್ಚಿ ಮುಲ್ಪ ಗ್ರೂಪ್ ದಕ್ಲೆಗು ಪವರ್ ಓಪನ್ ಮಲ್ಪಡವು ಅವು ಕೊರ್ವೆ ಉಳ್ಳೇರು ಬಾರಿಟ್ಟು ಡೀಲ ನಮಸುಂಡು ಕೊಂಜಿ ಪರಂದಿನಕ್ಲೆ ಮಾತ ಬಿಯರ್ ಮಾತ ಬೋಡಕ್ಕೆ ಇನ್ನಾಯೆ ಪೂರ ಕಲ್ಪನಾ ಗಂಗಸರ ಈಜ ಆಯ ರಾಜೇಶ್ ಉಂಡತ ಕೈತಲ್ ಕುಲೋಂದು ಉಂಡತ ಹಾ ಏಳು ರಾಜ ದಾದ ಗೊತ್ತನ ಕೈತಲ್ ಕುಲೋನ್ ಚಲಿ ಎಡ್ಡೆ ಉಂಡಿತ್ತ ಚಲಿ ಬಿಯರ್ ಮಾತ ಕಂತ ದೀತಲ್ಲ ಆಯ್ಕಪ್ಪ ನಿಕ್ಕಲ್ ಕುದೊಂದು ಕವಿ ಗಮ್ಮತ ವನಿತಾ ಎಂಕ್ ಬ್ಲೆಂಡರ್ಸ್ ಬೋರ್ಡು ಬ್ಲೆಂಡರ್ಸಾ ಅಂಚಂಡು ಕವಿ ಗಮ್ಮತ್ ಏನು ಸಮಾಚಾರ ಮೇಡಮ್ ಮೈಸೂರಿದ ನೀವು ಮೈಸೂರಲ್ಲಿರೋದಾ ಹೌದಾ ಮೈಸೂರಿಂದ ಮೆಸೇಜ ನಿಮ್ಮದು ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಕವಿ ಬ್ಲೆಂಡರ್ ವಿಸ್ಕಿ ಮಾರ ದೇವರ ಪೂರ ಗೊತ್ತಾಗ ಹೆಸ್ ಹೌದಾ ಚಲಿಕತ್ತು ರಮ್ಮು ಚಲಿಕತ್ತು ರಮ್ಮು ಮತ್ತೆ ಏರ್ ಪರ್ಪು ನಕುಲು ಏರ್ನೆಟ್ಟು ಹಾಂ ಬಿಯರ್ ಪರ್ದೆ ಎಂಕುಲು ಗಮ್ಮತ್ತು ಪಾರು ಫುಲ್ ಜಾಲಿ ಪಾರು ಏರ್ದೆ ಪಾರು ಏರು ಥ್ಯಾಂಕ್ ಯು ವನಿತಕ್ಕ ಬೇನೊಂದು ಮೇನೆ ಬೇಲೆ ಪಾರು ಬನ್ಪುನ ಬೇ ಎನ್ನ ಮರ್ಮಯ್ಯ ಮಾರ ಆ ಇಂಕ ಮರ್ಯಾದೆ ಕೊರ್ಪುನಿ ಇಜ್ಜಿ ಗೊತ್ತಣ ಆ ಎನ್ನ ಪುದರ್ ಪಂಡದೆಲ್ಲೆಪ್ಪುನು ಪೋಲಿ ಇರಂಚಿ ಅನ್ನು ಅನ್ನ ಓ ಬತ್ತೆ ಮರ್ಮಯ್ಯ ಮಾಮಿ ಪಾರುಗೆ ಒಪ್ಪಿಡಿ ವನಿತ ಎಡ್ಡಪ್ಪಣ ರಾಜೇಶ ಅರೆಗೆ ಮರಲಿ ಪಾರು ಏನೇನು ಅಜ್ಜಿರು ಪಾರು ಈಡ ಮರ್ಲಗಟ್ಟು ನಂದು ಅವೇ ಪಾರುಗೆ ದೊಂಬೈಲಿಗೂ ಬರ್ತೀನಿ ಪೊಲೆ ಇನ್ನ ಪುದರ್ ದಾದ ಗೋಡೆಲ್ಲ ಮೆಸೇಜ್ ಮಲ್ದೆ ಕೇಂದ್ರಜಿ ಈ ಎನ್ನ ಪುದರ್ ಭಾರತಿಯೇ ಭಾರತಿ ಇಷ್ಟೊಂದನ್ನು ಬೊಡೆದಿ ಹಾಯ್ ಭಾರತಿ ಮಿಸ್ ಯು ಡಿಯರ್ ಹಾಯ್ ಮಿಸ್ ಯು ಮಸ್ತ್ ಮಿಸ್ ಬಂತಂದಿಲ್ಲ ಕವಿ ಚಳಿ ಜೋರುಂಡ ಇತ್ತಾಕ್ಲೆ ಚಳಿಯೇ ಅದ ಯಾನ್ ಬಾರ್ಡು ಅರಿ ಉಂಡದ ಅವೇನು ಉಕ್ಕುದಕ್ಕು ತಿನ್ಪುಡು ರೊಂಬೆಲಿ ಎಡ್ಡೆ ಬಾರುಂಡುಗೆ ಚಳಿ ಉಂಡಿಯೇ ಇರೇಗಿಜ್ಜ ಮುಂಬೈಡು ಚಳಿ ಇಜ್ಜಿಗೆ ಅಲ್ಲಿಗೆ ಸೆಕೆಗೆ ಮಸ್ತ್ ಪೊಲೀಸ್ ಉಂಡು ಬಲೆ ಪೊಲೀಸ್ ಉಂಡಿಗೆ ಮುಂಬೈಡು ಚಳಿ ಉಂಡುಗೆ ಅಲ್ಲ ವನಿತಾ ಕವಿತೆಕೇನು ಮುಂಬೈಡು ಚಳಿ ಉಂಡಗೆ ಈದು ಅರ್ನ ಬುಡಿದಿಯಾ ಏರ್ನ ಬುಡಿದಿಯಾ ಅತ್ತಪ್ಪ ಏರ್ನ ಬುಡಿದಿ ಪೊಲೀಸ್ ಇತ್ರದಾನೆ ಅವು ಈತೆ ಕವಿತಾ ಎನ್ನ ಅಕ್ಕನ ಮಗಳು ಅಲ್ಲ ಕಂಡನಿ ಹೆಂಗೆ ಮೆಸೇಜ್ ಮಾಡ್ಪುರು ಅಯ್ಯ ಉಲ್ಲೇತಾ ಡಾರ್ಲಿಂಗ್ ಡಾರ್ಲಿಂಗ್ ಭಾರತಿ ಒಂಜಿ ಫಿಸ್ಕಿ ಪಾಡ್ಗಮ್ ಆಬಲ ಈ ಕಂದಪುನ ಮಲ್ಲನೆ ಪರ್ಪುನ ಮಲ್ಲನ ಈ ಕಂತು ಕೊರ್ಗೆ ಈ ಕಂತು ಕೊರು ಬರ್ಪೆ ತಿಬರ್ ಬೋಪಿನ್ ಬರ್ಪು ಜರ ವಿಷ್ಣುವರ್ಧನ ಬೊಡೆದಿ ಪಂಡರ್ ಓ ವಿಷ್ಣುವರ್ಧನನಾ ವಿಷ್ಣುವರ್ಧನ ಬೊಡೆದಿ ಆ ಕಡೆ ಪನ್ಪುನ್ ಮಾರ್ರೆ ಅತ್ತು ಯಾ ನಿಂಬೆ ನಾ ಕವಿತಾ ಬನ್ನಿ ಮಂದಿ ನೀನು ಸಾರಿ ಅವೇ ಇದಕ್ಕೆ ಪೂರ ಗೊತ್ತುಂಡತ ಎರಿಗು
ನೀವು ಸಿಂಗಲ್ ಆರ್ ಮ್ಯಾರಿಡ್ ಮೇಡಮ್? ನಾನೀಗ ಒಬ್ರು ಕೇಳಿದ್ರು ನನ್ನ ಹತ್ರ, ನಿಮಗೆ ಮಕ್ಕಳುಂಟಾ ಅಂತ. ಅವ್ರು ಟಾಟಾ ಬಾಯ್ ಅಂತ ಹೇಳಿ ಹೋದ್ರೆ ಆಯ್ತಾ. ಹಾಂ, ಹೋದ್ರು. ಯಾಕೆ ಗೊತ್ತುಂಟ, ಮಕ್ಕಳುಂಟಾ ಅಂತೆ, ಮೆಸೇಜ್ ಮಾಡಬಾರ್ದಂತೆ. ಈಗ ನನಗೆ ಮದುವೆ ಆಗಿದ್ದೆ, 2 ಮಕ್ಕಳುಂಟು. ನಮಗೂ ಪೂರ ಗೊತ್ತುಂಟು. ಎಂದೆ ಮೋಳೆ മനസ്സിലായോ? ಅಲ್ಲ ಅಚ್ಚು ಅಜ್ಜಿ, ಅಲೇ ಅಜ್ಜಿ ಅಚ್ಚು ಬತ್ತಲ್. ಬರ್ಪೆ ಪಾಡುಗ ನಮ್ಮ ಬಕ್ಕ ಎನ್ನ ಡಾರ್ಲಿಂಗ್ ಜಯ ಲೆಪ್ಪಲೆ ಆಲಿಲ್ ಕೊಪ್ಪ పోతలియా ఆలు పోతాల్ నమకిట్ పబ్బు పోయిరుతున్నద జల తిజ్జాల్ కొప్ప పోదు పోయా. ಓಕೆ ಚಳಿ ಉಂಡುಗೆ ತಿಬರ್ ಪೋಯಾರ ಇಜ್ಜಿ ಪೋಡ್ ಬಂದಿಲ್ಲ ಎಲ್ಲೆಜ್ಜಿ ಪೋಪ. ಓಕೆ, ಟೇಕ್ ಕೇರ್, ಗುಡ್ ನೈಟ್ ವನಿತಾ. ಎಂಕುಲು ಕೋಡೆ ಪೋದು ಓ ಆತ ಬಕ್ಕ ಪೋದು ಬತ್ತಾರ ನಿಕುಲು ಅಲ್ಲ ಅಜ್ಜಿ ಬತ್ತಿರ್ತಲ್ಲ ಅಜ್ಜಿಗೇನು ಅಂದಿತ್ತೇನೆ ನಾನು ಪರಬುಗ್ ಬೈ ಸಾರ್ದಿಲ್ಲ ಎಂದೆ ಮೊಳೆ ಮದ್ಮೆ ಬೈಜೇರವ ಅಚ್ಚು ಏರ್ಲ ಬೈಜೇರು ಪಂತಿನಕುಲು. ಬಾಯ್ ಬಾಯ್. ಎಂಕ್ ಸಂಡೆ ಪೋಡು ಓ ಅಂದಿರು ಸಂಡೆ ಪೋಡ ಎಂಕು ತೂಡು ಏ ಪಂದು ಆತಿಜಿ ಪೋಪುನ ಓದು ಬೊಕ್ಕ ತೂಡು ದಾಪುಡು ಒಂದು. ಅಲ್ಲ ಶೋಭಾ ಕವಿತಾ ಬೈದಾಲು ಕರ್ಮ ಪರಬುಡ. ಕೊಪ್ಪಲ ಇಜ್ಜಿ ಒಲ್ಪಲ ಇಜ್ಜಿಗೆ ದಯಗ್ ಐ ಆಮ್ ರೆಡಿ. മനോജ് ರೆಡ್ಡಿಯಾ? ಹಾಯ್ ಕವಿ. ಆಕಲು ಕಣ್ಣನ ಬಿಡಿ ಒಟ್ಟಿಗೆ ಟೈಪ್ ಮಾಡ್ತಂದಿಲ್ಲ ಮೆಸೇಜ್. ಸುದ್ದಿ ಫಸ್ಟ್ ಕನ್ನಡ ನ್ಯೂಸ್. ಮೇಡಮ್ ಒನಸ್ಸು ಊಟ ಆಯ್ತಾ? ಒನಸ್ಸು ಊಟ ಆಯ್ತಾ? ವನಸ್ಸು ಕೂಡ ಆಯಿತು, ವನಸ್ಸು ಆಗಲಿಲ್ಲ, ಊಟ ಆಗಲಿಲ್ಲ, ಇನ್ನು ಆಗಬೇಕು, ಊಟ ಮಾಡಬೇಕು, ಸ್ವಲ್ಪ ಹೊತ್ತುಂಟು, ಈಗ ಬೇಡ ಅಂತ. ಐಕೆ ಯಾನು ಈರುಡ ಮಾತ್ರ ಬಾತಿರನು ತೂಲ ಸಾರ್ದುಲಾಗ ಇಪ್ಪ ಚಳಿ ಅವೇ ಮೋಳೆ ಚಳಿ ಇಲ್ಲೇ ಕಂಬಳಿಂಡವಳು ಏಡಲ್ಲ ಬಾತಿರುಜಿ ಅಂದ್ ಏಡಲ್ಲ ಬಾತಿರುಜಿ ಅಕುಲ ಅಜ್ಜಿದೆ ಒನಸಾಂಡ ಇಜ್ಜೆನೋ ಸಾತಿಜಿ ದನ ಉಡಾತೆ ಆಯ್ ಅಂದ ಅಕುಲು ಏರ್ಲ ಬೈಜ್ಜೇರು ಮದುವೆಗೆ. ಕವಿ ಬೊಕ ಇತ್ತೆ ಬಾರಿ ಗಮ್ಮತ್ತುಂಡ ಅಂದು ಮಸ್ತ್ ಗಮ್ಮತ್ತು. ನಮಗೆ ತುಳು ಬರ್ಪುಜಿ ಬರುದಿಲ್ಲ. ಐಸಬಾಸ್ ಮುಲ್ತ ನಮಗೆ ತುಳು ಬರ್ಪುಜಿಗೆ ಬರುದಿಲ್ಲಗೆ. ತುಳು ಅರ್ಧ ಕನ್ನಡ ಮಾತಾಡ್ತಿದ್ದೀರಿ. ತುಳು ಬರ್ಪುಜಿ ತುಳು ಪಾತಿರ್ಲಿ ಬರ್ಪುಣು ನನ್ನ ಲೈದು ಜೇರಿಯೇ ಶೋಭನ್ ಲೈ ಜನ ಅಚ್ಚು ಮದ್ಮೆಗ ಬೂತಾಗು ಆತುಂಡ ನಿಖಲ್ನ ಕುಟುಂಬಡು ಏನ್ ಗೊತ್ತಾಡು ಈ ಡೈಲಾಗ್ ಉಂಡತ ಶಿವಗೆ ನ್ಯಾಪಲ ಐಕಿ ತೆಗೆನ್ನಿ ಸಾರ್ದುಲಾಗಿ ಇಪ್ಪ ಪೆಟ್ಟಿಗೆ ಬಂತಲ್ಲಿ ಸಾರ್ದುಲಾಗ ಇಪ್ಪ ಪೆಟ್ಟಿಗೆ ದಾದಿಯೇ ಅಜ್ಜಿ ಅಲ್ಲಿ ಒಂಜಿ ಕಾಲ್ ಮಲ್ದಲ್ಲ ಕೇಳಿ ಅಂದ ಅಚ್ಚು ಈ ಕಾಲ್ ಮಂದಿ ಜಗ ಶೋಭಾಗ ಮದಿಬೇಗ ಲೆಪ್ಪರ ಐಕ್ ಯಾನ್ ಕಾಲ್ ಮಲ್ತಿದ್ದಲ್ಲ ಬೈದುವೆ. ಬಟ್ ಅನ್ಯುವಲ್ ಡೇ ಇರ್ತದೆ ಅಂಚ. ಬಿಗ್ ಬಾಸ್ ಯಾರು ವಿನ್ ಆಗ್ಬೋದು? ಗಿಲ್ಲಿ ಮತ್ತೆ ರಕ್ಷಿತಾ ಅಂತ ನನ್ನ ಅನಿಸಿಕೆ. ಮತ್ತೆ ನೋಡ್ಬೇಕು ಅಲ್ಲಿ ಎಂತ ಚೇಂಜ್ ಆಗ್ತದೆ ಅಂತ. ನಾನು ಮಾತೆರೆಗಳೆಲ್ಲ ಇದೆ. ವನಿತಾ ಪೊಯ್ಜರ ಬರಂದಿನಾಗ್ಲಿ ದಾದ ಮಲ್ಪರ ಆಪುಡಾತೆ ಅಂದ್ ಮೊಲೆ ಬರಿ ಶೋಭಾಗ ಅಜ್ಜಿಲ ಬೈಜಿ ಸಚ್ಚುಲ ಬೈಜಿ ಮಂಡೆ ಬೆಟ್ಟಾತನ ಏನ ಕೇರಳದ ಯಾನ್ ತುಳುಪಾತಿರ್ ಕೇರಳ ಇತ್ತದಾರು ತುಳುಪಾತಿರ್ ವೀರು ಮೇರು ಇರು ಸದಿ ಸುದ್ದಿ ಫಸ್ಟ್ ಕನ್ನಡ ನ್ಯೂಸ್ ತಾ. ನಿಮಗೆ ಕನ್ನಡ ತುಳು ಬರೋದಿಲ್ಲ ಅಲ್ಲ, ಕೇರಳದವರಿಗೆ ಬರ್ತದೆ. ನೀವು ಯಾರಿಗೆ ಓಟ್ ಹಾಕೋದು? ನಾನು ರಕ್ಷಿತಾ. ಕಾಲ್ ಬೈಜಿ ಮೆಸೇಜ್ ತುಂಡಲ್ಲ ರಿಪ್ಲೈ ಇಜ್ಜಿ ಅಲ್ಲಿ ಬಿಸಿ ಇತ್ತಲ್ಲ ಶೋಭಾ ಪಾಪ ಬಿಸಿ ಇತ್ತಲ್ ಎಂಚ ದೆಪ್ಪುನ ಅಲ್ ಮದಿಮಲ್ ಎಂಚ ದೆಪ್ಪುನು
ಎಂಕ್ ಟೈಮು ಓಲಿತ್ತು ನೀ ಯಾನ್ ಬ್ಯುಸಿ ಇತ್ತೆ ಓಲ್ ಫ್ರೀ ಇತ್ತೆ ಇದೇ ಗೊತ್ತು ಜಾ ಅವೇ ಅನ್ಪಣ್ಣೇನಿ. ಶೋಭಾ ಬಂಡಲ್ ಬಿಡುವುದು, ಅವಳು ಅವಳ ಗಂಡನೊಟ್ಟಿಗೆ ಹನಿಮೂನ್ ಹೋಗೋದಲ್ಲ ಹೋಗಿದ್ದಳು. ಅಂದ್ಯ ಪಂಡೆ ಅವಳ್ಡ ಸೋಬಡ ಆ ದೆಪ್ಪು ಜಲ್ ಪಾಪ ಅಲ್ಲಿ ಮೊಬೈಲ್ ಸರಿ ಕಟ್ಟಿ ತೂತು ಜಲದಾದ್ರ ಪಂಡ ಇಲ್ಲಟ್ ಮತ್ತೆ ಬೇಲೆ ಅವಚ್ಚ ಪಂಡ ಬೇಲೆ ಅವಡು ಪಾಪ ಇಕ್ಕ ನಿಕ್ಕ ಮತ್ತೆ ಅಪ್ಲೆ ಪೋಡು ಮತ್ತೆ ಏರುಲೇರು ಅಕ್ಲೆಗಳು ಒಂಜಿ ಅನ್ನೆನ ಮೆಗ್ಗೆನ ಸ್ವಂತ ಏರ್ಲಿ ಇತ್ತದನ್ನ ಫ್ರೀ ಇತ್ತದೆ ಪಾಪ ಅಕ್ಲೆ ಎತ್ತೀನಿ ಅಜ್ಜಿ ನಿಂಡೆ ಪಿಂಡ ಏತು ನೇಲ್ವರ್ ಮಾರ್ರೆ ವನಿತಾ ಪೋಲೆ ಏರು ಅವು ನೇಲು ನಾರೆ ಕುಟುಂಬದ ಭೂತಯ್ಯ ಪನಿಕಲ ಮಾಮಿ ಎಂಗಲ ಏಪ್ರಿಲಿಯಾ ಪನಕ್ಕೆ ಕೊರಡು ಈ ಸರ್ತಿ ಅನುಲ್ ಡೇಸ್ ಇತ್ತದ ಅಂಚ ಬರ್ರೆ ಅಜ್ಜಿ ಬಯಕೆಗೆ ಬರ್ಪಲ್ಗೆ ತೂಲ ಅಚ್ಚು ನೆಕ್ ಬೈಚಲ್ಲಿಗೆ ಬಾಯ್ಕೆ ಬರ್ಪಲ್ಗೆ ರಾಜು ಬಾಯ್ಕೆ ರೆಡಿ ಆಪುಡ ವನಿತಾ ಭಯಂಕರ ಮಾರ್ರೆ ನೆಲು ರಾಜು ಓ ರಾಜು ಬಯಕೆಗೆ ರೆಡಿ ಮಲ್ತದಿಲ್ಲನಾ ಕವಿ ಸೋಕಿತ್ತಡು ನಿನ್ನ ಸಾರಿ ಸಾರ್ದುಲ ಎಂಗನೆ ಆಯುಂಟುಂಟು ಮೊಳೆ ಮಂಗಿಲೆ ಆಯ್ ಪಿನ್ನೆ ഞാൻ ಬೈದೆ ಕವಿನ ಮದುವೆಗೆ ಪಾಪ ಅಲ್ಲಿ ಬಾಂಬೆ ಹಿಡಿತಾರ ಆ ಪರಬ್ಬುಗು ಪೆಟ್ಟು ಕಮ್ಮಿ ಆ ಅಂದು ನಿಖಿಲ ಅಪ್ಪಗನೆ ಸರಿ ಅಪ್ಪಗನೆ ಸರಿ ಅಪ್ಪಾರ ದಾಯ್ಯ ಯಾಲೆಪ್ಪಜಿ ಇರದ ಸರಿ ಉಳ್ಳಯ ಓಡೆ ಎಂಗಲ್ಲ ಕುಟುಂಬದ ಉಂಡತ ತಿಂಗಳು ವರ್ಷ ವರ್ಷ ಆಪುಂಡು ದಾದಾ ಈ ಸರ್ತಿ ಏಪ ಪೋಪಿನಿ போனாக்க ஃபவுண்டேஷன் பார்த்து போ ಇಲ್ಲಾಗ ಲೆಪ್ಪೊಡ್ಚಿಗೆ ವನಿತಾ ನನ್ನ ಏಪ ಊರಿಗೂ ಜೋಜಿ ನೀರು ಕರ್ಮ ಯಾನು ಇಂಚಿ ಮೆಸೇಜ್ ಮಲ್ಪೆ ತೂಪು ಜತ ಈರಿಯಪ್ಪ ಮಾರ ಇಂಕ ಮೆಸೇಜ್ ಮಲ್ದಿನಿ ಕರ್ಮ ಯಾನು ಮೆಸೇಜ್ ಮಲ್ಪೆ ಎಂಕ್ ನಿಜವಾದ್ಲ ಪನ್ಪ ಎಂಕ್ ಮೆಸೇಜ್ ಬೈಜಿ ಈತ್ ಮೆಸೇಜ್ ಬರೋದುಂಡು ನಿಜವಾದ್ಲ ಬೈಜಿ ಜಾದಿ ತೂಲೆ ಒಂಜಿರ್ನ ಮೆಸೇಜ್ ಬೈಜಿ ಶೋಭಾ ಈ ಮೆಸೇಜ್ ನಿಕ್ಲೆಗೆ ಓಲಾಂಡರ ತೋಜಿದಿನ ಈತ್ ಮೆಸೇಜ್ ಓಲ ಹೈಡುಂಡದ ಅದನ್ನ ಗೊತ್ತು ಎಂಕಿನ ಮೆಸೇಜ್ ಸಾರಿ ಇಂಕ ಇತ್ತೇನೆ ತೂಯಿನ್ಯಾನು ಬರಂದಿಪ್ಪುನಾಗ ಇಚ್ಚಿನ ಆವಡು ಮಾತ ನಿಕ್ಕಲ್ನ ಆಶೀರ್ವಾದಡು ಅವೇಜಿನಲ ಸಾರ್ದುಲ ಎಂದ ಮೊಳೆ ತಿಲು ಪಲಕರು ಮೊಳೆ ನೇ ಸಾರಿ ಬೇಜಾರು ಮನ್ಪೊಚ್ಚಿ ಇರ್ನ ಮೆಸೇಜ್ ಇತ್ತೇನೆ ಬತ್ತೀನಿ ಶೋ ಆತಿಜಿ ಎಟ್ ಇತ್ತೆ ಶೋ ಆಂಡೆಂಕ್ಲೆ ಮೆಸೇಜ್ ಒಂಜ ಎನ್ನ ಮೊಬೈಲ್ ಪ್ರಾಬ್ಲಮ್ ಉಂಡು ಬಗ್ ಗೊತ್ತಿಜ್ಜಿ ಮೆಸೇಜ್ ಯಾನ್ ಬತ್ತಿನೇನು ಓದೊಂದುಲ್ಲ ಏರ್ನ ಮೆಸೇಜ್ಲ ಯಾನ್ ಮಂದಿಜ್ಜಿ ಬೂಡ್ತನ ಶೋಭಡ ಮಾತ ಕೇಳಿ ಇಂಕ ಮೆಸೇಜ್ ಬೈಜ್ಜಿ ಜಾತಿ ದೇವಾಡಿಗ ಸಾರಿ ಬೈಜ್ಜಿ ಇಂಕ ಧನ್ರಾಜ್ ಒಯ್ಕ ಫೌಂಡೇಶನ್ ಪಾಡುನಿ ಅక్కడ ಇಲ್ಲಿ ಕಟ್ಟೊಂದುಲ್ಲೇರು ಹೊಸತ್ ವನಿತಾ ಜಾಲಿಯನ್ ಏಪ್ರಿಲ್ಗೂ ಇಜ್ಜಿ ದಾದಾ ಏಪ್ರಿಲ್ಡು ಗಮ್ಮತ್ತುಂಡ ಇಜ್ಜಿ ಇಂಚೆನಿ ತೂಲೆ ಎಲ್ಲೋ ಕಲೀಗ್ ತೂಲೆ ಇಲ್ಲೋ ಕೆಲೆಗ್ ಲೇದ್ ಏಪಾ ರಡ್ಡ್ ಮೆಸೇಜ್ ಬರ್ತೇನೆ ಇತ್ತೇರ್ನ ಒಂಜಿ ತೆಗಡು ಓದಿನ ಇತ್ತೆ ಓದಿನ ದೇವೇರ್ನ ಜೈರ್ನ ಮೆಸೇಜ್ ಬೈದಿನಿ ಶೋ ಆತಿಜಿ ಇಂಕ ದಾದನ ಕೆಲ ಮೆಸೇಜ್ ಹೈಡ್ ಆಪು ಶೋಭಲ ಪನ್ಪಾಲ್ ಎನ್ನ ಮೆಸೇಜ್ ಓದುಜಾರು ಪಂಡದು ಇಲ್ಲ ಕಿಲುಗುಲ ಇದ್ದಾರ ಓ ಇಲ್ಲ ಕಿಲುಗು ಏಪ ಇಲ್ಲೋ ಕೇಳು ಓಲ್ ಇಲ್ಲೋ ಕೇಳು ಇಂಕ್ಲೆಗ್ ಇಲ್ಲದು ಗುಡ್ ನ್ಯೂಸ್ ಉಂಡು ಒಂಜಿ ದಾದಾ
ಓಕೆ ಬಾಯ್. ಈಗಲೂ ಬರ್ಪ ದೂರ ಒಬ್ಬಿನಿ ಬರ್ಪ ಹಾಗೆ ಶೋಭಾಗ ಬಯಕೆ ಉಂಡ ಮಗ ದಾದನ ಆದಿಪ್ಪು ಅವೇ ಗುಡ್ ನ್ಯೂಸಿಗೆ ಈರುಳ್ಳಿ ಕೊಡ್ತೀನಿ. ಇಲ್ಲಿ ಮೊಗಲು ಅಚ್ಚನಗಳು ಕಟ್ಟೊಂದಿಲ್ಲ ರಂಜ ಅಕ್ಕ ನಾಯ್ದು ಕಿನ್ನಿಯಾ ಬಂದಾಡ ಕಿನ್ನಿದೀವ ನಿನ್ನ ಅವ್ವ ಉದ್ದದ ಅವೇ ಗುಡ್ ನ್ಯೂಸ್ಗೆ ಎಂಕ್ ಊರಿಷ್ಟ ಅಂಚ ಬರ್ಪೆ ಐಕ್ ಊರುಡು ಕುಲ್ಲರೆ ಅಪ್ಪ ಜವನಿತ ಕವಿನ ಅಪ್ಪ ಇಲ್ಲದ ಇಲ್ಲ ಕಟ್ಟುಡಿ ಈ ಜಾಕುಲ್ ಬ್ಯಾತ್ ಇಲ್ಲ ಕಟ್ಟೊಂದಿಲ್ಲ ಅಂಚ ದೇ ಕಾರಣ ಮೆಸೇಜ್ ತೋದೊಂಜಿತ್ತು ಓಜೊಂದು ಇಜ್ಜಿ ಅಪ್ಜಿ ಉಲ್ಲೆ ಕಲಿ ಮಸ್ತ್ ಏರ್ ಮಾರೆ ಹಾಯ್ ನಿಕ್ದಾಯ ಮತ ಎರಡಕ್ಕೆ ಹೆಡ್ಡರ ಏರಿ ಇರ್ಲಿಕ್ಕೆ ಗೊತ್ತಿಜ್ಜಿ ಸತ್ಯ ಬಲ್ಲೆ ಇಂಕ ಮೆಸೇಜ್ ಬೈಜ್ಜಿ ಪ್ರೇಜರ್ ಮನ್ ಪೊಡ್ಚಿ ಓ ಅಂಚ ಪೂರ ಕತೆ ವನಿತಾ ಅಂಚಿನ ಪೂರ ಕತೆ ದಾದ ಮನ್ಪುಡಿ ಸೂಟೆ ನಿನ್ನ ಅಮ್ಮೆ ತೂಲಗೆ ಸೂಟೆ ನಿನ್ನ ಅಮ್ಮೆಗೆ ಈಗ ಸೆಕೆ ಒಂದುಂಟು ಎನ್ನ ಹಸ್ಬೆಂಡ್ ಮುಲ್ಪ ಎನ್ನ ಹಸ್ಬೆಂಡ್ ಮುಲ್ಪ ಯಾನ ಅಲ್ಪ ಏಪ ಒಟ್ಟಿಗುಲ್ಲಾರ ತನಿಕಲು ಅರಿತ ತಿಳಿಪುಂದಿಲ್ಲ ದೊಡ್ಡದ ಪಸ್ಸಾಜಿನ ಮಾರೆ ಇಡೀ ಊರ್ದ ಕತೆ ಬೋಡಲೆ ಕುದುರೆಗೆ ಏನಿಗೆ ಶೋಭಗನೇರ್ನಾ ಶೋಭಾ ತುಲ ನೆಕ್ಕಿಡಿ ಊರ್ದ ಕತೆ ಬೋಡಿಗೆ ಯಾನತ್ತು ಆರೆ ಬನ್ನಿ ಭಯಂಕರ ಮಾರೆ ವನಿತಾ ಸೆಕೆ ಪುಡಿ ನಿಕ್ಲಿ ಚಳಿಗೆ ಮಾರಿ ಸೆಕೆ ಒಂದುಂಟು ಫಸ್ಟ್ ಐಡ್ ಚೇಂಜ್ ಮಲ್ತದ್ದು ಜಕ್ಕೆ ಪಾತಿರು ಅಜ್ಜಿ ಐಡ್ ಚೇಂಜ್ ಮಂತದ್ದು ಎಂಕ್ ಎಕಡೊಂಜಿ ಮೆಸೇಜ್ ಬರ್ತದ ಆ ಮೆಸೇಜ್ ನಿಜವಾದ್ಲ ಎಂಕ್ ಶೋ ಆತಿಜ್ಜಿ ಆರ್ ಪಾಪ ಬೇಜಾರ್ ಮಂತೇರು ಎನ್ನ ಮೆಸೇಜ್ ತೂಪುಜಾರು ಅಂಚ ಇಂಚ ಪಂಡದು ಎಂಕ್ ನಿಜವಾದ್ಲ ಶೋ ಆತಿಜ್ಜಿ ಬುಕಂಚಿನ మల్లేష్ హాయ్ ఆల్పోయినా జన్మడ జనగణతిడు ఇత్తలా అందు ఆల్పోయిన జన్మడ జనగణతిడు ఇత్తలా అందు ఏరు ನನದಾದೇ ವನಿತಾ ಮೇ ಸಚ್ಚ ಬತ್ತಿತ್ತೆ ಕಡು ಸಾಲಗೇನು ಅಂತ ಮಂಡೆ ಬೆಟ್ಟ ಆತನ ಮಂಡೆ ಗುಲ್ಕುಸುತ್ತೀರ ಏನ ಅಮ್ಮ ಎಂಕ್ ಬರ್ಚಿ ಬೆಚ್ಚ ಮಾಡ್ಬು ಯಕ್ಷಿತ್ ಕುಲಾಲ್ ಆಯಕ್ಕ ಲೈಕ್ ಕೊರ್ಲಿ ಮಾರ ನೆನಪಿಜ್ಜಂದಕ್ಕಲು ಒಂಜಿಕ್ ಲೈಕ್ ಕೊರ್ಲಿ
ಯಕ್ಷಿತ್ ಒಂಜಿ ಲೈಕ್ ಕೊರ್ಲೆ ಇರತ್ತ ಮುಜಾಪ್ ಓ ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆ ಬತ್ತನ್ ಮುಂಬೈದ ಕಲ್ಲ ಮಾರೆ ನಮ್ಮ ದಾದ ಲೈಕ್ ಡನ್ ಥ್ಯಾಂಕ್ ಯು ಯಕ್ಷಿತ್ ಬೊಕ್ಕ ವಿಶೇಷ ಪೂರ ದಾನಿ ಲೇಟ್ ಇತ್ತ ಲೇಟ್ ದಾನಿ ಮಸ್ತ್ ಸೆಕೆ ಒಂದು ಮಾರ ನಿಕ್ಲಿಗೆ ಓಲ್ಲ ಚಳಿ ಬಂದ್ಪರ್ ಮಾರ ಇಂಕ ಚಳಿ ಯಾವ್ಜಿ ಶೋಭಕ್ಕ ಇಜ್ಜೇರಾ ಪೂರಕ್ ವೇಟ್ದ ಉಲ್ಲಾಲ್ ಉಲ್ಲಾಲ್ ಆಳಿಪ್ಪೊಡೆ ಎಲ್ಲಂಜಿ 22 ತಾರೀಖಿಗೆ ಎನ್ನ ಇಲ್ಲದ ಒಕ್ಕೇಲು ಉಡುಪಿಡು ಬರಡು ಯಾನು ಎಲ್ಲೆ ಕಾಂಡೆ ಊರು ಓಲ್ದುರ್ದು ಪೂನರ್ದ ಪೂನಾ ಬಿದ್ದಡಂದು ಹೊಲ್ಪ ಹೊಡಿ ಬಿಡಿಲ್ಲ ಕೇಳು ಒಲ್ಪ ಇಲ್ಲ ಕೇಳು ಮಲ್ಲ ಜನ ಇದು ಮಾರ್ರೆ ಯಾವ್ದ ಮಲ್ಲ ಜನ ಈ ಪಾಪದ ಗುಳಿ ಪಿನ್ನರ್ ಇದು ತೇಪಂಡರ್ ಪೂನರ್ದು ಬರ್ಪುನಾ ಇಲ್ಲ ಅಲ್ಪ ಒಕ್ಕೇಲು ಓಲು ಇಲ್ಲ ಒಕ್ಕೇಲು ಉಡುಪಿಡಲ್ಪ ಏನ್ ಪಾಪದೇ ಮಾರ್ರೆ ಕಲ್ಸಂಕ ಜಾಲಿ ದೇವಾಡಿಗ ఇంక గుర్తుండా ఇంక గుర్తు చేత ఉల్ప పండుతు యక్షిత్ గుడ్ నైట్ అక్క థ్యాంక్ యూ యక్షిత్ కులాల్ శోభక్క బాయ్ ఏరు పోపినవు ఏరు పనిపోయినావు ಕೃಷ್ಣಮಠ ಕೃಷ್ಣಮಠ ಗೊತ್ತುಂಡು ಧೃತಿ ಜಯ ಪೂಜಾರಿ ಹಾಯ್ ಯಾನ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಇದು ಕೊಡ್ತಾರೆ ಕಡೆ ಕೃಷ್ಣಮಠನಾ ಯಾನೆ ಪನ್ನಿ ತೂನಗ ಗೊತ್ತಾಪ ಜಾವನಿತ ಅಂದು ನಂಚ ಇಲ್ಲಕ್ಕೆಲ್ಲಿ ಬರ್ತನೆ ನನ್ನ ಗಿಡ ಪೇರ ಮಾರ ಇಲ್ಲಕ್ಕೆಲ್ಲಿ ಬರ್ತನ ಏರು ಮಾರ ಬೇರು ಬರ್ತೀನಿ ಹೊಸ 10 ಜನ ಬಂಡದು ಜಿ ಏರು ಬಂಡದು ಕೇಂಡದ ಆದ ಬನ್ಪುನಿ ಇಂಕು ಗುರ್ತೊಂಡ ಇಲ್ಲಕ್ಕೆಲ್ಲಿ ನನ್ನ ಚಾಪರ್ಲೆ పోదు చాలా తిండ్రల తిన్నే ಧನ್ರಾಜ್ದನು ಈರು ಓಲಾಂಡಲ ತಿಕ್ಕಡ ಪಾತೆರ್ಲೆ ಯಾನು ಓಲ್ ತಿಕ್ವೆ ಇಲ್ಲ ತಿಪ್ಪಿದೆ ಪೋಪುಜಿ ಇಲ್ಲ ಡಿಪ್ಪೆ ಓ ದೇವಾ ಕೇಸ್ ಓಪನ್ ಯುವರ್ ಲಕ್ಷ್ಮಣ್ ದಾಯಿಗೆ ಮಾರ ಎನ್ನ ಕುಚಲು ಪೊಡಿಗೆ ದಾಯಿಗೆ ನೆಲ್ಲಿ ಕುಚಲು ಎನ್ನ ಅಕ್ಕ ಅರ್ಥ ಅಂಚಾಂಡ ಅಂದು
అని యాన్ ఎంచ నాಡ್ದು ಬತ್ತುನಿ ಎಂಕ್ ಗೊತ್ತುಂಡ ಬರ್ಲೆ ಪೊಲಿ ಎಂಕ್ ಗೊತ್ತುಂಡ ಎಂಚ ಓಲು ಬರ್ಪುನು ಈ ಓಲ್ ತೂಪುನ್ ಪಂಡದು ಇಲ್ಲದ ಕಲ್ಸಂಕ ಎಂಕ್ ಗೊತ್ತಿಜ್ಜಿ ಉಡುಪಿ ಗೊತ್ತುಂಡು ಕೃಷ್ಣ ಮಠ ಗೊತ್ತುಂಡು ఒక ಕಲ್ಸಂಕ ಗೊತ್ತಿಜ್ಜಿ ಬನ್ನಿ ತಾಯಿ ನೇಲೆ ಫಂಕ್ಷನ್ ಬಂದು ಪೋನಾಗ ತಿಕ್ಕಂಡು ಓಕೆ ಓಕೆ ಎಂಗ್ ಗುರ್ತು ತಿಕ್ಕು ಜೀರೆ ಬತ್ತ ಪಾತಿರ್ಲೇವೆ ಏರು ಅಕ್ಕ ತಂಚಂಡ ಯಾನ ಅಕ್ಕನೇ ಅವಿ ಬಣ್ಣಿನಿ ಎಂಕ್ ಎಂಚ ಗೊತ್ತಾಪುಡು ಎಂಕ್ ನಾಡು ನಿಂಚ ಯಾನ್ ಇಲ್ಲೇನು ಯಾನ್ ನನ್ನ ಚೋಚ ಆವಿರ್ ಮಗರ್ಲಿ ಎಂಕಲ್ ನೇಲೆ ರಾಪಿಜಿ ಎಂಕ್ ಎಂಚ ಗೊತ್ತಾಪಿನಿ ಇತ್ತೆ ಇಲ್ಲ ಅಲ್ಪ ಏತುಂಡು ಒಲ್ಪ ಬತ್ತು ಒಲ್ಪ ಪಂಡದೆ ಗೊತ್ತು ಎಂಕ್ ಏರ್ನಲ ಹತ್ತು ಪರಿಚಯ ಇಜ್ಜ ಅಲ್ಪ ಐಕೆ ಕೇನಿ ಓಮೇಶಿವ್ ಹಾಯ್ ಯಾನು ಕುಲಾಯಿಗೂ ಜಾಸ್ತಿ ಬರ್ಪೆ ದಾಯಿಗ್ ಕುಲರ್ದಾದುಂಡು ದಾನೆ ಬೇಕಾರಿದ್ರೆ ಏರಿಗ ಆ ಜನ ಎಕ್ಕದಿಂಚ ನೇಲೊಂದು ನಂಚಲಿದ್ರೆ ಅರಿ ಬಾರ್ ಬಾರ್ చెప్పు మేడం మనసాండ ఇచ్చి నావాడు ఫ్యామిలీలో అల్ప ఇప్పుని అంచ బొక్క కాటిపల్లాడు అంద కాటిపల్లాడా ಅಂಚಿಗೆ ಎಂಕು ಲಂಚ್ ಪೋಪ ಕಾಟಿಪಲ್ಲದಂಚು ಪುರ ಫ್ಯಾಮಿಲಿ ಕುಲಯ ಕಾಟಿಪಲ್ಲ ಕೋಡೆ ಒಂಜಿ ನಾನು ಇಲ್ಲು ತೀರ ಪೋದಿತ್ತೆ ರೆಂಟ್ದ ನಮ್ಮ ಕೈಕಮ್ಮ ದೇವಸ್ಥಾನದ ಅಂಚಿ ಇಜ್ಜಿ ಮಾರ್ರೆ ಸತ್ಯ ಇಲ್ಲಿ ಗೊತ್ತಿದ್ರೆ ಗ್ಯಾಡ್ ಬರ್ಪೆ ಸರ್ ಅದು ಗೊತ್ತುಂಡು ಅಂಡ ಡೈಲಾಗ್ ಬರದ ಇಜ್ಜಿ ಸತ್ಯ ಹಿಂಗೆ ಗೊತ್ತಿದ್ರೆ ಗ್ಯಾರಂಟಿ ಬರ್ಪೆ ಕಲ್ಸಂಕ ಇಂಕ ಇಂಕಲ್ ಅಂಚದ ಬರ ಗೊತ್ತು ಉಡುಪಿ ಗೊತ್ತುಂಡು ಕೃಷ್ಣ ಮಠ ಗೊತ್ತುಂಡು ರಿಕ್ಷರ್ ಪಂಡ ಪೋಪುಂಡು ಬಕ್ಕ ಇಂಕ ನಿಜವಾದ್ಲ ಗೊತ್ತಿಜ್ಜಿ ಇಲ್ಲು ಕಟ್ಟ್ಯಾರ ಕಾಂಗ್ರೆಸ್ ಹೆಡ್ ಆ್ಯಂಡ್ ಇಲ್ಲು ಕಟ್ಟಿನ ಇಂಚೆನೆ ಮಾತೆರ್ಲ ಅವರೇರಿ ಅಂಚೆನೆ ಇಲ್ಲು ಕಟ್ಟಲೆ ಮಾತೆರಲ್ಲ ಎತ್ತವಾಡ ಅಲಂಕಾರ ಅಲಂಕಾರ ಟಾಕೀಸ್ ಬರಿಟು ಅಲಂಕಾರದ ಟಾಕೀಸ್ ಬರಿಟಾ ಅಂಜರಿಕ್ಷದಕ್ಕೆ ಎಂಡ ಪನ್ ಪೇರು ಪನಕ ಅಲಂಕಾರ ಟಾಕೀಸ್ ಓ ಟಾಕೀಸ್ ಪಂಡದು ಪೂನಡುಪ್ಪುನ ಬೊಕ್ಕ ವಿಶೇಷ ಮಾತ ವಿಶೇಷ ಪೂರ ಪನೊಡಿ ಇರಿ ಯಾನು ಪದ್ರಾಡು ಆಪುಂಡು ನಿದ್ರೆ ಪುನಗ ಅಂಚ ವನಿತ ಯಾನಿಲ್ಲ ಪಾತಿರ್ಗ ಈರು ನೇಲುಲೆ ವನಿತ ಏ ವನಿತ ನಿಂಡ ಇಷ್ಟ ಇಜ್ಜೆಯ ಇತ್ತೆ ಪಾಪದಕ್ಲಿಗೆ ಇಲ್ಲಿ ಕಟ್ಟಿರು ಭಾರಿ ಭಂಗ ಕರೆಕ್ಟ್ ಬಂಡಾರಿ ಇರು ನಿಜವಾದ್ಲ ಭಂಗ ಮಸ್ತ್ ಹಾಗೆ ಇಲ್ಲಡೇರಿಪ್ಪು ನೀ ಅಮ್ಮ ಈರ್ ಪೋಲೆವರ ಅನ್ನ ಭಾರಿ ಕಿರಿಕಿರಿ ಬಂದ್ಪೇರೆ ಕಾರ್ ವನಿತ ಇರ್ ಪೋಲೆವರ ಜೆಪ್ಪುಲೆ ದಯ ಪೊಕ್ಕಡೆ ಕಿರಿಕಿರಿ ಬಂತದ್ದು ಒಂದು ವನಿತ ಇನ್ಸ್ಟಾಗ್ರಾಮ್ ಇಜ್ಜ ಇನ್ಸ್ಟಾ ಬೋರ್ಡ್ಗೆ ಪೊಂಜೋಗು ವನಿತಡಗೇನಿ ಆಂಜೋಲ್ ಇನ್ಸ್ಟಾಗ್ರಾಮ್ ಬರ್ಚೆ ಇಂಕ್ ವನಿತನ ಬೋರ್ಡು ഞാൻ പന്തേണ്ട ಜೆಪ್ಪುಲೆ ಪೋಲೆ ಅನ್ನ ಒಕ್ಕಡೆ ಕಿರಿಕಿರಿ ಬಂದ್ಪಡ್ಸಿ ಐತೆ ಸಿಟಿ ಬಿಡ್ದು ಹಳ್ಳಿ ಬೋದು ಸೆಟ್ಲ್ ಆತ ಬಂದಾಪು ಸೆಟ್ಲ್ ಆಕ ಬಂದಾಪು ಹಳ್ಳಿಡು ಮಸ್ತ್ ಕಮ್ಮಿಯ ಜಾಗಗ ಯಾನ್ ಕೈಕಮ್ಮ ಪೋದಿತ್ತ ಮಾರ ಒಂದು ಜಿಲ್ಲದ ವಾರ ಮಸ್ತ್ ಎಲ್ಲೇ ಇಲ್ಲ ಎಂಚ ಬೊಕ ಪಿರವತ್ತೀನಿ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಊರು ಬತ್ತಿಲ್ಲ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಊರಿಗೂ ಬತ್ತಂಡು
ಪಂಡ ವಾದ್ಯ ಪೋಪ ವಾದ್ಯ ಪೋಪೆ ವಾದ್ಯ பேர் போப்பாரா ಈ ಜಪ್ಪಲಿ ವನಿತಾ ಇತ್ತೆ ಮಸ್ತ್ ಕಮ್ಮಿ ಇದೆ ಇಲ್ಲು ಪಂಡಲ್ಲ 20 ಲಕ್ಷ ಪನ್ಪಿ ಕರೆಕ್ಟ್ ಇಜ್ಜಿ 20 ಲಕ್ಷ ಹತ್ತಿ ಇಲ್ಲು ತೂಪುನ 35 ಲಕ್ಷ ಮುಟ್ಟ ಬೋಡು ವಾಲಗ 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 ಬಂಡದಾದ ಈರೇನ ಇಲ್ಲಡು ಏರ್ಪುರ ಉಳ್ಳೇರು ಏನ ಇಲ್ಲಡು ಮಾತೆರ್ಲುಳ್ಳೇರು ಏನ ಅಪ್ಪಪ್ಪ ಅಮ್ಮೇರಿಜ್ಜಿ ಬೊಕ್ಕಬುರುಳ್ಳೇರು ನಿಕಲು ಸಿಫ್ಟಾ ನಾಡೋದುಲ್ಲ ಶೋಭಾ ಕೋಡೆ ತೂದು ಬತ್ತೆ అని ಗೊತ್ತುಂಡ ದಾಲ ಎಡ್ಡಿಜ್ಜಿ ಗೊತ್ತುಂಡ ಯಬ್ಬ ಉಲಾಯ್ ಸೈಡ್ ಇಲ್ಲೆಲ್ಲ ಎಲ್ಲಿ ಮಸ್ತ್ ಇಂಕ್ಲಿಗೆ ಆಪಜ್ಜಿ ಅಂಚ ಬೊಕ್ಕ ಬತ್ತ ಇತ್ತ ತೂ ಕೃಷ್ಣಪುರದಂಚಿ ಮತ್ತೆ ತೂ ಒಂದುಲ್ಲ ಎಂಕಲ ಒಂಜಿ ಇಲ್ಲ ಅವಡು ಈರ್ ಕಟ್ವರಿಯೇ ಈರ್ ಕಟ್ಟೋಲಿ ഞാൻ ಬೇಗ ಚುಪ್ಪುಚಿ ಇಂಗ್ಲಿ ಇಲ್ಲು ದಾದ ಗೊತ್ತಿಟ್ಟು ಕುಲ್ಲರ್ ಇಲ್ಲು ಬೋಡು ಮಾರ್ರೆ ಇಲ್ಲಿ ಇತ್ತಿರ ಮಾತ್ರ ತೂತ ಒಂಚಿ ಕೃಷ್ಣಪುರದಂಚಿ ತೂ ಒಂದುಲ್ಲ ಇತ್ತೆ ಕೂಡ ಒಂದು ಕೋಡೆ ಪೋತ ತೂವರ ಇಂಗ್ಲಿ ಮುಂದೆ ಸರಿಯಪ್ಪ ಜಿಲ್ಲು ಅಂತೆ ಫ್ಲಾಟ್ ಆತ ಚೂರು ಕಿರಿಕಿರಿ ಬಕ ಬಂಗ ಇಟ್ಟು ಉಳ್ಳಾಯ್ಡು 10 ಪಾಟ್ಲ ಕಾಪಿಡು ಐಕೆ ಇಂಕು ತೂಪ ಬೇತೆ ಯಾನ್ చెప్పినాక ಲೇಟು ವನಿತಾ ಇಂಕೈಕೆ ಇಂಕಲು ಪೂಪ ಬಂದುಲ್ಲ ಕೋಡೆಲ್ಲ ತೂತು ಸುಮಾರು ಜನ ಬಂತ ಇಲ್ಲಿ ಪಲ್ಲೆ ಎಂದು ಪನ್ಪೆ ಬಂತಿರು ಅಂಡಲ್ ನನ್ನ ಸುದ್ದಿ ಜೀವನ ಇಂಡಿಪೆಂಡೆಂಟ್ ಸಪ್ರೇಟ್ ತೋಡು ಇಲ್ಲಿ ವಾದ್ಯ ಮದಿಮೇಗ್ ವಾಲಗ ಅಂದಂದು ಗೊತ್ತನ್ ವಾಲಗ ತುಲೆ ಅಂದೆ ಕಾರ್ಬಾರು ಇಂಡಿಪೆಂಡೆಂಟ್ ಹೌಸ್ ಆವಡೆ ಇಂಕ ಸಪ್ರೇಟ್ ಆವಡು ಇಲ್ಲಿ ಬರಿಟ್ ಮಾತ ಜರಕೆರೆ ಓಕೆ ತೊಂದರೆ ಹಚ್ಚಿ ಮಿತ್ತು ಅವು ಒಂದು ಕಿರಿಕಿರಿ ಪರದಲ್ಲಿ ಸಪ್ರೇಟ್ ಪೊಡು ನಾಡೋದಿಲ್ಲ ಪನ್ಪೆ ಬಂತೇನು ಮಾ ಬ್ರೋಕರ್ಡ ಪುರ ಬಂತ ಎಂಕುಲು ಶಾಶ್ವತ ಅದು ಕುಲ್ಲರೆ ಬತ್ತಿನ ಹತ್ತು ಒಂದು ಆಜಿ ತಿಂಗಳಿಗೆ ಬೈದಿನ ಎಂಕುಲು ಅಕುಲು ದನಿ ಪಂಡ ಎಂಕುಲು ದಂಡ ಕೇಂಡ ಎಂಕುಲು ಇಲ್ಲು ತಿಕ್ಕಂಡ ಬೇತೆ ಪೋಪ ಅದ ಮುಟ್ಟ ಎಂಕುಲು ಅವನಿಕುಲು ಏಪಲ ಕುಲ್ಲೆ ಮಂಡೇರು ಈರ್ನ ಪನ್ನೆ ಸ್ಲ್ಯಾಬ್ ಪೌಡ ಕುಲ್ಲರೆ ಒವ್ವು ಇತ್ತು ನಾಂಡು ಅಡ್ಡ ಇತ್ತು ನಾಂಡು ಬರ್ಸ ಬುರ್ಜಿನಾಂಡು ಮರ್ಯಾಲಗೆ ಬರ್ಸ ಬುರ್ಜಿನಾಂಡು ಅರೆಗಾಲಗೆ ನಾಂಡು ಲೈಡ್ ಹಂಚಪ್ಪಾಡಿಲ್ಲ ದಯ ಉಂಡಾ ನಿನ್ನಿಲ್ಲು ಈ ಬೊಂಬೆಡೆ ತಯ ವನಿ ತಪ್ಪುನು ಈ ಮೂಲಿ ಇತ್ತಿದ್ರೆ ಅಬ್ಬ ಇದ್ವೆ ಪಾಪ ತಕ್ಲೇನು ಆದ ಇಜ್ಜಿ ವನಿತ ರೆಂಟ್ ಇತ್ತೆ ಅಲ್ಲಿ ಬಾಂಬೆಡು ಪುನತ ಬಾಂಬೆಡು ಬೋಡ ಏನು ಇಲ್ಲ ಕುಲ್ಲಾರ ಮೂಲು ಬಿಡ್ದು ಬಾಂಬೆ ಬೋರ್ಡ್ ಹೆಜ್ಜ ವನಿತ ಈ ಮೂಲುಲ್ಲನಾ ಮೂಲ್ ಕಟ್ಟೆ ಬರ್ಪೆ ಇಲ್ಲಿ ಎಂಕ್ ಕೊರ್ಪರ ವನಿತ ದಾನೆ ಕೊರಂದ ಅಲ್ಲ ಬಾಡಿಗೆ ಗತ ಆಗಲೇ ಜಾಸ್ತಿ ಉಪ್ಪುನು ಏರಿಗೆ ಜಾಸ್ತಿ ಇಪ್ಪುನು ಇಂಕಲಿಗ ಅರೆಗ ಪೂಜಾರ್ಲಿಗ ಜಯಂತಿ ಕೆ ಹಾಯ್ ಜಯಂತಿ ಜ್ಯುವೆಲ್ಲರ್ ಫಸ್ಟ್ ಅಲ್ಲ ಬತ್ತಿತ್ತಾರ ಅಂದು ಬೆಲೆ ಉಂಡು ಈರಿನ ಇಲ್ಲು ಎನ್ನ ಇಲ್ಲಗು ಇದ್ದ ಮುಟ್ಟ 48 ಲಕ್ಷ ಆಂಡು ನನ ಉಂಡು ಬೇಲೆ
ఓ అందు 48 లక్ష అండ ఇల్లగు మళ్ళీ ఇల్లు కట్టదారా అందు కూడా ఇల్లుకి ఖర్చుండే ಅವ ಇವಾಗ ಇಲ್ಲಿ ಕೆಲವು ಬೇಲೆ ಒರಿದಿಪ್ಪುಂಡು ಅವೇನ್ ಫಿನಿಶಿಂಗ್ ಮನ್ಪೋಡು ಇಲ್ಲು ಒಕ್ಕಿಲು ಮನ್ಪುನ ಮಲ್ಲ ವಿಷಯ ಇತ್ತು ಬೊಕ್ಕದ ನಮಕ್ ಉಪ್ಪುಂಡು ಆದ ಪಂಡದು ಇಲ್ಲಿ ಸೋಕುಂಡು ಇತ್ತೆ ಇಪ್ಪುನ ಇಂಕಲ್ನಾತ ಇತ್ತೆ ಇಪ್ಪುನ ಇಟ್ಟಿಂಡು ಬಾಡಿಗೆ ಕೊರಿಯ ಮಾಹಿವೆ ಬಾಡಿಗೆ ಕೊರಿಯಲ್ಗೆ ಎಂಕ್ ಕೊರ್ಲೇವನಿದ ಸುರತ್ಕಲ್ದಲ್ಪ ಎನ್ನ ಅಣ್ಣನ ಒಂಜಿ ಫ್ಲಾಟ್ ಉಂಡು ಅಯಡಕೇಂದು ತೂಪೆ ನಿಕ್ಲಿಗ್ ರೆಂಟ್ ಗದೆ ಓಲ್ ಪಲ್ನೆ ಫ್ಲಾಟ್ ಸುರತ್ಕಲ್ಡು ಪಲ್ನೆಗೆ ಏನ್ ಕೇಂದಿಲ್ಲ ಕಾತನ್ ಸುರತ್ಕಲ್ಡು ಕೇಂದಿರ ಎಂಡಾಲ ಇಲ್ಲ ಫ್ಲಾಟ್ ತೂಲೆ ವನಿತ ಫಾಶ್ ಇನ್ನ ಇಲ್ಲದು ಜಲಿ ಪ್ಲೀಸ್ ಪ್ಲೀಸ್ ಈ ಏನು ವ್ಲಾಗ್ ಉಂಡಿ ಇಲ್ಲು ಇದಕ್ಕೆ ಕೊರ್ಕ ಬೆಲೆ ವನಿತ ರೆಡ್ಡಿ ಇಲ್ಲದ ಓನರ್ ಇಲ್ಲಡು ఇప్పుడు అమ్మ అజ్జి అమ్మ అజ్జి ಒಟ್ಟಿಗೆ ಇಲ್ಲಡು ఇప్పుడు ಮುಜೆ ಜನ ಓವುಲಂದು ಬಂಜಿಗಿಜ್ಜಿರಲ್ಲ ಮಲ್ಲೆಜ್ಜಿ ಮಾರ ನಮ್ಮ ಕೊಂಚ ಇಲ್ಲು ಬೋಡು ನೆಮ್ಮದಿರಿ ಕುಲ್ಲಾರೆ ಏನಲ್ಲಿ ಕಿರಿಕಿರಿ ಪರಬಲ್ಲಿ ಬಾಡಿಗೆ ಇತ್ತರಲ್ಲ ಬೇಜಾರಿಚ್ಚ ಆಂಡ ಅವು ಕಿರಿಕಿರಿ ಪರಬಲ್ಲಿ ಸೈಲೆಂಟ್ ಅದು ಪೊಡು ನಮ್ಮ ಇಂಚಿನ ಮಂತಲಕ್ಕೆ ಏನಾರ ಬರಲಿ ಅಂಚ ಪಣ್ಣೆಂಕುಲ ಅಂಚಿನ ಬರದಾಲ ಮನ್ಪುಜ ಜೋಕುಲು ಮತ್ತೆ ಎಲ್ಲೆಲ್ಲಿ ಹೆಜ್ಜ ಆಣಿ ಬೊಟ್ಟು ನಾವಾಡು ದಾದಿಕ್ಲ ಆವಾಡು ಅಂಚ ಅಂಡ ಇಲ್ಲೊಂಚೂರು ಎಡ್ಡೆ ಎಪ್ಪೊಡು ಮೂಜೆ ಜನಕ್ಕೆ ಇಲ್ಲು ಮಲ್ಲ ಮಲ್ಲೆಜ್ಜಿ ಬೊಕ್ಕ ಮದುವೆ ಮಾತ ಆನಾಗ ಬೋಡಾಪುನ ಇಲ್ಲು ಹೂಸೆಕೆನೆ ಬನ್ನಿತ ಇಂಕ್ ಬಾಡಿಗೆ ಕೊರ್ಪಾರ ಬಾಡಿಗೆ ಕೊರ್ಪಾಲ್ ಆಲಕ್ವಾಲ್ ಆಲ್ ಇರೇ ಕೊರ್ಪಾಲ್ ಆಲ್ಬೋದು ಬಾಡಿಗೆಲ್ವಾಲ್ ಇರ್ಬೋದು ಅಲ್ಲ ಇಲ್ಲಡು ಬಾಡಿಗೆಲ್ಲ ಎಡ್ಡಾಂಡ್ ಎಂಕ ಆಸೆ ಇಂಕ ಇಲ್ಲ ದೆಪ್ಪುಡು ಸ್ವಂತ ಇಲ್ಲ ದೆಪ್ಪುಡು ಬಂಡದ ಆಸೆ ಇಂಚ ಲಾನ್ ಮಂತ ದೆಪ್ಪಿರತ್ತೆ ಸಪ್ರೇಟ್ ಅಂಚ ದೆಪ್ಪುಡು ಬಂದ ಆಸೆ ಅಜ್ಜಿ ಅಮ್ಮ ನೆಮ್ಮದಿರಿಪ್ಪುಡು ಎಡ್ಡೆ ಮನಸ್ಸು ಮಾರ ಇರ್ನ ಆಕಳು ಖುಷಿ ಇಡುಪ್ಪುಡು ಏತರ ಎಂಟು ವನಿತ ಅಲ್ಲ ವನಿತ ರೆಂಟ್ಗೆ ಏನು ಏತಿಗೆ ಸ್ವಂತ ಇಲ್ಲು ಕಟ್ಟವಡು ಲಾನ್ ಮಂತದಲ್ಲ ಮಲ್ಲೆಜ್ಜಿ ಒಂಜಿ 5 ಲಕ್ಷ ಲಾನ್ ಮನ್ಪೊಡು ಇಲ್ಲು ಕಟ್ಟವಡು ಅವು ಯಾನ್ ತೂತಿಜ್ಜಿ ಸುರತ್ಕಲ್ಡು ಬಂದು ಗೊತ್ತುಂಡು ಉಲ್ಪ ಬಂದು ಗೊತ್ತಿಜ್ಜಿ ಆಯೇ ಆರ್ಮಿಡು ಉಪ್ಪುನಿ ಉಲ್ಪವು ಕಲಿಂಡು ಅತ್ತ ಫ್ಲಾಟ್ ಮಲ್ಲ ಫ್ಲಾಟಾ ಮಸ್ತ್ ಮಲ್ಲನ ಫ್ಲಾಟ್ ಬಣ್ಣ ಮಿತ್ತ ಮಿತ್ತ ಹೆಂಗ್ ಕುಳಿತೇವಲ್ಲ ಅಂಜನ ಫ್ಲಾಟ್ ಕಮ್ಮಿ ಕೊರಿಯ ಕೇಂದು ಪನ್ಪೆ ಎಲ್ಲೆಲ್ಲ ಇಟ್ಟು ಜಾಸ್ತಿ ಪನೊಡ್ಚಿ ಪಾಪ ದಯವರಿದ ಏ ವನಿತ ಮುಲ್ಪಂಜಿ ಪೊಂಜಿ ಒಲ್ಲೆರ್ ಯಾರು ಬೊಂಬೈ ಇಲ್ಲು ಬೋಡು ಬಂದಿತ್ತೇರು ಬಾಡಿಗೆಗ್ ಅಲ್ಪ ಎಂಕ್ ಕುರ್ತಜ್ಜತ ಏರ್ನಲ ಪಂಡೆ ಅಂಚಾರ್ನ ಇಲ್ಲಿರ ಮಗಲ್ ಇಲ್ಲಿರ ಅವಲೇಪು ದೊಂಬಲಿಗೆ ಪೂಪುನಾರು ದಂಬೈಲ ಎಂಚಿನ ಊರ್ದ ಪುದರ್ನಿಕಲ ಅಂಚಾರು ಬಂದಿತ್ತೇರು 7 ರೀತಿನ ಪಾಲನೆ ಎಂದು ಅಂಚಾರು ಮುಲ್ತ ಇಲ್ಲದ ಬಾಡಿಗೆ ಕೊಡ್ತು ಪೋಪೇರು ಫ್ಲಾಟ್ ಇಪ್ಪುನಾರು ಪೋಪೇರ್ಗೆ ಇಲ್ಲು ಬಿಡ್ತು ಅಂಚ ಆರ್ಲ ಪೋಪೇರು ಜಾಸ್ತಿ ಪನೊಡ್ಚಿ ಪಾಪದೇ ಉಂಡು ಲಾನ್ ಮಲ್ಪನೆ ಸುಲಭ ಜಿ 8 ಕಾಲಿ ಅಂದು ಲಾನ್ ಜಾಸ್ತಿ ಮನ್ಪೆರೆ ಬಲ್ಲಿ ಒಂದ ನಮ್ಮಡ ಕೈ ಟುಪ್ಪೊಡು ಬೊಕ್ಕ ನಮ್ಮ ಅರ್ಧ ಲಾನ್ ಮನ್ಪೊಡು ಇಡೀಗ ಫ್ರೀ ಬಲೆ ಫ್ರೀಯಾ ಇತ್ತೆ ಬರ್ಪೆರಾರು ಒಂಚೂರುಂತು ಫ್ರೀ ಆತ ಇತ್ತೆ ಬರ್ಪೆರಾರು ಟೆನ್ಷನ್ ಮನ್ಪೊಡ್ಚಿ ಆಲು ಒಂಜಿ ಪೊನ್ನ ಆವುಲುಂಡತ ಕುಡಂಜಿ ಮದಿಮೆ ಆದ ಅಡಲೆ ತಂಪೊಲೆ ಅಪ್ಪ ಕೊಂಚ ಬಾಂಬೆ ಉಪ್ಪುಂಡು ಒಂಜಿ ಊರುಡು ಉಪ್ಪುಂಡು ಟೆನ್ಷನ್ ಇಜ್ಜಿರೇಗ ನವೀನಾ ಹಾಯ್
ಪಂಡ ಕಟ್ಟು ಮುಟ್ಟೆ ಕಟ್ಟು ಬರ್ತವೆ ಅನಿತ ಈ ಗಂಟು ಮುಟ್ಟೆ ಕಟ್ಟು ನಿಮ್ಮನ ಫೋನ ಪಾಡ್ಲಿ ಎಂಕಲ್ನ 2018 ಇಲ್ಲ ಆತಂಡು ಅಪ್ಪಾಗ ಒಂತೆ ಕಮ್ಮಿ ಇತ್ತಂಡು 25K ಆತಂಡು ಕಂಪ್ಲೀಟ್ ಆಪುಂಡು ಸುರು ಅಂದಂದು ಅಪ್ಪಾಗ ಕಮ್ಮಿ ಇತ್ತೆ ಜಾಸ್ತಿ ನಮ್ಮ ಕುಲತೆ ಇತ್ತೆ ಕಲ್ಲುಗು ರೇಟು ಸಿಮೆಂಟ್ ರೇಟು ಪೊಯ್ಯೆ ದಿಕ್ಕುಜಿ ನಮ ಬಂಗ ನಮಕ್ ಏಪಲ ಇತ್ತಿನ ಆಂಡ ಇದ್ದ ಮುಟ್ಟ ಅವನು ಹಚ್ಚಿ ಸಾರಿ ಪಂಡ ಸಾರಿ ಅಕ್ಕ ಎಂಕುಲು ಕೊರಿಯ ಬಾಡಿಗೆ ಬಂಗ ಏಪಲ್ಲ ನಮಕ್ ತಪ್ಪೇರ ನೆಜ್ಜಿ ನಮಕ್ ಸೈಪಿನ ಮುಟ್ಟಲ್ಲ ನಮ್ಮ ಬೆಂದದೆ ತಿನ್ನೋಡು ಆತೆ ಒಂಚೂರು ಕಷ್ಟ ಇಪ್ಪುನೆ ಮಾತ್ರೆಗಳುಂಡು ಬೊಕ್ಕ ನರಮನೆಗೆ ಕಷ್ಟ ಬರಂದೆ ಬೊಕ್ಕ ಒಯ್ಕ್ ಮರಕ ಬರ್ಪುನ ಕಷ್ಟ ನರಮನೆ ಅನ್ಭವಿಸೋಡು ಮಾತಲ್ಲ ಇದು ಎಂಕುಲ ಅಂಚೆನೆ ಎಂಕುಲ ಕಷ್ಟ ಬಂದು ನನ್ನವರಿಗೆ ಎಂಕುಲು ತೋಚ್ಪಾಯಿರ ಬಲ್ಲಿ ನಾವು ಪೂರ ನಮ್ಮಡುಪು ನಮ್ಮ ಪಿತ ಎಡ್ಡಿಡುಪೋಡು ನಮ್ಮ ಕಷ್ಟ ನಮ್ಮನ್ನು ಪಾಕಿ ತಕ್ಲೆ ಪಂಡ್ರೆ ಅಪ್ಪು ನೆಚ್ಚಿ ಎಂಕಿಜ್ಜ ಬಾಡಿಗೆ ಕೊರಿಯಾಲಿಗೆ ಈರು ಓಡಿ ಪೋಪಿನ ಗಂಟೆ ಬುಟ್ಟ ದಕ್ಕಲೆ ಬರಿಕದಿಲ್ಲ ಇರ್ದ ಗಂಟೆ ಬುಟ್ಟೆ ನಾನು ಬರ್ಚಿ ಅಲ್ಲ ಕೊರ್ದ ಆಣಿಗೆ ನಾನೋಡೆ ಪೋಪಿನಿ ಜೆಪ್ಪಲೆ ಬರಿಟು ಇರೇಗ ಬೋಡ ಕೊರ್ಕ ಅರೆ ಗೊಜ್ಜು ಕೊರು ಮಾರದೆ ಪಕ್ಕಡೆ ಚಿನ್ನ ಜನತಾ ಬೀಗ ಏಪ ಪಾಡುವೇರು ಜನತಾ ಬಾಯಿಗು ಬೀಗ ಏಪ ಪಾಡುವೇರು ಜನಕಲ್ಲ ಬಾಯಿಗೆ ಬೀಗ ಏಪ ಪಾಡ್ನು ಬಂದ ಗಂಟು ಮುಟ್ಟೆ ಓಲ್ ದೀಪುನಿ ನಾನ ಬಸ್ ಸ್ಟ್ಯಾಂಡ್ ವೇಗತಿ ಪಾಪ ವನಿತ ಈ ಇಲ್ಲುಂಡು ಪಂಡದಾರ್ ಪೂರ ಗಂಟು ಕಟ್ಟು ದೀನದ ಈ ಇಜ್ಜಿ ಪಂಡಿನೇ ತಟ್ಟು ಆರ್ ನನ್ನ ಬಸ್ ಸ್ಟ್ಯಾಂಡ್ ಹೇಗುಳ್ಳೋಡು ಛೇ ಅಂದು ಈರ್ ಮಲ್ಲಿಜ್ಜಿರ್ ಬಸ್ ಸ್ಟ್ಯಾಂಡ್ ಕುಲ್ಲೆ ಬೀಗ ಅಂದು ಜನಕಲ್ಲ ಬೀಗ ಬಾಯಿ ಬೀಗ ಪಾಡ್ರೆಗೆ ಅಪ್ಪುಜಿ ದಾದಾದ ಪನ್ಪೇರು ದಾದ ಮನ್ಪುನು ಪೂರಲ್ಲ ಕೇನೋಡು ಪೂರ ಕೇಂದು ಮಿತ್ತು ಬರೋಡು ಐಟಿ ಉಪ್ಪು ನೊಂಜಿ ಖುಷಿ ಬಂಗ ಬತ್ತದ ಇಲ್ಲು ಕಟ್ಟಾವತ್ತ ನಮ್ಮ ಅವು ನಮಕ್ ಮಸ್ತ್ ಖುಷಿ ಕೊರ್ಪುಂಡು ಮುಲ್ಪ 85 ಪಂಡ 85,000ನ 85 ಲಕ್ಷನ ಎಂಕುಳ 30 ಲಕ್ಷ ಎತ್ತಿನ ಖಂಡಿತ ಶೋಕದಿಲ್ಲ ಮಂತ ಕುಲ್ದುವೆ ತೂಕ ಐತೆ ಯೂಟ್ಯೂಬ್ ಮಂತಂದುಳ್ಳದ ಮುಲ್ಪ 85 ದಾದ 85 ವನಿತಾ ಎಂಕ್ ಬಸ್ ಸ್ಟ್ಯಾಂಡ್ ಗದಿ ಅಕ್ಕ ನಿಲ್ಲು ಕುಡ್ಲ రెండు బెడ్రూమ్ ఉండు ದಾದ 85 ವನಿತಾ 85,000ನಾ ದಾದ 85 ರೂಪಾಯ ತುಲ 85 ರೂಪಾಯಿ ಯಾ ಬರ್ತಾವ ಮೊಮೆಂಟ್ ಸೆಟ್ಲ್ ಆಪ್ಯಾನ್ ಅಲ್ಪರ್ದೆ ಈ ವಿಡಿಯೋ ಮನ್ಪೆ ದಾಯಿಗ ನನ್ನ ಬಲೆ ವುಡ್ಲ್ಯಾಂಡ್ ಪುತ್ತೂರು
दादा ಅರ್ಥ ಜಿಂಕ್ ಗಣೇಶ್ ಅಬು ರಹಮಾನ್ ಹಾಯ್ ಯಾ నుంచి ಸ್ಕೀಮು ಸೇರ್ದಿರ್ ಮಾರ ಇಲ್ಲ ದಿಕ್ಕೊಂಡು ದಿಕ್ಕೊಂಡು ಬಂದು ಶೋಭಾ ಬಂತವಲ್ಲ ಲಕ್ಷನಾ ಓಕೆ ನೆಮ್ಮದಿಯಾದ ಇಪ್ಪಡು ದೇವಿಲ್ ಮುಗಿತಿಯಾರ ಇಜ್ಜಿ ತೂತುಜಿ ಡೈರೆಕ್ಟ್ ಮತ್ತೆ ಪಿಕ್ಚರ್ದ ವಿಷಯ ಮಾತೇರ್ನಿ ತೂತುಜಿ ತೂಕವನ್ ನಿಗ್ರು ಮಾತ ಪನ್ನಗ ತೂಕವನದ ಒಂದುಂಡು ಇಂಜಿ ಆಸೆ ಉಂಡು ಎನ್ನ ತಂಗಡಿನ ಚೂಡು ಮದಿಮೆ ಮಲ್ಪೋಡು ಎನ್ನ ಅಮ್ಮನ ಮೆದ್ದಿನ ಮಗಲ್ ಮೈ ಸಿಸ್ಟರ್ ಒಂದ ಮಂಪ್ಲೆ ಗೌಜಿರ್ ಮಂಪ್ಲೆ ಮದ್ಮೆ ಬೆಳ್ತಂಗಡಿ ಡೇವಿಲ್ ಎಂಚ ತುಪ್ಪಿನಿ ಆರು ಮುಲ್ಪ ಇಜ್ಜೇರತ ಅಕ್ಕ ಡೇವಿಲ್ ಎಂಚ ತೂಪುನಿ ಆರು ಮುಲ್ಪ ಇಜ್ಜೇರತ ಅಕ್ಕ ಲಕ್ಷ ಮಾರ್ರೆ ಲಕ್ಷಗೆ ವನಿತಾ ಕರೋಡ್ಪತಿ ಲಕ್ಷ ಮಾರ್ರೆ ಅವಿನಾಶ್ ಮಂಗಳೂರು ಹಾಯ್ ಒಂದು ಕುಡ್ಲದಾರೆ ಡೇವಿಲ್ ದರ್ಶನ್ ಫಿಲ್ಮ್ ಅಂದು ದರ್ಶನ ಫಿಲ್ಮ್ ಮಾರ ತೂತುಜಿ ತೂಕ ತೂದು ಬರ್ಕ ಅವಿನಾಶ್ ಮ್ಯಾಂಗ್ಳೂರು ಒಂದು ತೂನ ಗೊತ್ತಾಪಣ ಎಂಕ್ಲಿಗೆ ಮಂಗಳೂರು ಬಂಡ ಗೊತ್ತಾ ಕುಡ್ಲದಾರೆ ಕುಡ್ಲದ ಕುಲಿಯೇ ಕುಡ್ಲದ ಕುಲಿ ತೂಪ ಎಡ್ಡುಂಡ ತೂತಾರ ಬೆಳಕೈದ ಸ್ವಚ್ಛದ ವನಿತ ಬೆಳಗಾಂ ಎಂಚೊಲ್ಲರು ಏನ್ ಸೌಖ್ಯ ತೂಪೇವೆ ಫಿಲ್ಮ್ ತೂಕ ತೂಡು ಮಾತ್ರ ಕೋಡದ ಕೇಳಿರು ಪಿಕ್ಚರ್ ತೀಯಾರ ತೂಕ ತಾತಕ್ಲು ಮಿಸ್ ಮಾಡಿ ಅವೇನು ಹೈಡ್ ಮಂತೆ ಶೋಭಾ ಕಡು ದಾದನ ಬಂಡಿ ಮಂಗಿ ಬೆಳಗಾಂ ಟ್ಯಾಕ್ಸಿ ಡ್ರೈವರಾ ಒಳ್ಳೇದು ಟ್ಯಾಕ್ಸಿ ಯಾನ್ ತೂಯಿಜ್ಯವನಿತ್ತು ಸ್ವಭಾವೇನು ಅಂಚಪುರ ಕತೆ ವನಿತಾ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರೇ. ಅದೇ ಹೇಳಿದಲ್ಲ, ನೀವು ಕೂಡ ಮಂಗಳೂರು ಅಂತ ಬರ್ತಿದ್ದೀರಲ್ವಾ, ಅದಕ್ಕೆ ನಾನು ಕೂಡ ಮಂಗಳೂರೇ. ಕುಡ್ಲ ಲೈಕ್ ಡನ್, ಥ್ಯಾಂಕ್ ಯು. ಅವಿನಾಶ್ ಅವರು ಒಂದು ಲೈಕ್ ಕೊಡಿ ಆಯ್ತಾ. ಬುಗದಾದ ಅನ್ನೋನ್ನ ಪಲ್ಲೆ ఒక విశేష పరమాత వనసాడనికల్లా ದೆನ್ ಥ್ಯಾಂಕ್ ಯು. ಓ ದೇವರೇ, ಗೋಪಾಲಕೃಷ್ಣ ಭಟ್ರು ಬತ್ತೀರಿ ಎಂಚ ಉಲ್ಲರಕ್ಕೆ ಬಾರಿ ಅಪೂರ್ಪ ಅಪೂರ್ಪತ್ತಿ ಈರೆ ಅಪೂರ್ಪ ಇನ್ನ ಸುದ್ದಿ ಇಜ್ಜಿ ಇರು ಓಲರ್ ಮಾರ್ರೆ ಎಂಚ ಮನ್ಪರ ಬಲ್ಲಿ ಬತ್ತೆ ಪಾತೆರು ನಿತ್ತಿನ ಕುಲತೆ. ದೆನ್ ಬೆಳಗಾಂಗೆ ಪಾನಿ ಬೆಳಗಾಂ ಜ್ಯೂಸ್ ಅಲ್ಲಿ ಪಾರ್ಕ್, ಅಲ್ಲಿ ನಿಮ್ದು పార్కింగా అక్క దాలిగా ఉన్నారు. శోభాయ్ అలా బట్టలు పెట్టారు.
ಲೈಕ್ ಕೊರಿಯೆ ಥ್ಯಾಂಕ್ ಯು ಎಂಜೋಲರು ಎವೋ ಇಂಚೋಲ ಶೋಕ್ ಖುಷಿ ಆಪುಂಡಿ ತುಳು ಜನಕ್ಕುಲ್ಲ ಉಸಿರು ಮಲ್ತಿನ ತುನಗ ಅದೇ ಬಾಕಿ ಕನ್ನಡ ತೂಪಿನಿ ನಮ್ಮ ಊರು ನಮ್ಮ ಭಾಷೆ ಇಂಕಲ್ಲ ತುಳುನಾಡು ಮಸ್ತ್ ಶೋಕು ಕನ್ನಡದಲ್ಲಿ ಮಾತಾಡಿ ನೀವು ಮಾತಾಡಿದ್ರೆ ನಾನು ಕನ್ನಡ ಮಾತಾಡ್ತೀನಿ, ನೀವು ಯಾವ ಭಾಷೆ ಮಾತಾಡ್ತೀರಿ ಅದು ಭಾಷೆ ಮಾತಾಡ್ತಾರೆ. ಇವರು ನಮ್ಮ ಮಂಗಳೂರಿನಲ್ಲಿಂದ ಬರ್ತಾರಲ್ಲ ಅವರು ನಾವು ತುಳುನಲ್ಲಿ ಮಾತಾಡ್ತೇವೆ, ಹಾಗೆ ನೀವು ಕೂಡ ಬಂದರೆ ಮಾತಾಡಬೇಕು. ಕಳೀರಿ ಆಯ್ತಾ, ತುಳು ಎಲ್ಲ ಕಳೀರಿ. ಅನ್ನದಾದ ನಿದ್ರೆ ಬರ್ಪಡ ಚಳಿ ಉಂಡ ಚಲಿಜ್ಜಿ ಗೋಪಾಲಕೃಷ್ಣ ಚಲಿಜ್ಜಿ ಮುಲ್ಬೇಗರ್ ಅಕ್ಕ சாப்பிட்டில்ல இன்னும் சாப்பிடணும். ತಮಿಳು ಬರ್ಪುಜಿ ಮಾರ್ರೆ, ತಮಿಳು ಮೇರೆ ಗೊತ್ತು ಗೋಪಾಲಕೃಷ್ಣ ತಮಿಳು ಬರ್ಪಡತ್ತೆ ಪಾತಿರ್ಲಿ. ಯಾನು ಎಲ್ಲರಿಗೂ ರೆಡಿ ಆ ಒಂದು ಲೆಕ್ಕ ರೆಡಿ ಅಲೆ ಬಲೆ ಊರಿಗೆ ಬಲೆ ಒಂಜಿ ಇಲ್ಲಕ್ಕೆಲ್ ಮಂತದ್ದು ಖುಷಿ ಟುಪ್ಪಲೆ ಸ್ವಂತ ಇಲ್ಲು ಪಂಡದು ಫೀಲ್ ಮನ್ಪಲೆ ಮನಸ್ಸಿಗೆ ಎನ್ನ ಸ್ವಂತ ಇಲ್ಲು ಯಾನ್ ಉಪ್ಪುನು ಯಾನ್ ಕಟಿನಿಲ್ಲು ಅಮ್ಮ ಅಜ್ಜಿ ಮಾತ ಉರ್ಲೇರು ಇಲ್ಲಕ್ಕೆಲ್ ಮಂತಂದಿಲ್ಲ ಇನಿ ಮಸ್ತ್ ಖುಷಿ ಟುಪ್ಪಲೆ ಎಲ್ಲ ಊರು ಬರೋದಿಲ್ಲ ಎಲ್ಲ ಜಿಲ್ಲಕ್ಕೆಲುಂಡು ಅಂಚ ಫ್ರೆಂಚ್ ಬರ್ಪುಂಡಿರಿಗೆ ಅಪಂಡ ಫ್ರೆಂಚಾ ಎಂಚಿನ ಫ್ರೆಂಚ್ ಪಂಡ ಕನ್ನಡದಲ್ಲಿ ಮಾತಾಡಿ ನಂಬಿಕೆ ಥರ ಇಲ್ಲ. ಹೌದಾ ರಾಯಣ್ಣ, ನಿಮ್ದು ಊಟ ಆಯ್ತಾ? ನೀವು ಹೊಸಬ್ರ ಚಾನಲಿಗೆ? ಅಲ್ಲಿ ಲೈಕ್ ಉಂಟು, ಲೈಕ್ ಕೊಡಿ, ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ, ನಂದು ವಿಡಿಯೋ ಎಲ್ಲ ಫುಲ್ ನೋಡಿ ಆಯ್ತಾ? ಶೋಭಂಚಿ ಪೈಲು ಉಳ್ಳಲ್ಲಿ ಬರ್ಪೋಲು ನ್ಯೂ ಕನ್ನಡ ನಾವು ಕನ್ನಡ ಕನ್ನಡ ಬನ್ನಿ ನಂಬರಾ ಅಂದರೆ ನೀವೆಂತ ಹೇಳುದಂತ ನಂಗೇನು ಅರ್ಥ ಆಗೋದಿಲ್ಲ. ಹಾಯ್ ಸಂದೀಪ್, ಚೇತು ಕನ್ನಡ ಮೇಡಮ್, ಕನ್ನಡ ಲೇಟ್ ಆಡತ್ತ ಮಸ್ತ್ ಟೈಮ್ ಆಡತ್ತ. ಎಲ್ಲ ಮದಿಮೆ ಉಂಡು ಬರಡು ಓ ಖಂಡಿತ ಬರ್ಕ ಏನ ನೆಟ್ ಲೈವ್ ತಿನ್ನಕ್ಲೆಲ್ಲ ಲೆಪ್ಪುಲೆ ಮದಿಮೆಗೆ ಮಾತ ಮುಟ್ಟೆ ತಿನ್ನಕ್ಲು ಉಡಿಪಿಡಿ ಏರ್ ಮಾತೊಲ್ಲೇರು ಅರ್ನ ಎಲ್ಲ 22 ಕಿಲೋಕಿಲಿಗೆ ಮಾತಾ ಪೋಲೆ ಇಲ್ಲೋಕೆಲಿಗೆ ಓಲು ಕಲ್ಸಂಕದ ಕಲ್ಸಂಕಡೆ ಇಲ್ಲೋಕೆಲಿಗೆ ಮಾತಾ ಇಲ್ಲೋಕೆಲಿ ಪೋಲೆ ಅರೆಗು ಆವಡ ಬಂದ ಆಶೀರ್ವಾದ ಮನ್ಪ್ಲೆ ಅರ್ನ ಮದಿಮೇಲೆ ಆವಡು ಮದಿಮೇಗ್ಲ ನಿಕುಲ್ಲ ಪೋಲೆ ಯಾನ್ಲ ಬರ್ಪೆ. ಊಟ ಆಯ್ತಾ ಮೇಡಮ್? ಇಲ್ಲ, ಇನ್ನು ಆಗ್ಬೇಕಷ್ಟೇ, ಸ್ವಲ್ಪ ಲೇಟ್ ಉಂಟು. ಈಗ 10:30 ಆಯ್ತಲ್ಲ, ಇನ್ನು ನೋಡ್ಬೇಕು, ಆದ್ರೆ ಮಾಡ್ತೀನಿ, ಇಲ್ಲ ಬೇಡ. ಕಿರಣ್ ಹಾಯ್, ಈ ಓಲಿತ್ತ ಮಾರ ಐತೇಟ ಗಂಟೆ ತಾಡು ಖಾಲಿ ಕೈಟ್ ಪೋಡ್ಚಿ ಗಿಫ್ಟ್ ಕೊನೋಲೆ ಮಲ್ಲೆಜ್ಜಿ ದಾಳ ಹೆಜ್ಜೆನ ಖಾಲಿ ಕೈಟ್ ಪೋದಂದ ಆಶೀರ್ವಾದ ಮಂತ ಬಲ್ಲೆ. ನಮ್ಮ ಊರು ಯಾವುದು? ನಿಮ್ಮ ಊರು? ನಮ್ಮ ಊರು ಮಂಗಳೂರು. ಮೆಗ್ದಿ ನಗಲು ಸರ ಮೆಗ್ದಿನಕುಲ್ಲ ಬರ್ಪೇರು, ಅಕ್ಕನಕುಲ್ಲ ಬರ್ಪೇರು, ಅಣ್ಣನಕುಲ್ಲ ಬರ್ಪೇರು. ಒಂದೆಟ್ಟು ಪೂರ ಎತ್ತಿನಕುಲ್ಲ ಅಕ್ಕ ಮೆಗ್ದಿ ಅಣ್ಣೆ ಮೆಗ್ಗಿ ಪುರಾಂಚ. ಜೇತೋಂದಿನ ಬರನಂದ ಈಗ ಸೆಕೆ ಹಾಕ್ಬಿಡದ ಅಣ್ಣನ
ನಾನು ಬಂಟ್ವಾಳ ಮೇಡಮ್. ಹೌದಾ, ಒಳ್ಳೇದು. ಗಂಟೆ ಎಷ್ಟಾಯ್ತು? ದೇವರೇ 10:41. ಶೀತ దానికి ఎమ్మదాత దేవరే శీతాడు ఇంక్ పాతారు అవన్ ఎత్తిచి మురడిపుర వాయిస్లో ఎత్తిచి చేతన్ చేతు ಬಂಟ್ವಾಳನಾ? ಶೋಭ ಬಂಟ್ವಾಳಗೆಯ ಶೋಭಲ ಬಂಟ್ವಾಳ ಹಾಸ್ಪಿಟಲ್ పోతే జరి పోతే మరద పతమైతే చూరు కమ్మిండు, చూరత్ మస్తు కమ్మిండు. పోతే అవి కಮ್ಮಿ ఆపు జత చలికి. ఎన్న మెగ్దినాకులు మది మీకు బర్పు జరాకేని ಬರ್ಪ ಎನ್ನ ಮೆಗ್ದಿನ ಈ ಪೂರಲ್ಲ ಬರ್ಪ ಮಾರ ಮದ್ವೆಗೆ ಟೆನ್ಷನ್ ಮನ್ಪುಡ್ಚಿ ಒಂಚ ಈ ಟೆನ್ಷನ್ ಮನ್ಪುಡ್ಚಿ ಎಂಗ್ಳು ಪೂರ ಬರ್ಪ ಮದ್ವೆಗೆ ಮುಟ್ಟೆ ಎತ್ತಿನಕುಲು ಮಾತ ಮದ್ಮೆಗ್ಲ ಬರ್ಪ ಅಲ್ಪ ಏರ್ಲ ಮುಟ್ಟೆ ಎತ್ತೇರ ನಾಡ ಇಲ್ಲೊಕ್ಕೆಲ್ಗ ಪೋದು ಬಲೆವೆ. ಓಕೆ ಬಾಯ್ ವನಿತಾ. ಓಕೆ ಬಾಯ್ ವನಿತಾಗೆ. ದೊಡ್ಡ ಬರೋದು ಮಕ್ಕೊಂದನು ಕೂಡ எனக்கு ಒಳ್ಳೆ ಬರ್ತಜಿ ಮಾರೆ ಅಂಚಲ. ಬಾಯ್ ಬಾಯ್ ಪೋಲೆ. ಡೌಟು ದಾದ ಡೌಟು ಮನಸ್ಸು ಮಲ್ತಾರ ಇಜ್ಜಿ ಯಾನು ಮನಸ್ಸು ಮಂದಿಜಿ ನನ್ನ ಮಲ್ಪೋಡ ಆತೆ ನನ್ನ ಪೋಪಿ ನಾನು ನೆಕ್ಸ್ಟ್ ಏಪ್ರಿಲ್ ಬಾಯ್ ಪೋಲೆ ಅಜ್ಜಿ. ಏಪ್ರಿಲ್ಗಳ ಬಲೆ ಮಾರ್ಚ್ಗಳ ಬಲೆ ಏಪ್ರಿಲ್ ದಾದ ಮಾತ ಆಪುಂಡ ದೇವರಿಗರಿಗೆ ಗೊತ್ತು ಅಂಚ. ಸಿಕ್ಕಿಪುಡು ಹಿಂಗೆ ಜೋರು ಸಿಕ್ಕಿಪುಡು ಖಂಡಿತವಾಗಿರ್ಬೇಡನದ. ಎಂಕ್ ಮೀನ್ ಎಡ್ಡೆ ನಿದ್ರೆ ಮಲ್ಪಲೆ ಒಂದು ಮಾರ ಎಡ್ಡೆ ನಿದ್ರೆ ಮನ್ಪುಡು. ಯಾನು ಲೈವ್ ಜನ ಬರೋದಿಲ್ಲದ ಯಾನು ಎಂಡ ಮನ್ಪರ ಆನಕ ಮಸ್ತ್ ಜನ ಬರೋದಿಲ್ಲ ವನಿತಾ. ಮಸ್ತ್ ಖುಷಿ ಆವೊಂದುಂಡು ಊರು ಎಂಚ ಚಲಿ ಚಲಿಜ್ಜಿ ಚಲಿ ಇಚ್ಚಿ ಅಂಚ 11 ಗಂಟೆ ಆಯ್ತು. ಎಲ್ಲೆಲ್ಲಿ ದಿಂಚಿ ಅನ್ನು ಬೋಡ್ತಾನ ಬೇಗ ಲೈವ್ ಮನ್ಪೆ ಎಲ್ಲಂಜಿ ಇತ್ತೆ 8 ಗಂಟೆ ಸ್ಟಾರ್ಟ್ ಮನ್ಪೆ ಜರ ಬೇಗ ಜನ ಬರ್ನಾಗೆ ಪಗೆಲ್ಡು ಬರ್ಪೇರಿ ಇಜ್ಜ ಗೊತ್ತುಜ್ಜಿ ಬೇಗ ಬರ್ಪಜ್ಜಿ ಅಂದಿ ಅಕ್ಕನಕುಲೆ ಮೆಗ್ದಿನಕುಲೆ ಅಣ್ಣ ತಮ್ಮಂದ್ರಿ ಎಲ್ಲರೂ ಆಗಮಿಸಿ, ಅಕ್ಕನವರೇ ತಮ್ಮನವರೇ ಅಣ್ಣನವರೇ ಎಲ್ಲರೂ ಆಗಮಿಸಿ ಅವರ ಮದುವೆಗೆ ಮತ್ತೆ ಮನೆ ಒಕ್ಕಲುಂಟಂತೆ, ಅದಕ್ಕೆ ಎಲ್ಲರೂ ಬನ್ನಿ. చెప్పును మారా చెప్పుడియా అన్న బాయ్ బాయ్ టాటా బెబత్తి ఓ దేవరే ಯಾಂಟಿ ಡಾಯ್ಜಿ ಮಾರ ಎಂಕೆ ಲೈಕ್ ಕೊಡಿ ಆಯ್ತಾ. ಮಂಗಳೂರು ನಾವು ನಮಸ್ತೆ. ಜನ ಉಳ್ಳೇರು ಮಾರ ದಾದ ಮನ್ಪುಡಿ ಅನಿತೆ ಎಂತ ಮಾಡುದು ನಾನು 10:41 ಮಾಡು. ಬೊಕ ಸಮಾಚಾರ ಮಿತ್ತೊಂಜುಂಡತ ಓದು ದಾದ ಮಲ್ಪುನಿ ಬನ್ಗೆ ಪುರಾ ಮರ್ಲು ಸಮಾಚಾರ ಬರೋಡಿಕಲ್ಲನೆ ವನಿತಾ ಪೋಪಿನಾ ಏರು ಮಾರ ಏರೇ ಗೊತ್ತು ಓದರೆಗೆ ಮಂಡ ಬೆಚ್ಚ ಲೈಕ್ ಕೊರ್ಲೆ ಪೂರ ಪಾಪ ವನಿತಾ ఇక్కడ నుంచి లైక్ కొర్లే పరొందిల్ల అత్య ఏం బివలి ఎనబదాదా ದೇವಾಡಿಗ ದಾದ ಗೊತ್ತುಂಡ ನಾನು ಎಲ್ಲ ಲೈವ್ ಮನ್ಪುನಾ ವನಿತಾ చెప్పునా
ಎನ್ನ ಚಾರ್ಜ್ ಇಲ್ಲಕ ಎನ್ನ ಮೊಬೈಲ್ ಚಾರ್ಜ್ ಖಾಲಿ ಆಪಿ ಅಂತೆ 100%, 100% ಮಂತದ್ದು ಎಲ್ಲ ಲೈವ್ ಕುಲ್ದೈತೆ 14% ಉಂಡು. ಮಾತೆಲ್ಲ ಲೈಕ್ ಕೊರ್ಲೆ ಜನ ಮಸ್ತ್ ಬರ್ತೀರು, ಜನಸಾಗರ ಇತ್ತು ನಾನು ಲೈಕ್ ಇಜ್ಜಿ ಪೂರ ಜನಕುಲು ತುಳು ಬರ್ಪುಜಿ ಐಕ್ ಕನ್ನಡ ಟೈಪ್ ಮಾಡ್ತೀನಿ. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ. ಓಕೆ ಥ್ಯಾಂಕ್ ಯು, ಗುಡ್ ನೈಟ್. ಜಪ್ಪಲೆ ಎಲ್ಲೆ ಕಾಂಡೆ ಊರುಗು ಬೆಲೆ చెప్పులే పోలే వర చెప్పును మారే దాని అమ్మసర మనుపును యాన్ చెప్పునిగే ఈ చెప్పునా నిద్ర బర్పున చెప్పున్నానా వనిత ಎಲ್ಲ ಬರ್ಪುನಾ ನಿನ್ನ ಇನ್ಸ್ಟ ಉಂಡ ವನಿತ ಎಕ್ಕಡಿಕೆ ಉಂಡ ನಿನ್ನ ಇನ್ಸ್ಟ ಉಂಡ ಅಂದು ಮನ್ಪು ಇಂಕ್ ಕಮೆಂಟ್ ಒಂದು ನನ್ನ చెప్పుని ಆಯ್ಜಿ ನನ್ನ ತಿಕ್ಕೊಂದುಂಡು ದಾದ ಮಾರೆಂದು ನೀರು ಮಾರ ವನಿತ ಒಲ್ಲ ವನಿತ ಶೋಭ పోయాలు జెత్తలు అన్ను పోయారు వనిత మొక్కలు మాత పోయారు ఇంకా అజ్జి నకులు మాత పోయారు. ఓకే బాయ్, గుడ్ నైట్, టేక్ కేర్ వనిత బాయ్. చూచి బాబా నెరవు ఇరుపులే మారే అంచదాలిచ్చి నెరుపులో క్లియర్గా ఇచ్చారు నమకు వనసు మల్పుని ఆయన ఓకే ఇలా మనపు యాల వనసు మనపు యాల వనసు మందిచ్చి నేను వనసు మల్పుని బక్క చూచును ಕಾಂಡಲಾಕ್ಕೊಡು ಬೇಗ ಅಂಚ ಅತ್ತಿ ಕಮೆಂಟ್ ತೂನಗ ಇಂಕೆ ಒಂಥರ ಆಪುಂಡು ಕಮೆಂಟ್ ಒಟ್ರಾಸಿ ಪಾಡ್ನಗುಲು. ವನಿತಾ ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್. ಕಿರಣ್ ನಿಖಿಲ ಗುಡ್ ನೈಟ್. ನಿನ್ನ ಪುದರ್ ಗೊತ್ತಾಯ್ಜಿ ನಿನ್ನ ಇಂಕ ದೇವಾಡಿಗ ಅಂದು ಬತ್ತುಂಡು ಅಂಡ ಪುದರ್ದಾದ ಜಾದೀಶ ಜಗದೀಶ್ ದೇವಡಿಗೆನಾ ಓಕೆ ಕಿರಣ್ ಕಿರಣ್ ಪಂದೆ ಅಕ್ಕ ಕಿರಣ್ ಅತ ಬನ್ನಿ ಕಿಶೋರ್ ಅತ್ ಸಾರಿ ಕಿರಣ್ 12 ಗಂಟೆಗೆ ಒನಸು 12 ಗಂಟೆಗೆ ಒನಸಿಗೆ ಜಗದೀಶ್ ಆನೆಡ್ ಜಗದೀಶ್ ಅಂತ ಬರೀತಿಜಿ. ಸಂತೋಷ್ ಪೂಜಾರಿ ಹಾಯ್. ಎನ್ನ ಲೈವ್ ಎಂಡ್ ಮನ್ಪುನಿ ಜನ ಉಳ್ಳಿರಂಡ ದಾದ ಮನ್ಪುನು ಇಂಕ ಒನಸು ಮನ್ಪುಡು ಮೊಬೈಲ್ ಚಾರ್ಜ್ ಇಜ್ಜಿ ಏತುಂಡು ತುಲೆ 12% ಉಂಡು ಸ್ವಿಚ್ ಆಫ್. ಥ್ಯಾಂಕ್ ಯು ಅಕ್ಕ, ಥ್ಯಾಂಕ್ ಯು ಕಿರಣ್. ಬಾಯ್ ಬಾಯ್ ಬಾಯ್. ಜಗದೀಶ್ ನಿಖಿಲಾ ಗುಡ್ ನೈಟ್, ಟೇಕ್ ಕೇರ್. ವನಿತಾ ಗುಡ್ ನೈಟ್, ಬಾಯ್. ಅದು ನಿಮ್ಮ ಅಮ್ಮಂದು. ಥ್ಯಾಂಕ್ ಯು ಅತ್ತೆ. ದೇವರೇ ಐಕ್ಲು ಬರ ಮಾರ್ಲಿಯ ಸಾವು ಗಂಗಸರ ಪಾರ್ದು ಓಲು ಬೂರ್ದು ಏರೇನುಂಟು ಓದು ಬರ್ತೀನಿ ಐಕ್ಲು ಮಾರ್ಲಿ ಐಕ್ಲು ಎಂದಾದ ಮನ್ಪೆ ಗೊತ್ತುಂಡ ಇತ್ತೇನು ಮುಲ್ಪ ಪಿನೌಟ್ ಉಂಡು ಅಂಡು ಸೈತೆ. ಬಾಯ್ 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 ಅಕ್ಕ ಪೂಲಿ. ನಾನು ಅಂದೆ ನನ್ನ ಬ್ಯಾಡ್ ಕಮೆಂಟ್ ಬರ್ಪು ನಾನು ಇಂಚೆನ್ ಲೇಟ್ ಮಂತನ ಬೊರ್ಚಂದ ಕಮೆಂಟ್ ಪಾಡ್ಬೇರು ಪಂಡ ಪತ್ತೆರ್ದು ಮಿತ್ತು ಬತ್ತುಂಡ ತಕಲ ಅಂಚೆನೆ ಟೇಕ್ ಕೇರ್ ಬನ್ನಿ ಆನು ಟೇಕ್ ಕೇರ್ ಬನ್ನಿ ಯಾ ಓಕೆ ಗುಡ್ ನೈಟ್ ಬನ್ನಿ ಆನು ಬೆಂಕದ್ದು ಪುದರ್ ಮಿಸ್ಟೇಕ್ ಅಂಚನಾ ಓಕೆ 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 ಬಾಯ್ ಗುಡ್ ನೈಟ್ ಆಲ್ ಟೇಕ್ ಕೇರ್. ಓಕೆ ವನಿತಾ ಕಿರಣ್ ಪೂರ ಗುಡ್ ನೈಟ್. ಜಗದೀಶ್ ಗುಡ್ ನೈಟ್. ಇನ್ನ ಮಂಡೆ ಆದ ಮಂಡೆ ಮಾರೆ ಕಣ್ಣು ತೂಜುಂಡ ಇಂಕ್ ಸರಿಟ್ ತುಲಾ ಟೇಕ್ ಕೇರ್ ಬನ್ನಿ ಅನ್ನು ಓಕೆ ಮಾರಯ್ಯ ಪಲ್ನ ಬಸವರಾಜ್. ಊಟ ಆಯ್ತಾ ಆಂಟಿ? ಇಲ್ಲಪ್ಪ ಊಟ ಆಗಲಿಲ್ಲ ಅಲ್ಲ ತುಲ. ಓಕೆ ಅಕ್ಕ ಓಕೆ ಓಕೆ ಕಿರಣ್ ಮುಲ್ ನನ್ನ ಬ್ಯಾಡ್ ಕಮೆಂಟ್ ಬರ ಸ್ಟಾರ್ಟ್ ಅಪ್. ಬೈ ಬಾಯ್. ಎಲ್ಲ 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 ಬರ್ಪೇನು ಎಲ್ಲ ಬೇಗ ಬರ್ಪೆ ಬೆಲೆ ಓಕೆನಾ? ಎಂಡ್ ಮಂತ್ ಒಂದಿಲ್ಲ ಲೈವು. ಬಾಯ್.